a last priority for all of us, including we doctors. Respected President, Bunts Association, Advocate D.K. Shetty, Office Bearers, Chairperson, Ladies Wing, Mrs. Shanta Narayan Shetty and our Office Bearers, Youth Wing, Mr. Pratik Shetty, all past presidents, our esteemed speakers, Dr. Sangeeta, Dr. Shishi, Dr. Sunil, Dr. Ashita, and ladies and gentlemen. Very good evening. सर्वांना माझा नमस्कार. मुंबईकर आहे मी. आता मराठीमध्ये बोलायला लागेल थोडंफार. ಮಾತರೆಗ್ಲ ಆಟಿದ ಕೂಟದ ಶುಭಾಶಯಗಳು. ಆಟಿದ ಬಗ್ಗೆ ಮಸ್ತ್ ಕೇಂದರು. ಈ ಆಟಿದ ಆಚರಣೆ ಮುಖ್ಯ ಅವಲ ಬಾರಿ ಅಗತ್ಯ. ಇಂದುಲೊಂಜಿ ಈ ಆಚರಣೆ ಆರಾಧನೆ ಆಧ್ಯಾತ್ಮಿಕ ಆರೋಗ್ಯ ನನಗೆ ಮುಟ್ಟದ ಸಂಬಂಧನೊಂದಿಕಲು ತಿರಿರೋಲ್ಲರು. 2 ತಿಂಗಳು ತುಂಬು Advocate D.K. Shetty called me. He said, I want to organize a seminar, but with a disclaimer. Jana Barpuje doctor, Dada Malpunaik. We'll have to combine this program with the... Yeah. We'll have to combine this program with some social function. Namonji Artida Karyakrama Dida Aina Jotet seminar Dika. That means we can draw 2 inferences. The first inference is always very clear. Our community is healthy, which I will not agree. The second inference is always, there's a last priority. I think we'll have to go with that. The last priority is health for all of us, including we doctors. Today, willingly or unwillingly, we'll have to stay here for next 2 hours because ಆಟಿದ ಪೂರ ತೆನಸು ನಿಕ್ಕಲು ತಿಂದು ತಿಕ್ಕೊಂಡು 2 ಗಂಟೆದು ಬುಕ್ಕನೆ ಪೋಂಡ್ ನಾವು ಮಿಸ್ ಆಪುಂಡು ಅಂಚದ ಐಕ್ ಪಡೋದು ಜಬರ್ದಸ್ತಿಡಾರು ದೀತರು ಮಾತು ಆಯಿ ಬುಕ್ಕ ನಿಕ್ಕಲಿಗೆ ಒಣಸು ಪಾಡೋರು ಅಂಚದ ಇನ್ನು ಒಂಚೂರು ಡಾಕ್ಟರ್ನಕ್ಲ ಅಕ್ಕಲಕ್ಕಲ ಕೆಲಸ ಬಿಡ್ದು ಕನ್ಸಲ್ಟಿಂಗ್ ಬಿಡ್ದು ಇಡೆ ಬೈದರು ನಿಖಲ್ನ ಆರೋಗ್ಯದ ಬಗ್ಗೆ ಒಂಜಿ ನಾಲೆಜ್ ಕೊರ್ರೆ ದಯದೀದು ಐನ ನಿಖಲ್ ಕೇನೋರಿಂದೆ ಓವರ್ ಅ ಪೀರಿಯಡ್ ಆಫ್ ಟೈಮ್ this medical profession has become like technology oriented, and the empathy, the sympathy and reassurance, it's missing because of the corporate culture. Once upon a time there was like Vaidya Narayana Hari, and ಈ ಮೆಡಿಕಲ್ ಪ್ರೊಫೆಷನ್ ಇನಿದಾದಾತಂದು ಈ ಕಾರ್ಪೊರೇಟ್ ಕಲ್ಚರ್ ಬರ್ತದು ಈ ರಕ್ಷಕರೇ ಭಕ್ಷಕರ ಅವನುಲ್ಲರು ಅಂಚಾದಿಪ್ಪನಾಗ ನಮ್ಮ ಆಯ್ನಾತ್ ಸೀಕಡ್ ಬೂರ್ಜಿನ ಭಾರಿ ಎಡ್ಡೆ ಬೂರ್ನೆಲ್ಲ ವಾನಮ್ಮನೆಡು ನಮ್ಮ ಆಯ್ನ ಮಲ್ಪೋಡು ಬಂದು ನಿಖಲು ಒಂಚೂರು ನಾಲೆಜ್ ಎಂಕಲ್ಲ ಡಾಕ್ಟರ್ನಗ್ಲು ಕೊರ್ರೆ ಅಲ್ಲ ಪ್ರಿವೆಂಟಿವ್ ಹೆಲ್ತ್ ಇಸ್ ದ ಬೆಸ್ಟ್ ಹೆಲ್ತ್. ಪ್ರಿವೆನ್ಷನ್ ಈಸ್ ಆಲ್ವೇಸ್ ಬೆಟರ್ ದೆನ್ ಕ್ಯೂರ್. ಐ ಥಿಂಕ್ ವಿಲ್ ಹ್ಯಾವ್ ಟು ಆಫ್ ಫಾರ್ ಇಟ್. ಒಂಜಿ ಡಾಕ್ಟರ್ ಆತನಾಗ ಸಿಂಪತಿ ಎಂಪತಿ ಅನ್ಪನ ఆయన ಜೊತೆ ಒಂಜಿ ಕಾಮನ್ ಸೆನ್ಸ್ ಭಾರಿ ಅಗತ್ಯ. ಮೆಡಿಕಲ್ ಪ್ರೊಫೆಷನ್ 50% ಮೆಡಿಸಿನ್ ಟ್ರೀಟ್ ಮಲ್ಪುಂಡ ಒಂಜಿ 40% ನಂಕ ಈ ಸಿಂಪತಿ ಎಂಪತಿ ರಿಅಶ್ಯೂರೆನ್ಸ್ ಕಾಮನ್ ಸೆನ್ಸ್ ಎಲ್ಲ ವರ್ಕ್ ಆಪುಂಡ ಐನ ನಿಕ್ಲು ತುಂಬು ತಿರಿಯರೋಲ್ಲಾರ ಅಂಚದ ಇನಿ ಒಂಜಿ ಎಲ್ಲ ಸ್ಟೋರಿ ಪಂಡದ ಈ ಎನ್ನ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ. ಒಂಜಿ ಕಂಪನಿದ ಎಕ್ಸಿಕ್ಯೂಟಿವ್ ನಮ್ಮ ಜಯರಾಮ್ ಮಲ್ಲಿ ಲೆಕ್ಕ ದಿನೋಲ್ಲ ಟೈಪ್ ಹೊಡೊಂದು ಕಾಂಡೆ ಲೆಕ್ಕದ ಆಫೀಸ್ ಪೋಪೆ ಆಫೀಸ್ ಬದ್ದು ಕುಲ್ಲನಾಗ ಆಗ ದಮ್ಮು ಕಟ್ರೆ ಶುರು ಹಾಕೊಂಡು ಮೋನೆ ಬಾಪರೆ ಶುರು ಹಾಕೊಂಡು ಕಣ್ಣು ಒಂಚೂರು ಪಿದೆ ಬತ್ ಲೆಕ್ಕ ಹಾಕೊಂಡು ಆಯನ ಫ್ಯಾಮಿಲಿ ಡಾಕ್ಟರ್ ಅದು ಪೋದ್ವೆ ಡಾಕ್ಟ್ರೇ ಹಿಂಗೆ ಆಫೀಸ್ ಪೋಯಿ ಬಿಟ್ಟಿಗೆ ಎನ್ನ ದಮ್ಮು ಕಟ್ಟು ನೆಂಕ್ ಮೋನೆ ಬಾಪರೆ ಶುರು ಹಾಕೊಂಡು ಒಂದು ದಾದಪ್ಪು ಆರ್ ಬಂಡೆ ನಿಕ್ಕೆ ಕಿಡ್ನಿದ ಪ್ರಾಬ್ಲಮ್ ಉಪ್ಪೇರ ಸಾಧ್ಯ ಉಂಡು. ಈ ಕಿಡ್ನಿದ ಡಾಕ್ಟರ್ ನಡೆ ಪೋಲ ಕಿಡ್ನಿದ ಡಾಕ್ಟರ್ ಸೋನೋಗ್ರಫಿ 25 ಟೆಸ್ಟ್ ಮಲ್ತು ಪಂಡೆ ಎಂಕಲ್ನ ದಾಲ ಇಜ್ಜಿ ಮಾರ ನಿಕ್ಕದಾಲ ಮರ್ದದ ಅಗತ್ಯ ಜನ ಪಾರೆತ್ತಂದ ಕಾರ್ಡಿಯಾಲಜಿಸ್ಟ್ ನಡೆ ಪೋಲ
ಕಾರ್ಡಿಯಾಲಜಿಸ್ಟ್ ಪೋಯಿ ಬೆಟ್ಟಿಗಾನ ಉಂಡು ಪೂರ ECG ಅವೊಂದೊಂದು ಮಲ್ತು ಬಂಡೆ ಇಂದು ಎನ್ನ ಪ್ರಾಬ್ಲಮ್ ಆಯ್ತು ನಿಕ್ ಮೋಸ್ಟ್ಲಿ ಎಂಡೋಕ್ರೈನ್ ಡಾಕ್ಟರ್ ನಡೆ ಪೋಡಾದು ಬರು ದಂಡ ಎಂಡೋಕ್ರೈನ್ ಪ್ರಾಬ್ಲಮ್ ಉಪ್ಪರೆ ಸಾಧ್ಯ ಉಂಡು ಆಯೊಂಜಿ 25 ಟೆಸ್ಟ್ ಮಲ್ತೆ ಕಡೆಗೆ ಪಂಡೆ ಎನ್ನದಾಲಜಿ ನಾನು ಈ ಪೋಡೈನಿ ನ್ಯೂರೋಲಜಿಸ್ಟ್ ನಡೆಗೆ ನ್ಯೂರೋಲಜಿಸ್ಟ್ ನಾವು ದಾದನ ನಿನ್ನ ಪ್ರಾಬ್ಲಮ್ ನಾಡಪತ್ತೇರು ನ್ಯೂರೋಲಜಿ ಪೋಯಿ ಬೆಟ್ಟಿಗೆ CT MRI EG ಮಲ್ಪೊಡೆ ಇಜ ನಾನು ನ್ಯೂರೋಲಜಿಸ್ಟ್ ಆಯ್ತು ಟೆಸ್ಟ್ ಮಲ್ತು ಬಂಡೆ ಎನ್ನದಾಲಜಿ ನಿಕ್ ನಾನು ಸೈಕ್ಯಾಟ್ರಿಸ್ಟ್ ನಿನ್ನ ಮನೋರೋಗ ಅಂದು ಮೇನ ಪ್ರಾಬ್ಲಮ್ ಕಡಿಮೆ ಒಂದು ಪೋಪೆ ನಮ್ಮ ಡಾಕ್ಟರ್ ಹರೀಶ್ ಶೆಟ್ಟಿ ನಾಡಿ ಬೈಯದ ಅಪಾಯಿಂಟ್ಮೆಂಟನ್ನು ಮಧ್ಯಾಹ್ನ 2 ಗಂಟೆ ಟೈಮ್ ತಿಕ್ಕೊಂಡು ಆಗ ಒಂಜಿ ರಡ್ಡು ಅಂಗಿ ಪೊಲ್ಲ ಹೊಡೊಂದಾರ ಅಂಗಿಗೆ ತೊಂದರೆ ಒಂಜಿ ರೆಡಿಮೇಡ್ ಶಾಪ್ ಪೊಗ್ಗದು ರೆಡಿಮೇಡ್ದ ಸೇಲ್ಸ್ ಮ್ಯಾನ್ ಮನ್ಪೇಲಿ ಅಣ್ಣ ಅರ್ನ ಸರ್ ಇರ್ನ ಕಾಲರ್ ಸೈಜ್ ಎತ್ತು ಕಾಲರ್ ಸೈಜ್ ಪನ್ಪೆ ಎನ್ನ 32 ಇರ್ನ ಜೀವ ತೊಂಡ ಇರ 42 ಕಾಲರ್ ಸೈಜ್ ಪಾಂಡ ಮಾತ್ರ ಸಮಾವು ಈ ಜನ ಇರಿಗೆ ದಮ್ಮು ಕಟ್ಟು ಮೋನೆ ಬಾಪು ಕಣ್ಣು ಪಿದೆ ಬರ್ ಮತ್ತು ಸುರು ಅವು ಅಂಚದಿಪ್ಪನಾಗ ಇರು ಮೆಜಾರಿಟಿ 70 ತೂಪೆ ఆయన ಸೈಜ್ 42 ಉಂಡು ಅಂಗಿ ಪಾಡ್ದಿನ 32 ఆయన ಮಿತ್ ನಮ್ಮ ಜಯರಾಮಣ್ಣ ಲೆಕ್ಕ ಟೈಪ್ ಆಡ್ದನಕ ಕಣ್ಣಿಪಿದೆ ಬರೋಡನ ಉಸಿಲು ಕಟ್ಟುಡಾಗ ಆಯ್ಪಂಡೆ ಏರ 4 ಡಾಕ್ಟರ್ಗಳು ಕೊರಂದನ ಒಂಜಿ ಒಂಜಿ ಸೇಲ್ಸ್ ಮ್ಯಾನ್ ಕೊರಿಯೆ ನೆಕ್ ಕಾಮನ್ ಸೆನ್ಸ್ ಇನ್ ಮೆಡಿಸಿನ್ ಬನ್ಪ ಭಾರಿ ಅಗತ್ಯದ ಅಂಚದಿಪ್ಪನಾಗ ನನ್ನದ ಎಂಕಲ್ನ ಟಾಕ್ ಯಾನೇನಿ 9 speakers, including me, we are 5 speakers. Out of that, 3 academicians. D.Y. Patil Pura, Dr. Sunil, Dr. Shishi, Dr. Ashita, they are professors, assistant from D.Y. Patil Medical College. We both, myself and my wife, Dr. Sangeeta, I am into practice for the last 38 years and Sangeeta is for the last 32 years. In these last 38 years, whatever the experience we have gained, we are more into practical. We are practical persons. We are going to share our knowledge with you all. So next 2 months, keep your phone silent and listen carefully. Take-home message will be definitely, you'll get a lot of take-home messages. My first speaker is Dr. Shishir Shetty, Professor Dr. Shishir Shetty. I think his biological age and his look doesn't match. He is trying to become old, but he is not old, he is very young. He is professor and head of the department of oncosurgery at DY Medical College, and also he is a oncosurgeon, consulting oncosurgeon at Fortis Hiranandani, Reliance Hospital, SL Reja, Gleneagle at Parel, and many hospitals in Mumbai. He passed his MBBS from Karnataka University, Dharwad, in the year 99. He passed his MS from Karnataka University from Dharwad. Later on, he did his MS from Tata Memorial Hospital in the year 2003. He worked in various hospitals like KIMS, Kidwai, Bangalore, LTMJ, Sion, Tata Memorial Hospital, and Ebron, Atlanta, USA. And later on, he has joined as a professor and head of the department. Now, at present, he is working as a professor and head of the department, D.Y. Patil Hospital, as well as consultant at Fortis Hiranandani and various other hospitals. He has got experience for the last 25 years he is doing oncosurgery. He is one of the renowned oncosurgeons in the vicinity of Mumbai, Navi Mumbai and Raigad district. And more than 12,000 surgeries he has done. He is into minimal invasive surgery as well as robotic surgery. He specializes in robotic surgery. And his action will speak louder than word. Definitely, once you listen to him, you will come to know. Fortunately, I think he came a bit late, but he was on time as per our this one schedule. His wife is Sanjana, homemaker. She is daughter of late Srimati Bharti Shetty and Dr. Shivananda Shetty. He is son-in-law of Dr. Shivananda Shetty and late Bharti Shetty. We are happy to see the
This platform is called, today named after his mother-in-law. 3 children, 2 elder sons. One, I think first elder son is already done MBBS, second son is in second MBBS. And the last, I think his daughter is doing BBA. And he has, over a period of 25 years, he has done more than 12,000 surgery, and government of Orissa has honored him for his outstanding skill as well as service to that state. And he has published many papers in the national and international platform. And at present, he is the president of Surgical Society of India. Here I am going to present Dr. Shishi Shetty, who is going to speak on cancer. Cancer, whether it is a curable disease, cancer the ಬಗ್ಗೆ ಕೇಳನೆ ಪೋಡಿಗೆ ಹಾಪುಣ್ಣಾರ ಮನೆಗೆ ಅವು ಕ್ಯೂರೇಬಲ್ಲ ಪ್ರಿವೆಂಟೇಬಲ್ಲ ಅದನ್ನ ಬಗ್ಗೆ ಡೀಟೇಲ್ ಆದ ಪಾತ್ರರವಲೇರು ಡಾಕ್ಟರ್ ಶಿಶಿ ಶೆಟ್ರು ಅದ್ರ ಬೊಕ್ಕ ನಿಕ್ಲೆಗ್ದಾಲ ಕ್ವಶನ್ ಆನ್ಸರ್ ಇತ್ತಂದಂಡ ಕಡೇಕ್ ಎಂಕ್ಲ ಅವೈಲಬಲ್ ಎಂಕ್ಲ ನಿಕ್ಲ ಕ್ವಶನ್ಗೆ ಆನ್ಸರ್ ಕೊರ್ಪ. Now stage is yours, Dr. Shishi. ನಾರ್ಮಲಿ ಎಡ್ಡೆ ಪ್ರೋಗ್ರಾಮಾಗ ಕ್ಯಾನ್ಸರ್ದ ಡಾಕ್ಟರ್ ನಕ್ಲೆಲ್ಲೇ ಪೂಜಾರು ರಿಯಲಿ ಬಟ್ ಕ್ಯಾನ್ಸರ್ ವರ್ಡ್ ಉಂಡತೆ ಚೂರು ಎಡ್ಡೆ ಜೊತೆ ಬೊರ್ಚಿ ಅಕ್ಕಲ್ಲಿಗೆ ಚೂರು ದೂರನೇ ಉಪ್ಪನ ಎಡ್ಡೆ ಗೈನಕಾಲಜಿಸ್ಟ್, ಆರ್ಥೋಪೆಡಿಕ್, ಪೀಡಿಯಾಟ್ರಿಷಿಯನ್, ಫೇವ್ರೆಟ್ ಡಾಕ್ಟರ್ಸ್ ಅದೇ ಜನರಲ್ ಸರ್ಜನ್ಸ್, ವೆರಿ ಫೇವ್ರೆಟ್ ಡಾಕ್ಟರ್ಸ್. ಈ ಕ್ಯಾನ್ಸರ್ದ ಅಕ್ಕುಲ್ ಕ್ಯಾನ್ಸರ್ ಶಬ್ದ ಕೇಂದ್ರ ಬಕ್ಕನೆ ಅಕ್ಕುಲ್ ಎನ್ನುವರು ಈ ಶಬ್ದ ನಮ್ಗೆ ಕೇಂದ್ರನಿಚ್ಚಿ ಬೊರ್ಚಿ ದೂರದಿಕ್ಕ ಮಂಡೆ ವೆಚ್ಚ ಕರೆಕ್ಟ್ ಅದೇ ಎಡ್ಡೆ ಪ್ರೋಗ್ರಾಮ್ ಉಂಡೆ ಮುಕ್ಕುಲ್ ಕರ್ಮ ಇಂಚಿನ ಪನ್ಪೇರು ಗೊತ್ತ ಅಂಚ ಪ್ರೋಗ್ರಾಮ್ಸ್ ಮಲ್ಪನಾಗ ಅದಕ್ಕೆ ಪಂಡೆ ಅನ್ ಲಾಸ್ಟಿಗೆ ಪೋಪೆ ಅದ ಮುಟ್ಟ ಅರ್ಧ ಕ್ರೌಡ್ ಪೋಪೇರಂದು ಅರವಂಡೆ ರೀ ಸುರು ಪೋಲ್ಲ ಅಂದು ಬಕ್ಕ ಉಂತುವೇರು. ನೆಕ್ಸ್ಟ್ ಸ್ಲೈಡ್. ನಮ್ಮ ಒಂದು ಸ್ಲೈಡ್ ತುಲೆ ಒಂದು ಇಂಗ್ಲೀಷ್ದು ಬರುತ್ತೆ that humans are best in creating a problem and then finding a solution. ಐತಾರ್ದ ನಮ್ಮ ಪ್ರಾಬ್ಲಮ್ ಕ್ರಿಯೇಟ್ ಮಲ್ಪರ ಎಕ್ಸ್ಪರ್ಟ್ಸ್ ಜೋಕುಲ್ ಓದುಜ ಲಾಸ್ಟ್ ಮಿನಿಟ್ ಅರ್ಜೆಂಟ್ ನಮ್ಮ ಪೂರ ಅವೇ ಮಲ್ದೇನು ಲಾಸ್ಟ್ ಮಿನಿಟ್ ಬಕ್ಕ ರಾತ್ರಿ ಪಗೆಲು ಕುಲ್ದು ಪಾಸರೆ ಮಂಡೆ ವೆಚ್ಚ ಟೆನ್ಷನ್ ಅವು ಪೂರ ಲಾಸ್ಟ್ ಮಿನಿಟ್ ಪೂರ ಜನ ಕೆಲಸ ಒಂದು ಪ್ರೋಗ್ರಾಮ್ನ ಐ ಆಮ್ ಶ್ಯೂರ್ ಇಟ್ಸ್ ವೆರಿ ವೆಲ್ ಆರ್ಗನೈಸ್ ಥ್ಯಾಂಕ್ಸ್ ಬಟ್ ಎಡ್ಡ ಆರ್ಗನೈಸ್ ಮತ್ತು ಲಾಸ್ಟ್ ಮಿನಿಟ್ 2 ದಿನದ ಮಂಡೆ ವೆಚ್ಚ ತಿರ್ಗೊಂದು ಪೋರು ಎನಿಥಿಂಗ್ ರಸ್ತೆ ಹಾಲು ಮಲ್ಪುರಾಗನೇ ಸರಿ ಮಲ್ಪುಜಾರ ಎಡ್ಬೇಕು ಇಡೀ ವರ್ಷ ರಿಪೇರ್ ಮಲ್ಪುಯರು ಅಂಚ ವಿ ಆರ್ ಎಕ್ಸ್ಪರ್ಟ್ಸ್ ಏನೊಂದು ದ್ಯಾಪ್ ಅನ್ಪಿನ ಭಂಡ ನಮ್ಮ ಮಲ್ಪುನಾಗ ಎನ್ನುಜ ಇಂಚಿನಲ್ಲ ಎನ್ನುಜ. ನೆಕ್ಸ್ಟ್ ಸ್ಲೈಡ್. ಒಂದು ನಮ್ಮ ಊರತ್ತೆ ಊರ್ದ ಪೂರ ಚೇಂಜ್ ಆತನ ಇತ್ತ ಊರುಡು ಒಂದು ಪೂರ ತೋಜಾರ ಚೂರು ಬಂಗ ಆತ. ನೆಕ್ಸ್ಟ್ ಸ್ಲೈಡ್. ಊರು ನಮ್ಮ ಮ್ಯಾಂಗ್ಳೂರ್ ತೂಂಡಾಗಲ್ಲ ನ್ಯೂ ಬಾಂಬೆ ಒಂಚಿ ಸಮಯ ಉಂಡತೆ. ವಿ ಆರ್ ಆಲ್ ಲಕ್ಕಿ ನಮ್ಮ ನ್ಯೂ ಬಾಂಬೆ ಡುಪ್ಪುಂಡು ಒಂದು 30-35 ವರ್ಷದ ಓನ್ಲಿ ಫ್ಯಾಕ್ಟ್ರೀಸ್. ಮೂಲ ಶುಕ್ರವಾರ ರಾತ್ರಿ ಶನಿವಾರ ರಾತ್ರಿ ವಾಸನೆ ಬರೋದಿತ್ತಾರೆ. ಊರು ಹಾಲಾತೇನು ಆ್ಯಕ್ಚುಲಿ ನ್ಯೂ ಬಾಂಬೆ ಸುಧಾರ್ದನ್ ಸತ್ಯ ಅನ್ಪೇನು ನ್ಯೂ ಬಾಂಬೆ ಸುಧಾರ್ದನ್. ಹಾಂ ಮಸ್ತ್ ಜನ ಉಲ್ಲೇರು ನ್ಯೂ ಬಾಂಬೆದ ಯಾನ್ ಎಲ್ಲೂ ಪುನರ್ದು ತೂಂದುಲ್ಲೇರು ಅಕ್ಕುಲ್ ಇತ್ತೆಲ್ಲ ಜವನೇರುಲ್ಲೇರು ಯಾನ್ ಪರಭಯ. ಹಾಂ ಮಸ್ತ್ ಚೇಂಜ್ ಆತನ್ ಎನ್ವೈರ್ಮೆಂಟಲ್ ಫ್ಯಾಕ್ಟರ್ಸ್ ಈತ್ ಚೇಂಜ್ ಆತಂಡು ಕಿ ಐತ ಇಫೆಕ್ಟ್ ನಂಗೆ ಇತ್ತ ತೋಜನೊಂದು. ನೆಕ್ಸ್ಟ್ ಸ್ಲೈಡ್. ಎನ್ನ ಊರು ಪಂಡ ಯಾನ್ ಬಲಕೊಂಚ ಗೊತ್ತದೆ ಹತ್ರ ಇಲ್ಲಿ ಎಂಕಲ್ನ ಸುರತ್ಕಲ್ದ ಅಲ್ಪ MRPL ಅಲ್ಪ ಉಂಡು. ಹಾಂ ಮಸ್ತ್ ಎಡ್ಡದ ಮಣ್ಣು ಕೆಂಪು ಮಣ್ಣು ಅದೇ. ನೆಕ್ಸ್ಟ್ ಸ್ಲೈಡ್. ಮತ್ತು ನಮ್ಮ ಇಂಚಿನ ಮಲ್ತ ಅಲ್ಪ MRPL ಕಟ್ಟಿಯ. ಹಾಂ ಅವಶ್ಯ ಎತ್ತಂಡೆ ಹೊರ ಎನ್ನ ತೂನಾಗ ದುಡ್ಡು ತಿಕ್ಕೊಂಡು ಜಾಗ ತಿಕ್ಕೊಂಡು ಮಸ್ತ್ ಬೂರ ಹಂಡು ಮಾತ್ರ ಅವಶ್ಯಕತೆ ಇತ್ತಂಡೆ ಆ ಎಡ್ಡ ಕೆಂಪು ಮಣ್ಣು ನಮ್ಮ ಹಾಲು ಮಲ್ತೊನ್ನಿ ಹಾಲು ಮಲ್ತದ್ದು ಇರೋ ವರ್ಷದ ಬಕ್ಕ ಇತ್ತ ಸೀಕ ಒಂದುಂಡು ಜನಕ್ಕೆ ಇತ್ತ ಊರಿಗೆ ಹೋದ ಪ್ರಯೋಜನ ಹೆಚ್ಚು ಆತ ಎನ್ವೈರ್ಮೆಂಟ್ ನಮ್ಮ ಹಾಲು ಮಲ್ತ. ಏನು ಫಸ್ಟ್ ನ್ಯೂ ಬಾಂಬೆ ಶಿಫ್ಟ್ ಆನಾಗ ಅದಾಗ ಏನೋ ಐತೆ ಮುಲ್ಪ ಒಂಜಿ ಫ್ಯಾಕ್ಟ್ರಿ ಇತ್ತರು ಇತ್ತೆಲ್ಲ ಉಂಡು ಅವು ಊರುಡ್ಲ ಉಂಡು ಮೂಲೆ ಉಂಡು ರಡ್ಡೆ ಬ್ರಾಂಚ್ ಇತ್ತೇನೆ ಒಂದು ದೇಶ ಉಂಡು ಮುಲ್ಪನೇ ಉಂಟಲ್ಪ. ಸೊ ಚೇಂಜಸ್ ಇನ್ ದ ಎನ್ವೈರ್ಮೆಂಟ್ ಮಸ್ತ್ ಡಿಫ್ರೆನ್ಸ್ ಆತಂದೆ. ಪೂರ ಜನಕ್ಕೆ ಏನು ವೇರು ಹೊರ ನ್ಯೂ ಬಾಂಬೆ ಹೊಸತ್ತು ಬಂದಾಗ
ಎಂಕೇಂಡರು ಪಂಡೇರು ಈ ಬತ್ತಾಡುವಾಗ ಕ್ಯಾನ್ಸರ್ ಏರ್ದಂಡೆ ನೀವು ಬಾಂಬೆ ಅಂತ ಪಂಡ ಯಾನ್ ಕ್ರಿಯೇಟ್ ಮಲ್ತಿನತ್ ಯಾನ್ ಬತ್ತಾಡುವಾಗ ಕ್ಯಾನ್ಸರ್ ಹೆಚ್ಚಾಪನು. ಬಟ್ ದ ಫ್ಯಾಕ್ಟ್ ಇಸ್ ಪಾಪ್ಯುಲೇಷನ್ ಹೆಚ್ಚಾತದು ಮಸ್ತ್ ಹೆಚ್ಚಾತದು. ಅದಾಗ 5 ಲಕ್ಷ ಇತ್ತ 5 ಲಕ್ಷ 1 ಕೋಟಿ ಒಂದು ಪಾಪ್ಯುಲೇಷನ್. ಏಪ ಮಲಾಡ್ ಏಪ ಆ ಸೈಡ್ ಮೀನು ಪೋಂಡ್ ಹೆಂಗೆ ಪೋಡಿಗೆ ಹಾಕೊಂಡು ಆತು ಟ್ರಾಫಿಕ್ ಆತು ಜನಕ್ಕಲು ಉಳ್ಳೇರು ಆತು ಪಾಪ್ಯುಲೇಷನ್ ಉಳ್ಳೇರು. ನೆಕ್ಸ್ಟ್ ಎಂಕುಲು ಎಲ್ಲಿ ಉಪ್ನಾಗ ಹೋಟೆಲ್ ಪೋತಿನ ಅಭ್ಯಾಸ ಐತಿಜೆ ಎಂಕ್ಲೆಗೆ ಎಂಕುಲು ಏಪಲ್ಲ ಹೋಟೆಲ್ ಪೋಂದಿತ್ತಿಜೆ. ಹೋಟೆಲ್ ಮಸ್ತ್ ರೇರ್ ಒಂದು 3 ತಿಂಗಳು ವಾರ 5 ತಿಂಗಳು ವಾರ ಹೋಟೆಲ್ ಪೋದಿದ್ದೆ ದುಡ್ಡು ಎತ್ತಿಜೆ ಅದಾಗ ಮಾತ್ರ ಹೋಟೆಲ್ ಪೋಪಿನ ಸಭೆ ಹೆಚ್ಚಿ ಇತ್ತ ಪ್ರಾಕ್ಟಿಕಲಿ ಎವ್ರಿ ಡೇ ನಮ್ಮ ಜೋಕುಲು ತಿನ್ಪಾದೆ. ಎವ್ರಿ ಡೇ ನಮ್ಮ ತಿನ್ಪ ಎವ್ರಿ ಡೇ ಇಂಚಿನ ಹೋಟೆಲ್ ಇಡ್ ಕನ್ಪಾನ ಇಸ್ ಬಿಕಮ್ ಅ ಹ್ಯಾಬಿಟ್. ಅವು ತುಂಬ ಇತ್ತೀಚಿ ಮಾತ್ರ ಅವು ಚೇಂಜಸ್ ಆತನ ನಮ್ಮನೆ ಪ್ರಾಬ್ಲಮ್ ಕ್ರಿಯೇಟ್ ಮಲ್ಪೊಂಡು ನಮ್ಮನ್ನ ಟೈಮ್ ಇಜ್ಜಿ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ಯಾನು ಒಂದು ಸ್ಲೈಡ್ ಉಂಡತ್ತೆ 2004 ಮಲ್ದಿನಿ ಅದಾಗ ಒಂದು ಸ್ಲೈಡ್ ಅದಾಗ ಪ್ರೆಡಿಕ್ಷನ್ ಇತ್ತು 2004 ಕಿ 1 ಕೋಟಿರ್ದು ಹೆಚ್ಚು ಜನ ಕ್ಯಾನ್ಸರ್ ಉಪ್ಪೇರಂತ. 2020 ದ ಆ್ಯಕ್ಚುಯಲ್ ಸ್ಟ್ಯಾಟಿಸ್ಟಿಕ್ಸ್ 2 ಕೋಟಿ ಡಬಲ್ ಆ್ಯಂಡ್ ಫಿಗರ್ ಡಬಲ್. ನೆಕ್ಸ್ಟ್ ಸ್ಲೈಡ್. ಪ್ರಾಬ್ಲಮ್ ಇಂಚಿನಕ್ಕೆ ಈತ್ ಪೂರ ಬಂಗ ಅಲ್ಪನು ಈತ್ ಪೂರ ಮಲ್ತೇರು ಈತ್ ಬಂಗ ಮಲ್ತೇರು ಸೆಟ್ ನಕಲು ಊರೂರ್ದು ಇಡೆ ಬತ್ತೇರು ಹೋಟೆಲ್ ಮಲ್ತೇರು ಒಂದು ಮಲ್ತೇರು ಮಲ್ಲ ಜನಕ್ಲೆ ಆಯರು ಆತ್ ಪೂರ ಆದ್ ಎಲ್ಲೆಲ್ಲ ಜೋಕ್ಲೆ ಕ್ಯಾನ್ಸರ್ ಅಂಡ ಆ ಪೂರ ಮಲ್ತದ ಪ್ರೇಷನ್ ಜೊತೆ ಇಂಚಿನ ಫಾಯ್ದ ಅಂಡ ಇಟ್ ಆ್ಯಂಡ್ ಏತೋ ಜನ ನಮ್ಮ ತೂಪ ಕ್ಯಾನ್ಸರ್ ಎವ್ರಿ ಡೇ ಇನ್ಕ್ರೀಸ್ ಆಗುന്നുണ്ട്. ವೆದರ್ ಇಟ್ ಇಸ್ ಐ ಥಿಂಕ್ ಸರ್ವಿಕ್ಸ್ ಕ್ಯಾನ್ಸರ್, ಯೂಟ್ರೈಸ್ ಕ್ಯಾನ್ಸರ್, ಬ್ರೆಸ್ಟ್ ಕ್ಯಾನ್ಸರ್, every third woman, fourth woman around. Next slide. Next. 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 ಒಂದೊಂದು ಪ್ರಾಬ್ಲಮ್ ನಮ್ಮ ಕ್ರಿಯೇಟ್ ಮಾಡ್ತೇನೆ. ಒಂಜಿ ಪದಾರ್ಥ ಗುಟ್ಕಾ ಮಸ್ತ್ ಡಾಕ್ಟರ್ ನಕ್ಲಿಗೆ ಹಾಸ್ಪಿಟಲ್ ನಕ್ಲಿಗೆ ಮಸ್ತ್ ಅನುಕೂಲ ಮಾಡ್ತಾರೆ ಸತ್ಯ ಅಂತೀನಿ. ಡಾಕ್ಟರ್ ಹಾಸ್ಪಿಟಲ್ ಮಹಾರಾಷ್ಟ್ರ ಗುಜರಾತ್ ಅನುಕೂಲ ಆಯ್ನಿ ಆಸಾಮ್ 60 ಸೈಡು ಈ ಒಂದು 50 ಸೈಡ್ ಇತ್ತು ಇತ್ತ ಗೊತ್ತು ಜೇತದ ಅಂದ ಹಾಂ ಒಂದೊಂದು ಅಭ್ಯಾಸ ಉಂಡತ್ತೆ 20 ವರ್ಷದ ಆಪಿನ ಕ್ಯಾನ್ಸರ್ 5 ವರ್ಷದ ಅರಸರು ಅಣ್ಣ ಪ್ರಾಬ್ಲಮ್ ಏರ್ ಕ್ರಿಯೇಟ್ ಮಾಡ್ತೀನಿ ನಮ್ಮ. ನೆಕ್ಸ್ಟ್ ಸ್ಲೈಡ್. ಒಂದು ಪೂರ ಜನಕ್ಕೆ ಗೊತ್ತು. ನೆಕ್ಸ್ಟ್ ಸ್ಲೈಡ್. ಅದು ಸುಲಭ ಇಜ್ಜಿ ಕ್ಯಾನ್ಸರ್ದ ಟ್ರೀಟ್ಮೆಂಟ್. ಇದಕ್ಕೆ ಸ್ಟ್ಯಾಟಿಸ್ಟಿಕ್ಸ್ ಬಂದ್ಬೇಕು ಕಿ ಆವ್ರೇಜ್ ಕ್ಯಾನ್ಸರ್ದ ಟ್ರೀಟ್ಮೆಂಟ್ 2 ಲಕ್ಷ 5 ಲಕ್ಷ 10 ಲಕ್ಷ ಊಟ ಹೋಗ್ಕೊಂಡು ಸ್ಟೇಜ್ 1 ಡಿಟೆಕ್ಟ್ ಅಂಡ 1 ಲಕ್ಷದೋಲೆ ಖರ್ಚು ಹಾಕೊಂಡು ಸ್ಟೇಜ್ 2 50,000 ಏರುಂಡು ಸ್ಟೇಜ್ 3 4 ಲಕ್ಷ ಹಾಕೊಂಡು ಸ್ಟೇಜ್ 4 1 ಕೋಟಿ ಖರ್ಚು ಮಲ್ತಂಡಲ್ಲ ಜೋ ಅವ್ರಿಗೆ ಜೋ ಅವ್ರಿಗೆ ಸೈಪೆರಕು ಆಯ್ತಾ ಅರ್ಥ ಅರ್ಲಿ ಡಿಟೆಕ್ಷನ್ ಒಂದೇ ಚಾರಿ ಹೆಲ್ದಿ ಲೈಫ್ ಸ್ಟೈಲೇ ಚಾರಿ ಬ್ಯಾತೆ ಇಂಚಿನಲ್ಲ ಆಪ್ಷನ್ ಇಚ್ಚಿ ಮಸ್ತ್ ಜನ ಅನ್ಪೇರು ಆ ರೀತಿ ಎಕ್ಸಸೈಸ್ ಮಲ್ತಾರೆ ರಾತಿ ಯೋಗ ಮಲ್ತಿದ್ರೆ ಅರಿಗಿಂಚ ಕ್ಯಾನ್ಸರ್ ಆಯ್ನ ಅಂತ ಮತ್ತೆ ಜನ ಅನ್ಪೇರು ಅರ್ಧ ದಿನ ಪರೊಂದು ಕೊಲ್ಲೊಂದು ಉಪ್ಪೇರು ಅರೆಗೆ ಆತಿ ಜಿಂಚಿನಲ್ಲ ಕ್ಯಾನ್ಸರ್ ಅಂತ ಅದೇ ಐಕ್ ಏನ್ ಬನ್ಪೆ ನಿಕುಲ್ ಕಣ್ಣು ಬಂದು ಮಲ್ತಿದ್ದು ಹೈವೇ ಕ್ರಾಸ್ ಮಲ್ಪೋರ ಅಂತೇನು ಏನ್ ಮಲ್ಪೋರ ಒಂದು 5 ಸರಿ ಮಲ್ಪಲೆ ಬೈ 2 6 ಗಂಟೆಗೆ ತೂಕ ಏರ್ನ ಲಾಟ್ರಿ ಏಪ ಬರ್ಕೊಂಡು ನಂಗೆ ಗೊತ್ತಾಪುಚ್ಚಿ ಹಾಂ ಇರೋ ನಸೀಬ್ ಆತ್ ಜೋರು ಉಪ್ಪೋಡು ಜಾತಕ ಆತ್ ಸ್ಟ್ರಾಂಗ್ ಉಪ್ಪೋಡು ಆ ಕುಂಡ್ಲಿ ದಕ್ಲಿ ದುಡ್ಡುಗೋರು ಉಪ್ಪೋಡು ಅದಾಗ ಚೇಂಜ್ ಮಲ್ಪರೆ ಆ ಥರ ಇಜಿಂದ ಕ್ಯಾನ್ಸರ್ ಇಸ್ ವೆರಿ ಡಿಫಿಕಲ್ಟ್ ಆಪುಂಡು ಮಸ್ತ್ ಜನಗೆ ಆತನ ಏತೋ ಜನ ಟ್ರೀಟ್ ಮಲ್ದಾನ್ ಆ್ಯಂಡ್ ಎವ್ರಿ ಡೇ ನಂಬರ್ ಇನ್ಕ್ರೀಸ್ ಆಗುന്നുണ്ട്. ಎಂಚೂರು ಫೋಟೋ ತೋಚ್ಪಾವೆ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ಎಂಕುಲುಂಡತೆ ಎಲ್ಲಿ ಉಪ್ಪನಾಗ ಅಜ್ಜಿ ಬನ್ನೋದಿತ್ತೇರು ಸಪುರ ಅಂಡ ಈ ಬಾಲೆ ಸಪುರ ತಿನ್ಪೌಜೇರಂದ ಅದೇ ಬಾಲೆ ಸಪುರ ಅಂಡ್ ತಿನ್ಪೌಜೇರು ತಿನ್ಪಲೆಂದು ಇಂಚಿನ ಅಲ್ಪೊನ್ನಿಕೊಲೊಂದು ಈತ್ ಇನ್ಸಿಸ್ಟೆಂಟ್ ಇತ್ತೇರ್ಕಿ ಜೋಕುಲ್ ತೋರ ಅವಡು ಬಕ ಮದ್ಮೆ ಅನಗ ವನಸೆ ಕೊರೊಂತಿಜೇರು ಪೊನ್ನುಲೆಗ್ ಸಪುರ ಅಲ್ಲ ಅಂದೆ ಮಾತ್ರ ಒಂದೊಂದು ಪ್ರಾಬ್ಲಮ್ ಓವರ್ ಫೀಡಿಂಗ್
ಬಾಲದಕ್ಲಿಗೆ ಏತ್ ಓವರ್ ಫೀಡ್ ಮಲ್ಪಿರತ್ತೆ ಅವು ಫ್ಯಾರೆಕ್ಸ್ ಆ್ಯಡ್ ಬರ್ತದೆ ಮಸ್ತ್ ಮಲ್ಲ ಒಂದು ಆತನ ಮಿಸ್ಟೇಕ್ ಆತನ ಪೂರ ಜೋಕ್ಲಿಗೆ ಅಂಚನೆ ರೌಂಡ್ ಗೋಲ್ ತೋರೋದು ಅಭ್ಯಾಸ ಆತನ. ಐ ಥಿಂಕ್ ದಟ್ ಈಸ್ ದ ಬಿಗ್ಗೆಸ್ಟ್ ಇಂಜಸ್ಟಿಸ್ ಆತಿನ ಜೋಕ್ಲ ಓವರ್ ಫೀಡಿಂಗ್. ಎಲ್ಲೆಲ್ಲಿ ಜೋಕ್ಲಿಗೆ ಪೀರಿಯಡ್ಸ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಬರ್ಕೊಂಡು ಆಗಲೇ ಬುದ್ಧಿಜ್ಜಿ ಆ ಪ್ರಾಯಡ್ ಮಾತ್ರ ಆತ ಬೇಗ ಬರ್ಕೊಂಡು ಇಂಚ ಮ್ಯಾನೇಜ್ ಮಾಡ್ಕೊಂಡು. ಬ್ರೆಸ್ಟ್ ಕ್ಯಾನ್ಸರ್ ಹೆಚ್ಚಾರೆ ಅವೇ ಪ್ರಾಬ್ಲಮ್ ಓವರ್ ಫೀಡಿಂಗ್. ಈತ್ ಬ್ರೆಸ್ಟ್ ಕ್ಯಾನ್ಸರ್ ಉಂಡು 2-3 ಥಿಂಗ್ಸ್: ಓವರ್ ಫೀಡಿಂಗ್, ಅಡಲ್ಟ್ರೇಟೆಡ್ ಮಿಲ್ಕ್, ಅನ್ಫಾರ್ಚುನೇಟ್ಲಿ chicken, egg, adulterated egg, mass produced, and it is so unfortunate. ನಮ್ಮ ಊರು ಹೋದ ಟೇಸ್ಟ್ ಮಲ್ಪಿಲತ್ತೆ ಕಟ್ಟದ ಕೋರಿ ತಿನ್ನಾಗ ಟೇಸ್ಟ್ ಇಂಚ ಬರ್ಪುಂಡು ಮುಲ್ತ ಕೋರಿದ ಟೇಸ್ಟ್ ಇಂಚ ನೋಡಿ ಅವೇ ಟೇಸ್ಟ್ ಗೊತ್ತಾಗ್ಬಿಡತ್ತೆ. ಓ ಮಣ್ಣು ಓ ಕೋರಿಂದ ಅವು ತಿನ್ನಾಗ ಗೊತ್ತಾಗ್ಬಿಜಿ ತೆತ್ತಿದುಲೇತೆ ಇಂಚ ಅಂದ ಮುಲ್ತ ತೆತ್ತಿ ಟೇಸ್ಟ್ ಊರು ಹೋದ ಟೇಸ್ಟ್ ಮಲ್ಪನಾಗ ಐತೆ ಫರಕೊಂಡು ಐಟೇ ಗೊತ್ತಾಗ್ಬಿಡು ಇಂಚಿನ ಫರಕೊಂಡು ಅಂತ. ನೆಕ್ಸ್ಟ್ ಸ್ಲೈಡ್. ಒಂದೊಂದು ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ಮಂಡ್ಯಡ್ ನಮ್ಮ ಇಡೀ ದಿನ ಉಂಡತ್ತೆ ಮಸ್ತ್ ಟೆನ್ಷನ್ ಯಾಕೆಂದ್ರೆ ಬುಡಿದಿಲ್ಲ ಲಾಲ್ಬಂಡಿ ಇರ್ತು ಇಡೀ ಊರದ ಟೆನ್ಷನ್ ತಿರ್ಕೊಂಡಪ್ಪ ಅಂತ. ಮತ್ತು ಸೋ ಟ್ರೂ ಸಿಂಪಲ್ ಥಿಂಗ್ಸ್. ಆ ಕ್ಯಾನ್ಸರ್ದಾರ ಬರ್ಪೇರು ಮಂಡ್ಯ ತಿನ್ಪೇರ್ದಾರ ಮಗ ಒಂದು ತಿನ್ರ ಬಲ್ಲಿ ಅವು ತಿನ್ರ ಬಲ್ಲಿ ಅವಳ ಟೆನ್ಷನ್ ಅತ್ತೆ ಏರಿಂಚಿನ ಪನ್ಪೇರಿಂದ ಆರು ಬರ್ಪೇರು ಇಡೀ ದಿನ ಅರಗಿಂಚಿನಲ್ಲ ಪೂಜಿ ಮೆರೆಗಾಂಡ್ ಕ್ಯಾನ್ಸರ್ ಟೆನ್ಷನ್ ಫಾಲ್ತು. ಆರು ಎಡ್ಡ ಕುಂಟು ಪಾಡಿದೇರು ಐತ ಟೆನ್ಷನ್, ಆರು ಎಡ್ಡ ಗಾಡಿಗೆ ಅಂದೇರು ಐತ ಟೆನ್ಷನ್, ಆಯ್ದು ಹೆಚ್ಚ ದುಡ್ಡು ಉಂಡು ಐತ ಟೆನ್ಷನ್, ಇಡೀ ಊರ್ದ ಟೆನ್ಷನ್ ತಿರ್ಗೊಂದುಪ್ಪ ನಮ್ಮ ಮಾತ್ರ ಮೈಂಡ್ದ ಥೆರಪಿ ಇರಲ್ಲ ಮಲ್ಪುಜಾರ. ಯೋಗ, ಮೆಡಿಟೇಷನ್, ಎಕ್ಸಸೈಸ್, ದೀಸ್ ಆರ್ ವೆರಿ ಬೇಸಿಕ್ಸ್. ಇತ್ತದ ಹೊಸತದ ಊರುಡು ತಾಲೀಮ್ ಮಲ್ದಿನ ಕುಲ್ಲ ಜೂವ ತೂತಾರೆ ಮುಲ್ವರಲ್ಲೇ ತೂತಾರೆ ಬಾಡಿ ಬಿಲ್ಡರ್ಲೇ ಪೋಯತ್ತೆ ಅಂಕುಲ್ ಅವ್ರು ಇತ್ತಾರೆ ಇದು ಗಟ್ಟಿದ್ದು ಮುಲೆ ಇದು ಗಟ್ಟಿ ಇತ್ತಾರೆ ಎಲ್ಲೇ ಜೋಕ್ಲೆ ಬಾಕಿದಕ್ಲೆ ಗೊತ್ತು ಪನ್ ತಾಲೀಮ್ ಪಣ್ಣ ಇಂಚಿನಂದು ಮಾತ್ರ ಆ ಮಲ್ದಿನ ಜೂವ ಇಂಚ ಇತ್ತಂದ್ರೆ ಇತ್ತದ ಜೂವ ಇಂಚ ಉಂಡು. ಸ್ಲೋಲಿ ನಮ್ಮ ರೋಬೋಟ್ ಅಪ್ಪ ಮಳ್ಳ ಮಂಡೆ ಎಲ್ಲಿಯ ಜೂವ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ನಮ್ಮ ಊರುಡೊಂದು ಮಸ್ತ್ ಫೇವ್ರೇಟ್ ಇದೆ ಬೀಟಲ್ ಸುಪಾರಿ. ಪುಟ್ಟನಗಲಾವಡು, ಸೈನಗಲಾವಡು, ಪೂಜೆಗಳಾವಡು, ಭೂತೊಗ್ಲಾವಡು, ದೇವೇರಗಳಾವಡು, ಪೂರೆಕ್ಲಬ್ ಒಂಜಿ ಬಚ್ಚರೆ ಆವಡು ಒಂಜಿ ಬೀಟಲ್ ಆವಡು ಅದೇ ಅವೇ ಬಜ್ಜೈ ಪೂರೆಕ್ಲಾವಡು. ಬಜ್ಜೈ ತಂಬಾಕು ಬೆಸ್ಟ್ ಅತ್ತೆ ಕ್ಯಾನ್ಸರ್ಗೆ ಹತ್ರ ಅನ್ಪನ್ಪದ್ದೆ ತೊಂದಲೆ ಹೆಚ್ಚ ಬಲೆ ಮಕ್ಕದ್ದು ಕೆಚ್ಚಲು ಅನ್ಪಿನಿ. ಖಾಲಿ ಬಜ್ಜೆ ತಿನ್ಪೇರು ಐಟು ಗುಟ್ಕ 5 ಇಂಚಿನಲ್ಲಿ ಆಪುಚಿಂದು ಖಾಲಿ ಬಜ್ಜೆ ತಿನ್ಪೇರು. ಆ ಬಜ್ಜೆ ತಿನ್ನೇಟು ಮೋನೆ ಬಂದಾಪು. ವೆರಿ ಅನ್ಫಾರ್ಚುನೇಟ್. ಏರ್ಯಾರು ಇದು ಜನ ಉಳ್ಳೇರು ಬಾಯಿ APMC ಮಾರ್ಕೆಟ್ ಕೊಂಡು ಗೊತ್ತಾಗ್ನೇರಿ. ನೆಕ್ಸ್ಟ್ ಸ್ಲೈಡ್. ಮೋಸ್ಟ್ ಕಾಮನ್ ಕ್ಯಾನ್ಸರ್ ಹೆಡ್ ಆ್ಯಂಡ್ ನೆಕ್ ಕ್ಯಾನ್ಸರ್. ನೆಕ್ಸ್ಟ್ ಸ್ಲೈಡ್. ಸ್ಲೈಡ್ ತೋಚ್ಪೋಜಿ 1-2 ಸ್ಲೈಡೇ ಆತೆ. ಮೋಸ್ಟ್ ಕಾಮನ್ ಗುಟ್ಕಾ. ನೆಕ್ಸ್ಟ್ ಸ್ಲೈಡ್. ಐತೆಲ್ಲ ಜೂವಲ್ಲೇ 2005 ಆಪ್ರೇಟ್ ಮಲ್ತೀನಿ ಮುಲ್ಲು ಗುಜರಾತ್ದೆ ಮುಲ್ ಪನ್ವೇಲೆಡು ಅಂಗಡಿ ಹಿಡ್ಕುಲ್ ವ್ಯಾಪಾರವೇ ಎಡ್ಡೊಲ್ಲೆ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್. ಆಪ್ರೇಷನ್ ಮಸ್ತ್ ಮಲ್ಪ ಇಂಕುಲ್ ಟ್ರೀಟ್ಮೆಂಟ್ ಮಸ್ತ್ ಚೇಂಜ್ ಆತನ ಮಾತ್ರ ಬೇಸಿಕ್ ಇಂಚಿನ ಈತ್ ಪೂರ ಮಲ್ತದ ಕುಡರ ಅವೇ ತಿಂಡ ಪ್ರಯೋಜನ ಇಂಚಿನ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್. ನಾರ್ಮಲಿ ಎನ್ನ ಕ್ಯಾನ್ಸರ್ದ ಟಾಕ್ ಆಯ್ಡ್ಬೇಕ ಜನಕ್ಕಲು ಇಂಚೆ ಬರ್ತು ಉಪ್ಪೇರು ಮೂಲೊಂಜಿ ಗಂಟೆ ಇತ್ತನ ಎರಗೊತ್ತಿಂಚಿನ ಅಂತ ಮುಲ್ಪೊಂಜಿ ಗಂಟೆ ಇತ್ತನಂತ. 99% ಗಂಟು ಉಪ್ಪುನ ಬಾಡಿಡ್ ಉಪ್ಪುನತೆ ನಾರ್ಮಲ್ ಈಗ ಪೋಡಿ ಹೊರ್ಚಿ ಅವು ಗಂಟು ಮಲ್ಲ ಅಂಡ ಪ್ರಾಬ್ಲಮ್. ಅವು ಗಂಟು ಮಲ್ಲ ಆರೆವಲ್ಲಿ, ಅವು ಗಂಟು ಬೇನೆ ಆರೆವಲ್ಲಿ, ಬ್ಲೀಡಿಂಗ್ ಆರೆವಲ್ಲಿ. ಬಾಯಿಡ್ ಅಲ್ಸರ್ ಆಪುಂಡು ಕಾಮನ್. ಮಾತ್ರ ಅಲ್ಸರ್ ಹೆಚ್ಚ 15 ದಿನದ ಹೆಚ್ಚ ಎತ್ತಂಡ ಆಯ್ತಾ ಪ್ರಾಬ್ಲಮ್ ಉಪ್ಪು ಮೂಲ ಪ್ರಾಬ್ಲಮ್ ಉಪ್ಪು. ಕಾನ್ಸ್ಟಿಪೇಷನ್ 1 ವಾರ ಹೆಚ್ಚ ಆಯ್ತಾನ ಪ್ರಾಬ್ಲಮ್ ಉಪ್ಪು. ಜನಕ್ಕೂ ಇಂಚಿನ ಗೊತ್ತುಂಡೆ ಡಾಕ್ಟರ್ ನಡೆ ಪೋಪೇರು ಫಸ್ಟ್ ಡಾಕ್ಟರ್ ನಡೆ ಪೋಪುಜರು ಬರಿತಕ್ಕೇನು ಅವು ಇಂಚಿನ ಅವು ಮರ್ದು ಕೊಡ್ತೀನಿ ಪನ್ಲ ಇಂಕಿ ಏನೋ ಓದೆತ್ತನ ಅಂದ ಅದೇ ಸ್ಪೆಷಲಿ ನಮ್ಮ ಲೇಡೀಸ್ ಅಕ್ಕುಲು ಲಾಸ್ಟ್ ಪೋಪಿನ್ ಫಸ್ಟ್ ಅಕ್ಕುಲು
ಜೋಕುಲ್ನ ಪೂರ ತೂಪಿನಿ ಅಕಲ್ನ ಎಕ್ಸಾಮ್ ಒಪ್ಪುಂಡು ಅಕಲ್ನ ಒಂದು ಒಪ್ಪುಂಡು ಲಾಸ್ಟ್ ಕಂಡನ ನಾಟಕ ಒಪ್ಪುಂಡು ಲಾಸ್ಟ್ಗೆ ಆರೆಗೆ ಪೂರ ಟೈಮ್ ತಿಕ್ಕಿದ ಐಡು ಬಕ್ಕ ಪೋಪಿನ ಐಕ್ ಇಂಡಿಯಾಡ್ ಬ್ರೆಸ್ಟ್ ಲಂಪ್ ಬಂದಾಗ 4 ಸೆಂಟಿಮೀಟರ್ಸ್ 5 ಸೆಂಟಿಮೀಟರ್ಸ್ ಆದುಪ್ಪುಂಡು ದಾಪಂಡ ನಮ್ಮ ಇಂಡಿಯನ್ ಲೇಡೀಸ್ ಲಾಸ್ಟ್ ಪ್ರೆಫರೆನ್ಸ್ ಸ್ವತಃ ಫಸ್ಟ್ ಪ್ರೆಫರೆನ್ಸ್ ಅಷ್ಟೇ ಲಾಸ್ಟ್ ಒಂಜಿ ದಿನ ಆ ಲೇಡಿ ಇಲ್ಲಾಡಿ ಇಜ್ಜೆರ್ದ ಗೊತ್ತಾಪುಂಡು ಇಲ್ಲು ಪೂರ ಮುಗಿಯೋಣ ಒಂಜಿ ದಿನ ಇಜ್ಜೆರ್ದ ಐದು ಲೇಡೀಸ್ ನಕುಲ್ ಫಸ್ಟ್ ಪ್ರಿಫರೆನ್ಸ್ ಸ್ವತಃ ಹೆಲ್ತ್ದ ಮೆತ್ತೆ ಕೊರಡು ಇದನ್ನು ಬಾಕಿ ಜೋಕ್ಲೆಗಿಂಚಿನ ಅಂಡ ರಪ್ಪ ಪೋಪೇರು ಬಾಕಿ ಕಂಡನೆ ಇಲ್ಲಾಡಿತ್ತದ ನೀವೇ ಮಂಡೆ ವೆಚ್ಚ ಇಚ್ಛ ಇಲ್ಲಾಡಿತ್ತರ್ದಲ್ಲ ರಪ್ಪ ಪೋಪೇರು ಡಾಕ್ಟರ್ ನಾಡೆ ಪೋಪೇರು ಪೂರ ಟ್ರೀಟ್ಮೆಂಟ್ ಮಲ್ಪೋರು ಮಾತ್ರ ಒಂದು ಹೆಚ್ಚಾತೆ ಸ್ವಂತ ಅಕುಲ್ ಮಲ್ಪುಜೇರು ಚೆಕಪ್ ನಾರ್ಮಲ್ ಚೆಕಪ್ ಮಲ್ಪುಜೇರು ಅವೊಂಜಿ ಮಲ್ಲ ಬಂಗ ನೆಕ್ಸ್ಟ್ ಲೈನ್ ನೆಕ್ಸ್ಟ್ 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 ಒಂದು ಮೋಸ್ಟ್ ಆಫ್ ದ ಟೈಮ್ ಥೈರಾಯ್ಡ್ ಉಂಡತೆ ಕ್ಯೂರೇಬಲ್ ಡಿಸೀಸ್ ಇತ್ತಿದ್ದು ಮಲ್ಲ ಮಲ್ಲ ಗಂಟೆ ಕೆಕ್ಕಿಲಿ ತಿರ್ಗೊಂದು ಉಪ್ಪೇರು ಸ್ವರ ಚೇಂಜ್ ಆಪುಂಡು ನಮ್ಮ ಅರ್ಧ ಸೆಟ್ರ್ ನಗಲು ಹೋಟೆಲ್ದಾಕಲ್ಲ ಸ್ವರ ಎಡ್ಡೆ ಪುಜಿ ನೆಕ್ಸ್ಟ್ ಸ್ಲೈಡ್ ನೆಕ್ಸ್ಟ್ ಸ್ಲೈಡ್ ನೆಕ್ಸ್ಟ್ ನೆಕ್ಸ್ಟ್ ಕಿಡ್ನಿ ಕ್ಯಾನ್ಸರ್ಸ್ cigarette, alcohol, most common cause kidney cancer. Next, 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 next. ಬಂಜಿದ ಕ್ಯಾನ್ಸರ್ಸ್ ಬೇರೆ ಮೆಲ್ಲ ಪನ್ನೊಂದು ಪೂರ ಜನ ಪೋಪೇರಂದು ಪೋಡಿಯವ್ರ ಚೆಕ್ಲೆಗಂದು ಆ್ಯಂಡ್ ಮೋಸ್ಟ್ ಆಫ್ ದ ಟೈಮ್ ಬೋರ್ಡನ್ನು ತೋಚ್ಪೋನಂದು ಈ ಚೂರು ಅವೇರ್ ಆಲೆ ಸ್ವತಃದ ಜೀವನದ ಮುಂದೆ ತಂದೆ ನೆಕ್ಸ್ಟ್ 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 ಈ ಜೋಕಲ್ನ ಇಂಚಿನ ಫಾಲ್ಟ್ ನಮ್ಮ ಇಡೀ ದಿನ ಒಂದು ಪ್ರೋಗ್ರಾಮಿಗೆ ಬರ್ರೆ ಹತ್ರ ಕೋಟ್ ಪಾಡುವ ಟೈ ಪಾಡುವ ಎಡ್ಡೆ ಸೀರೆ ಪಾಡುವರು ಮಿರರ್ದು ಎದುರು ಉಂತುವರು ತೂಪಾರ ಎಡ್ಡೆ ತೋಜುವ ನಿಜ ಅಂತ ನಮ್ಮೆಲ್ಲ ಇಂಚಲ ಒಪ್ಪಾಡು ಕುಜಾಲುಂಟು ಕುಜಾಲು ಇಜ್ಜಿ ಕಾಲ ಬೋರ ಉದ್ದ ಜಪ್ಪ ಮಾತ್ರ ತೂವರೆ ನಂಗೆ ಎಡ್ಡೆ ತೂವರೆ ಒಪ್ಪಂಡು ಪಂಡ ಆತ ನಮ್ಮ ಇಂಪಾರ್ಟೆನ್ಸ್ ಇಂಚ ನಮ್ಮ ತೋಜುವ ಐಕೋರ್ಪ ಇಂಚ ತೋಜುವ ಪಂಡ ಕಾಸ್ಮೆಟಿಕ್ ಆಂಡತೆ ಎಕ್ಸ್ಟರ್ನಲ್ ಆಂಡತೆ ಇಂಟರ್ನಲ್ ಇಂಚಿನ ಮಲ್ತೊಂದುಲ್ಲಾರ ಇಂಟರ್ನಲ್ ಇಂಚಿನಲ್ಲಿ ಮಲ್ತೊಂದಿಜ್ಜಾರ ಪೂರ ಎಕ್ಸ್ಟರ್ನಲ್ ಆಂಡ ಡೈ ಮಲ್ಪುಗ ಹಾಂ ಅವು ಇಂಚಿನ ನೆನಪಿನಿ ಫೇಶಿಯಲ್ ಬ್ಯೂಟಿಷಿಯನ್ ಅವು ಪೂರ ಮಲ್ಪರೆ ನಮ್ಮ ತಯಾರಿಲ್ಲ ಮಾತ್ರ ಚೂರು ಎಕ್ಸಸೈಸ್ ಪಂಡ ಬಂಗ ಹಾಪುಂಡು ಚೂರು ಎಡ್ಡೆ ಯೋಗ ಮಲ್ಪರೆ ಅಂಡ ಅವು ತೂಕ ಬಕ್ಕ ಹಂಪುಗ ಅಂದ ಅವು ಪರ ಬೇರೆ ನಕೊಲ್ ಮಲ್ಪುಂಡು ನಮ್ಮ ಅವಳು ಪರ ಬೇರೆ ಆಗ್ತಾನೆ ನೆಕ್ಸ್ಟ್ ಲೈನ್ ಈ ಜೋಕುಲ್ನ ಇಂಚಿನಲ್ಲ ಫಾಲ್ಟೇಜ್ ಐಕ್ ಜೆನೆಟಿಕ್ ಕ್ಯಾನ್ಸರ್ ಮನ್ಪಿನಿ ನಮ್ಮ ದೊಂಬುಗೆ ಪೋಂಡ ಕಪ್ಪಾದ ಬರ್ಪ ಸರಿ ಆಪ ಒಂಚು 10 ದಿನ ಒಟ್ಟು ಒಕ್ಕುಲ್ ಪೋಂಡ ಅಕ್ಕಲ್ನ ಪರ್ಮನೆಂಟ್ಲಿ ಪೊತ್ತುವೇರು ಹಾಕುಲ್ ನಮ್ಮ ಏತ್ ಲಕ್ಕಿ ಅವು ಏನು ಜನಮ್ಮ ನಮ್ಮ ಅವೇನು ಏನ್ ಪುಟ್ಟನಾಗ ಕಪ್ಪಾದಿತ್ತೆ ಬೊಲ್ದಾದಿತ್ತೆ ತೋರಾದಿತ್ತೆ ಸಪೋರಾದಿತ್ತೆ ನಮ್ಮ ಐಟೇ ಇಲ್ಲ ಮತ್ತು ಇದಕ್ಕೆ ಜೆನೆಟಿಕ್ ಕ್ಯಾನ್ಸರ್ ಹಾಕಲ್ಲ ವಿದೌಟ್ ಫಾಲ್ಟಿಗೆ ಹಾಕ್ಲಿಕ್ಕೆ ಪ್ರಾಬ್ಲಮ್ ಅನ್ನಗ ಇಂಚಾವು ನಮ್ಮ ಲಕ್ಕಿ ಇಲ್ಲ ಅಂದ ಏಪಲೆ ಅನ್ನುಜ ನಮ್ಮ ಸ್ವತಃದ ಅಪ್ರಿಸಿಯೇಷನ್ ಮಲ್ಪೊಡ್ಕಿ ನಾನು ಏನಿತ್ತೆ ಆರಾಮಡ್ಕೊಲ್ದೆ ಎಡ್ಡೆ ಶ್ವಾಸದೆ ತನ್ವೆ ರೀಸನೇಬಲ್ ಉಲ್ಲೆ ಎರಡ ಮಲ್ಲ ಸೆಟ್ನಾತ್ ಇಜ್ಜಿ ಮಾತ್ರ ಇತ್ತೆ ಉಲ್ಲೆ ಅಂದ ಅವು ಎನ್ನು ಜೇರು unending desire. Next slide. Next slide. Just press it once more. Next slide. ತೂಲೆಗೆ ಬಂಜಿಡಿ ಈತ ಮಲ್ಲ ಗಂಟನ ಮುಟ್ಟ ಏರ್ ಕಾಪುವೇರು ಏರ್ನಲ್ಲ ಈತ ಮಲ್ಲ ಬಂಜಾನ ಮುಟ್ಟ ಉಂತುವೇರೆ. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ಸ್ಲೈಡ್. ನೆಕ್ಸ್ಟ್ ಒಂದೆರಡು ಹೆಚ್ಚ ಫೋಟೋ ತಷ್ಪಾನ ಬರ್ಚಿ ದುಮ್ಮುಂಡತೆ ಮಲವಲ್ಲ ಆಪ್ರೇಷನ್ ಮಲ್ತೊಂದಿತ್ತ ಅಂಕಲ್ ಫುಲ್ ಬಂಜಿದ ಆಪ್ರೇಷನ್ ಮಲ್ತೊಂದಿತ್ತ ಇತ್ತೆ ಪೂರ ಲ್ಯಾಪ್ರೋಸ್ಕೋಪಿ ಲೇಸರ್ ರೋಬೋಟಿಕ್ ಐಟ್ ಪೂರ ಮಲ್ಪುವೇರು. ಓಕೆ ನೆಕ್ಸ್ಟ್ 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 ಹಾಂ ಒಂದು ಮಾತೇರ್ದು ಇಂಪಾರ್ಟೆಂಟ್ ಸ್ಲೈಡ್ ಒಂದು ಪ್ಲೀಸ್ ಎಡ್ಡೆಡ್ ತೂಲೆ ಒಂದು ಅಂಬಾಸೆಡರ್ ಗಾಡಿ ನಮ್ಮ ಬಾಡಿ ಉಂಡತ್ತೆ ಒಂದು ಅಂಬಾಸೆಡರ್ ಬಾಡಿ ಗಾಡಿದ ಲೆಕ್ಕ ಓಲ ಪ್ರಸಾದ್ ಮರ್ಸಿಡೀಸ್ ಅರ್ಥ ನಮ್ಮ ಬಾಡಿ ನಮ್ಮ ಒರಿಜಿನಲ್ ಅಂಬಾಸೆಡರ್ ಬಾಡಿ ಚೇಂಜ್ ಆಗ್ತಿಜಿ ಇತ್ತು ವರ್ಷೋಡು ಬಾಡಿ ಚೇಂಜ್ ಆಗ್ತಿಜಿ ಮಂಡೆ ಐಡಿಯಾಸ್ ಬಿಸ್ನೆಸ್
ದೊಡ್ಡು ಕೊಂಟು ಉಂತನ ಇಲ್ಲ ಅವು ಪೂರ ಚೇಂಜ್ ಆತನ ಮಾತ್ರ ಬಾಡಿ ಚೇಂಜ್ ಆತೀಜ್ ಬಾಡಿ ಅವೇ ಒಪ್ಪನ್ ದುಂಬುದ ಒಂಜೇ ಬಾಡಿ ಒಂಜೇ ಮಾಡೆಲ್ ಚೇಂಜ್ ಆತೀಜ್ ಅವು ಟ್ರೀಟ್ ಮಲ್ಪನೆ ಮಸ್ತ್ ಸರ ಬೈದನ್ನು ಗಾಡಿಡ್ ಅಂಬಾಸಿಡರ್ ಬಾಡಿ ಏನು ಫಸ್ಟ್ ಗಾಡಿ ಕಲ್ಪನಾಗ ಎನ್ನ ಅಂಕಲ್ ಬಂದಿತ್ತೇರು ಎಡ್ಡೆ ಪೆಟ್ರೋಲ್ ಪಾಡೋಡು ತೂಲೆ ಓಲ್ ದುಂಬು ಪೂರ ಡೂಪ್ಲಿಕೇಟ್ ಪೆಟ್ರೋಲ್ ಮಿಕ್ಸ್ ಆತಿನ ಪೆಟ್ರೋಲ್ ಬರೋದಿತ್ತನು ಅವು ಪೆಟ್ರೋಲ್ ಪಂಪ್ ಎಡ್ಡೆ ಅವ್ಲು ಪಾಡ್ಲ ಮುಲ್ತ ಎಣ್ಣೆ ಪಾಡ್ಲ ಟಯರ್ ತೂಲ ಖಡ್ಡಾಗ ಪಾಡೋರ್ಚಿ ತೂನಾಗ ನಮ್ಮ ಶರೀರ ಅಂಚೆನತ್ತೆ ನಮ್ಮ ಶರೀರ ಆ ಗಾಡಿದ ಲೆಕ್ಕನೇ ಇಂಚಿನ ಪಾಡುವ ಅಂಚಿನ ಮೇಂಟೆನೆನ್ಸ್. ನೆಕ್ಸ್ಟ್ ಸ್ಲೈಡ್. ನಮ್ಮ ಮಿತ್ತು ನಮ್ಮ ಬಾಡಿ ಮೇಂಟೈನ್ ಮಲ್ಪುನ ಏರ್ನ ಕರ್ತವ್ಯ ನಮ್ಮ ಬ್ಯಾತ್ ಏರ್ನಲ್ಲತ್ತು ಡಾಕ್ಟರ್ನತ್ತು ಇಲ್ಲದ ಕಲ್ನತ್ತು ಏರ್ನಲ್ಲತ್ತು ಸ್ವಂತ ನಮ್ಮ ಕರ್ತವ್ಯ ಬಾಡಿ ಮೇಂಟೈನ್ ಅಲ್ಪುನ ನಮ್ಮ ಮೇಂಟೈನ್ ಮಲ್ತಿದ್ದು ಎರೆಗ್ಲ ದೋಷ ದಿವರೆವಲ್ಲಿ ಆಯ್ಪೋದು ಹಾಸ್ಪಿಟಲ್ ಆಪ್ರೇಷನ್ ಅನ್ಸೈತೆ ಏತ್ ಈಸಿ ಆಯ್ತು ದೂಸರ ರೆಸ್ಪಾನ್ಸಿಬಿಲಿಟಿ ಪಾಡ್ರೆ ನಮ್ಮ ಬಾಡಿ ಇಂಚಾಯ್ತು ನಾವು ತೂಪುಜೇರು ಎಡ್ಡೈತರಿಯೇ ಪೋಯರು ಮಸ್ಟ್ ಕಾಮನ್ಲಿ ಹರ್ಡ್ ಥಿಂಗ್ ಅದೇ ಐಕೆ ಅಂಕಿ ಹೆಚ್ಚ ಬಂಡ ಲೆಪ್ಪುಜೇರು ಬಂಡ ಎಡ್ಡ ಪ್ರೋಗ್ರಾಮ್ ದೇ ಧರ್ಮವು ಫಾಲ್ತು ಬಾತಿರೋರಂತ. ನೆಕ್ಸ್ಟ್ ಸ್ಲೈಡ್. ಮಾತ್ರ ಒಂದೊಂದು ಆಂಬಿಷನ್ ಅತ್ತೆ ಮಸ್ತ್ ಜನಕ್ಕೆ ತೂಪೆ ನಮ್ಮೂರ್ದಕ್ಕಲು ಉದ್ದ ಅದು ಸ್ಟ್ರಾಂಗ್ ಅದು ತೂನಾಗ ಒಂಜಿ ಏತ್ ಖುಷಿ ಆಪುಂಡು ಅವ್ರಿಗೆ ಸ್ವಲ್ಪ ವರ್ಷದವ್ರು ಇದು ಗಟ್ಟಿ ಉಳ್ಳೇರು ತೂನಾಗ ಏತ್ ಖುಷಿ ಆಪುಂಡು ಪೂರ ಜನ ದಾನಿ ಆಪುಜರಂಚ ಎತ್ ಪೊರ್ಲಿ ಯಾರು 75 80 ಸೊ ನೋ ಡ್ಯಾಶಿಂಗ್ ಶಿ ಲುಕ್ಸ್ ಅಂಚ ಪೂರ ಜನ ದಯ ಪೂಜೆರು ಇಂಚಿನ ಪ್ರಾಬ್ಲಮ್ ಉಂಟು. ಪ್ರಾಬ್ಲಮ್ ಒಂಜೆ ನಮ್ಮ ಶರೀರ ನಮಕ್ ತೋಡು ಬ್ಯಾತ್ ಏರ್ಲು ತೋರೆ ಆಪುಜಿ ಎಕ್ಲೆಗಿಂಚಿನ ಕ್ವಶನ್ ಎತ್ತಂಡ ಪ್ಲೀಸ್ ಯಾನ್ ಕೂಡ ಡಿಸ್ಟರ್ಬ್ ಮಲ್ಪುಜಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಶಿಶಿರ್. ಗೊತ್ತಾಣತ್ತ ಮೋಸ್ಟ್ ಕಾಂಪ್ಲಿಕೇಟೆಡ್ ಕ್ಯಾನ್ಸರ್ನ ಸಿಂಪಲ್ ಅದು ಪಂಡೇರು ಅಂಚೆ ಎನ್ನೆರಪ వచ్చి ನಿಕ್ಲು ಸೀಕ್ ಕಾಂಪ್ಲಿಕೇಟೆಡ್ ಬೊಕ್ಕಂಜಿ ಇತ್ತ ಅರ್ನ ಕುಜಲೆಂಚ ಬೊಲ್ದಾಯಿನೆಂದು ಒಂಜಿ ಆನ್ಸರ್ ನಂಗೆ ತಿಕ್ಕಂಡು. He has become a research scholar because of his experience, not because of his age. Let me call the second speaker, Dr. Sangeeta Shetty, an Ardhangini. ಇನ್ನು ಬುಡೆದಿನ ಬಯೋಡಾಟ ಓದು ನಾವಂಜಿ ಸೌಭಾಗ್ಯ ಅಂಕ ಬೈದನ DK ಶೆಟ್ಟರ್ ಮಲ್ತು ಕೊಡ್ತೇರು ಬಂದುಲೆ ಈ ಬಾಂಬೆ ಬನ್ಸ್ ಅಸೋಸಿಯೇಷನ್ 1982 ಆನಾಗ ಬನ್ಸ್ ಅಂಗಡ್ದೊಂಜಿ ಐನ್ ಪಂಚ ಪಾಂಡವೇರು ಡಾಕ್ಟರ್ ಶ್ಯಾಮ್ ಶೆಟ್ರು ಮಿಸ್ಟರ್ ಹಿರಿಯಣ್ಣ ಶೆಟ್ಟಿ ಮೋಜಿನದಾರ್ ಬಾಬಣ್ಣ ಶೆಟ್ರು ಹೆಜ್ಮಾಡಿ ವಿಠಲ್ ಶೆಟ್ರು ಸರ್ವೋತ್ತಮ್ ಶೆಟ್ರು ಅಕ್ಕಲೆ ಕೊಂಚ ಸಾರ ತೀತಿನಾರು ವಾಸು ಶೆಟ್ರು ಈ 5 ಜನ ಪಂಚಪಾಂಡವರು ಬತ್ತನಾರೆಡೆ ಸುರುತಾರು ಧರ್ಮರಾಯನ ಸ್ನಾನ ಹೊಡಿತನಾರೆ ನನ್ನ ಮಾಮಂದ ಪಂಡ್ರಿಗೆ ಬಾರಿ ಸಂತೋಷ ಅಪ್ಪನು ಸ್ವರ್ಗೀಯ ಡಾಕ್ಟರ್ ಶ್ಯಾಮ್ ಶೆಟ್ರು ಆರ್ನ ಅಂಚನೆ ಬೋಲಾ ಹೊಸಮನೆ ಹೇಮಾ ಶೆಟ್ಟಿ ದಂಪತಿಲ್ನ ಮಗಳು MBBS MD KM ಪ್ರತಿಭಾನ್ವಿತೆ ವಿದ್ಯಾರ್ಥಿ ಆದ ರಡ್ ನುಲ KM GS ಮೆಡಿಕಲ್ ಕಾಲೇಜ್ ಮಲ್ತದೆ. ಸರಳ ಸ್ವಭಾವ ಸೌಮ್ಯ ಸ್ವಭಾವ ಎನ್ನ ಬುಡಿದಿ ನೀನು ಪುಗಾರುಡಿಗೆ ದಾದಂಡ ಡಾಕ್ಟರ್ ದೇವಿ ಒಂಜಿ ಪಾತೆರ ಬಂತೇರು ಅಜ್ಪ ವರ್ಷದ ಬುಕ್ಕ ಕಣ್ಣನೆಗೆ ಬುಡಿದಿ ಅಪ್ಪ ಅಪ್ಪಲಿಗೆ ಅನ್ ಪ್ರತಿ ಒಂಜೆಲ್ಲ ಗೆತ್ತದು ಚಡ್ಡಿ ಬನಿಯನ್ ಗೆತ್ಕೋರಿಯೆಲ್ಲ ಬುಡಿದಿ ಬೋಡು ಮೊಲು ಕೊರ್ಪು ಜಲವು ಬೇತೆ ಅಟಿಲ್ಲ ಮಲ್ತು ಬಾಡದು ಜನಕಿಡೆ ಮಟ್ಟ ಆಂಡ ಸ್ವಭಾವಡು ಸೌಮ್ಯ ಒಂಜಿ ಒಂತೆ ಪ್ರಚಾರ ಬಯಸಂದನಾಲು ಮಲ್ಲ ಕಷ್ಟ ಜೀವಿ ಒಂಜಿ ವೇಳೆ ಮದ್ಮದ ಟೈಮಡು ಎಂಗಲ ಜಾತಕ ದೂತವ್ರನ್ನ ಎಂಗಲ ಮ್ಯಾಚ್ ಆತು ಅಂದು 30 ನೋಡು ಎಂಗಲ ಸೇರುನ ಖಾಲಿ ಮೂಜೆ ಗುಣ ಒಂಜಿ ತಿಂಪಿನ ಒಂಜಿ ತಿರ್ಗುಣ ಒಂಜಿ ಬೆನ್ಪಿನ ಮೂಜಿ ಗುಣ ಬಣ್ಣ ಎಂಗಲ್ಲ ಓಲ ಸೇರುದು ಜಿ ಆಂಡ ಒಂಜಿ ತಿಂಗಳು ಎಂಗಲ ವಿಜ್ಞಾನದಾದ ಬಂದ್ಪಂಡ ಲೈಕ್ ಪೋಲ್ಸ್ ರಿಪೆಲ್ ಅನ್ಲೈಕ್ ಪೋಲ್ಸ್ ಅಟ್ರಾಕ್ಟ್ ಏನು ವಿಜ್ಞಾನೋಡು ಭರವಸೆ ದಿತ್ತಿನಯೇ ಇನ್ನೇ ನಾರಾಯಣ್ ಶೆಟ್ರ್ ಬಾರಿ ಜಾತಕ ಮಾತ್ರ ತೋಜಾರ ಇಟ್ಲ ನಂಬಿಕೆ ಉಂಡು ಆಂಡ ಎಂಕಲ್ನ ಜಾತಕ ಜಾಸ್ತಿ ವಿಜ್ಞಾನ ಕೂಡುದು ಬೈದನು ಸೊನ್ಪಡೆ ಮದ್ಮಾದ ಸೊನ್ಪತ್ರ ಡೇಡ್ ಎಂಕಲ್ನ ಅಲ್ನ MD ಮಗಿ ಬೊಕ್ಕ ಸೊನ್ಪತ್ತ ಐನಡು ಎಂಕಲ ಹಾಸ್ಪಿಟಲ್ ಶುರು ಮಲ್ತ ತಾನಾಡು ಕೂಡ 2 ಸಾರತ ಐನಡು ಮುಲುಂದುಡು ಹಾಸ್ಪಿಟಲ್ ಶುರು ಮಲ್ತದು ಅಲ್ಲಿ ಒಂಜಿ ಮುಲುಂದದ ಸೆಂಟ್ರಲ್ ಸಬರ್ಬ್ಡು
ಮಸ್ತ್ ಪುದರ್ ಪಾಡ್ದಾಲು ಅಲ್ಲಿ ಖಾಲಿ ರಡ್ಡು ಜೋಕ್ಲೆನ ಪೆದ್ದುಂಡ್ಲ ಸಾರಾರು ಸಂಖ್ಯೆಡು ಜೋ ಅಪ್ಪೆಲ್ಲನ ಪೆದ್ದದಲು ಇನ್ನು ವಿಶ್ವದ ವಾ ಕಾರ್ನರ್ ಪೋಂಡ್ಲ ವಾ ಏರ್ಪೋರ್ಟ್ ಉಡ್ಲೆ ಎಂಕಲೆಗೆ ಎಂಗ್ಲ ಶಿವಾಣಿದ ಪ್ರಾಡಕ್ಟ್ ತಿಕ್ಕೊಂಡು ಹೆಂಗೆ ಬಾರಿ ಸಂತೋಷ ಹೊಂದೋಣ ಮಾತೆರೆಲ್ಲ ರಡ್ಡು ಜೋಕಲ್ಲ ಪ್ರತಿಭಾವಂತ ವಿದ್ಯಾರ್ಥಿಗಳು ಮಲ್ಲೆ ಡಾಕ್ಟರ್ ಸಿದ್ಧಾಂತ್ ಆಯಲ್ಲ MBBS ರ್ಯಾಂಕರ್ MBBS MD ಕೆ ಮಡ್ಮಗ್ತದ್ದು 4 ವರ್ಷ ಇನ್ಫೆಕ್ಷನ್ ಡಿಸೀಸ್ ಮಲ್ತ್ ಸೂಪರ್ ಸ್ಪೆಷಾಲಿಟಿ ಮಲ್ತದ್ದು ಇತ್ತೆ ಐ ಹಿರನಂದಾನಿ ಪವಾಯ್ SL ರೇಜಾ ಅಂಚೆನೆ KG ಸೋಮಯ್ಯ ಬೊಕ್ಕ ನಮ್ಮ ಕೆಲವು ನರ್ಸಿಂಗ್ ಹೋಮ್ಲ ಅದಲೈನ್ ತಾರಾಚಂದ್ ನಂಬರ್ ಪೋಂದುಲ್ಲೆ ಆಯನ ಬುಡಿದಿ ಡಾಕ್ಟರ್ ಜಾಸ್ಮಿನ್ ಆಲ್ ಪೋರ್ಟಿಸ್ಡ್ ಸೂಪರ್ ಸ್ಪೆಷಲಿಸ್ಟ್ ಆದ ಇಂಟೆನ್ಸಿವ್ ಕೇರ್ ಯೂನಿಟೆಡ್ ಮಲ್ತೊಂದುಲ್ಲೆ LMಗೆ ಡಾಕ್ಟರ್ ಅಖಿಲ್ IIT ಪ್ರೊವೈಡ್ ಮಲ್ತದ್ದು ಆಯನ ಕ್ಯಾಲಿಫೋರ್ನಿಯಾ ಬರ್ಕ್ಲಿ ಯೂನಿವರ್ಸಿಟಿ PhD ಮಲ್ತದ್ದು ಇತ್ತೆ ಸಿಟಡೆಲ್ ನ್ಯೂಯಾರ್ಕ್ಡ್ ಕ್ವಾಂಟ್ ರಿಸರ್ಚ್ ಎಕ್ಸಿಕ್ಯೂಟಿವ್ ಆದಲ್ಲಿ ಎಂಕಲ್ನ ಎಲ್ಲಿಯ ಫ್ಯಾಮಿಲಿ ಪರಿಚಯ ಆಯ್ತು ಏನಲ್ಲ ಜೋಡ್ಸದೆ ದಯಗೊಂಡ ನಾ ಕೊಡೋರು ಎನ್ನ ಬಗ್ಗೆ ಪಾತ್ರನ ದಾಲ ಅಗತ್ಯ ಇಜ್ಜಿ ಇನಿ ಆಲ್ ಪಾತಿರೋ ಉಲ್ಲಲು ಕಾಮನ್ ಫಿಮೇಲ್ ಹೆಲ್ತ್ ಇಶ್ಯೂಸ್ ಐಟ್ ಒಂತೆ ಕ್ಯಾನ್ಸರ್ಲು ಬರ್ಕೊಂಡು ಕೊಂಚೂರು ಸರ್ವೈಕಲ್ ವ್ಯಾಕ್ಸಿನೇಷನ್ ಈತ ಅಗತ್ಯ ಉಂಡು అయిన ಬಗ್ಗೆ ದದಂಡ ಪುಣ್ಯ ನಕ್ಕಲು ಮಸ್ತ್ ಸರ್ತಿ ಡಾಕ್ಟರ್ ನಡೆ ಪೋಪನ ಬಾರಿ ಕಮ್ಮಿ ದಯಪಂಡ ಡಾಕ್ಟರ್ ಡೇ ಪೊಯಿಟಿಗೆ ಜಲ ಸೀಕ್ ನಾಡ್ದು ಬರ್ತೀವ್ರಿ ಬುಕಾಯ್ಕ್ ಮಸ್ತ್ ಖರ್ಚಿಲ್ಲ ಮಲ್ಪಡು ಟೆನ್ಷನ್ಲ ಬರ್ಪಡು ಅಂಚದು ಪೋಪುಜರು ಇನಿ ಆಲ್ ಕಾಮನ್ ಹೆಲ್ತ್ ಪ್ರಾಬ್ಲಮ್ಸ್ ಆಫ್ ಆಲ್ ಲೇಡೀಸ್ ಸ್ಟಾರ್ಟಿಂಗ್ ಫ್ರಮ್ PCOD ಪಾಲಿಸಿಸ್ಟಿಕ್ ಓವರಿ ಇಸ್ ಬಿಕಮಿಂಗ್ ಎಪಿಡೆಮಿಕ್ ನಾವು ಮೆನೋಪಾಸ್ ದ ಪ್ರಾಬ್ಲಮ್ ಕ್ಯಾನ್ಸರ್ದ ಬಗ್ಗೆ ಪತ್ತಿರಲ್ಲ ಡಾಕ್ಟರ್ ಸಂಗೀತ. Thank you. Bombay Bunts President Advocate DK Shetre, Arna Committee members, Mahila Vibhag Chairperson Shantakke, Arna Committee members, Pratik Shetty, Youth Wing the Chairperson, Chairman, and Arna Committee members, Mool Matir Serdine Durda Yenna Seniors, Baka Matir Sernekleg Yenna Namaskara. ಇನ್ನಿತ ಸೆಮಿನಾರ್ಗೆ ಹೆಂಗೆ ಟಾಕ್ ಕೊರ್ರೆಲ್ಲ ಇದ್ದೀನಿ ಬಾಂಬೆ ಬಂಟ್ಸ್ಗೆ ಏನು ಧನ್ಯವಾದ. ಹೆಲ್ತ್ ಇಸ್ ವೆಲ್ತ್ ನಮ್ಮ ಪನ್ಪ ದೊಡ್ಡ ಬಂಗಾರ ಪೋಂಡ ಕೂಡ ನಂಗೆ ಅವು ಕೂಡ ಮನ್ಪೋಲಿ ನಂಗೆ ಮಕ್ಕಳ ಆರೋಗ್ಯ ವರ ಹಾಲಾಂಡ ಅವು ಕೂಡ ಅವು ಸಮ ಮನ್ಪರೆ ಭಾರಿ ಬಂಗ ಉಂಡು. ಸೊ ಇನ್ನೀತ ರಿಸೌಂಡ್ ಹಾಕೋಣ ಸೊ ನಂಗೆ ಮಾತೆರೆಗೆ ನಮ್ಮ ಆರೋಗ್ಯ ಬಗ್ಗೆ ಮಾಹಿತಿ ಒಪ್ಪೋಡು ಬಕ ಡಾಕ್ಟರ್ ಶಿಶಿರ್ ಪಂತಿಲಕ ನಮ್ಮ ಮಾತೆರು ನಮ್ಮನೆ ಬಾಡಿಗೆ ನಮ್ಮ ತೂಡು ಆಯ್ತಾ ಜಾಗ್ರತೆ ಮನ್ಪೋಡು ಅಂಚ ನಮಗೆ ಆರೋಗ್ಯ ಒರಿಪರೆ ದಾದ ಮನ್ಪರೆ ಸಾಧ್ಯ ಉಂಡು ಅಂಚದು ಇನ್ನೀತ ಒಂದು ಸೆಮಿನಾರ್ ದೀತಿನ ಬಾಂಬೆ ಬಂಟ್ಸ್ಗೆ ಭಾರಿ ಒಂದು ಎಡ್ಡೆ ಕೆಲಸ ಮಂತೊಂದುಲ್ಲೇರು ಅಕ್ಲೆ ಕಾಂಗ್ರ್ಯಾಚುಲೇಷನ್ಸ್. ಲಾಸ್ಟ್ 30-40 years ನಮ್ಮ ಪೂರ ಡಿಸೀಸ್ ಪ್ಯಾಟರ್ನ್ ಚೇಂಜ್ ಆತನು. ತುಂಬು ಇನ್ಫೆಕ್ಷಸ್ ಡಿಸೀಸಸ್, ಟ್ಯೂಬರ್ಕ್ಲೋಸಿಸ್, ಕಾಲೆರಾ, ಪ್ಲೇಗ್, ಸ್ಮಾಲ್ ಪಾಕ್ಸ್ ಒಂದು ಪೂರ ಎತ್ತದು. ಬಟ್ ಇತ್ತೆ ಪೂರ ಎಡ್ಡೆ ಆ್ಯಂಟಿಬಯೋಟಿಕ್ಸ್, ವ್ಯಾಕ್ಸಿನೇಷನ್ಸ್, ಸ್ವಚ್ಛ ಭಾರತದ ಎಡ್ಡೆ ನೀರು ಸ್ಯಾನಿಟೇಷನ್ ಅದು ಒಂದು ಪೂರ ಕಮ್ಮಿ ಆತನು. ಮಕ್ಕ ಈ ಕಡೆ ಬಂದ ಲೆಕ್ಕ ಡಾಕ್ಟರ್ ಶಿಶಿರ್ ಪೂರ ಲೈಫ್ ಸ್ಟೈಲ್ ಡಿಸೀಸಸ್ ಅವು ಪೂರ ಆರ್ಪಂಡೇರು ಅವು ಹೆಚ್ಚಾತನು. ಆಯ್ತು ಕ್ಯಾನ್ಸರ್ಸ್ ಉಂಡೆ ಆಯ್ತು ಒಟ್ಟಿಗೂ ಮೆಟಬಾಲಿಕ್ ಸಿಂಡ್ರೋಮ್ ಪಂಡ ಹೈಪರ್ ಟೆನ್ಷನ್, ಡಯಾಬಿಟೀಸ್, ಹಾರ್ಟ್ ಪ್ರಾಬ್ಲಮ್ಸ್ ಅವು ಪೂರ ಮಸ್ತ್ ಹೆಚ್ಚಾತು. ಯಾನ್ ಗೈನಕಾಲಜಿಸ್ಟ್. ಸೊ ಯಾನ್ ಎನ್ನ ಪ್ರಾಕ್ಟೀಸ್ಡ್ ದಾದ ಕಾಮನ್ ಹೆಲ್ತ್ ಪ್ರಾಬ್ಲಮ್ಸ್ ಪೊಂಜೋನ ಕಲೆಟ್ ತೂಪ ಐತ ಬಗ್ಗೆ ಒಂಚೂರು ಪನ್ಪೆ, ಒಂಚೂರು ತುಳು ಇಂಗ್ಲೀಷ್ ಪೂರ ಮಿಕ್ಸ್ ಮಂತ್ ಪನ್ಪೆ ಮೆಡಿಕಲ್ ಟಾಪಿಕ್.
ನೆಕ್ಸ್ಟ್ ಒಂದು ಸ್ಲೈಡ್ ನಮ್ಮ ಒಂಜಿ ನಮ್ಮ ಪೊಂಜೊನ ಲೈಫ್ ಸೈಕಲ್ ಪುಟ್ಟುನೇನು ಹಿಡ್ದಿಂಚಿ ಸ್ಕೂಲ್ ಪೋಪಿನ ಪೊಣ್ಣು ಬೊಕ್ಕ ಒಂಜಿ ಅಡೋಲೆಸೆಂಟ್ ಆಪೋಲು ಕಾಲೇಜ್ ಪೋಪೋಲು ಮದ್ಮೆ ಆಪೋಡು ಐತ ಬೊಕ್ಕ ಬಾಲೆ ಆಪೋಡು ಬಾಲೆ ಜೋಕುಲು ಮಲ್ಲ ಬೊಕ್ಕ ಅಕ್ಲೆ ಮದ್ಮೆ ಬೊಕ್ಕ ಒಂಜಿ ಮಾಮಿ ಆಪೋಲು ಬೊಕ್ಕ ಒಂಜಿ ಅಜ್ಜಿ ಆಪೋಲು ಒಂದು ಪೂರ ಡಿಫ್ರೆಂಟ್ ಸ್ಟೇಜಸ್ಡ್ ಬೇತೆ ಬೇತೆ ಪ್ರಾಬ್ಲಮ್ಸ್ ನಮ್ಮ ಪೊಂಜೊನಕ್ಲೆಗ್ ಒಪ್ಪುಂಡು ಮಕ್ಕಳ ನಂಗೆ ನಮ್ಮ ಸೃಷ್ಟಿ ನಮ್ಮ ದೇವರು ನಂಗೆ ಸ್ಟ್ರಾಂಗ್ ಮಂದಿರ್ ಪೊಂಜೊನಕ್ಲೆ ಅಂಚದೊಂದು ಪೂರ ಪ್ರಾಬ್ಲಮ್ಸ್ ಚಾಲೆಂಜಸ್ ಆಫ್ ಫೇಸ್ ಮಂತದಾರ್ ಎದುರು ಪೋಪೋಲ್ ನೆಕ್ಸ್ಟ್ ಸೊ ಕಾಮನ್ ಪ್ರಾಬ್ಲಮ್ ಪಂಡ ಅನೀಮಿಯಾ ಏನು ಶಾರ್ಟ್ ಡೇ ಪೂರ ಪನ್ಪೆ ಬಟ್ ಒಂದು ಮೋಸ್ಟ್ ಕಾಮನ್ ಪೂರ ಥಿಂಗ್ಸ್ ಹೆಂಗೆ ದಿನೋಲ ತೋಜು ನಿನ್ನ ಪ್ರಾಕ್ಟೀಸ್ ನಮ್ಮ ಹಿಮೋಗ್ಲೋಬಿನ್ 12 to 14 grams ಉಪ್ಪೋಡು ಒಂದು ಅನೀಮಿಯಾ ಪಂಡ ನಮ್ಮ ಹಿಮೋಗ್ಲೋಬಿನ್ ನೆತ್ತೆರಡು ಕಮ್ಮಿ ಆಪಿನಿ ಹೆಚ್ಚಾದು ಜೋಕುಲು ಪೊಂಜೊನಕುಲು ಪ್ರೆಗ್ನೆನ್ಸಿಡ್ ಅಂಚನೆ ಪ್ರಾಯದ ಕಲ್ಡೇಟ್ ಒಂದು ಪ್ರಾಬ್ಲಮ್ ಮಸ್ತ್ ಹೆಚ್ಚಂಡು ನೆಕ್ಸ್ಟ್ ಸೊ ಹಿಮೋಗ್ಲೋಬಿನ್ ನಮ್ಮ ಶರೀರಡು ನಮ್ಮ ಪ್ರತಿ ಪಾರ್ಟ್ಗೆ ಆಕ್ಸಿಜನ್ ಕೊರ್ಪುಂಡು ಸೊ ಹಿಮೋಗ್ಲೋಬಿನ್ ಕಮ್ಮಿ ಆಂಡ ನಮ್ಮ ಪೂರ ಪಾರ್ಟ್ಸ್ಗೆ ಆಕ್ಸಿಜನ್ ಕಮ್ಮಿ ಆಯ್ನೆಟ್ಟು ನಂಗೆ ಬ್ರೈನ್ ಕಮ್ಮಿ ಆಯ್ನೆಟ್ಟು ನಂಗೆ ಕಾನ್ಸಂಟ್ರೇಷನ್ ಮನ್ಪರೆ ಆಪುಜಿ ಕೈ ಕಾರ್ ಬಚ್ಚುನು ಓಲ್ಲ ನಡಪುನಾಗ ನಂಗೆ ಮಸ್ತ್ ಆಯ್ಸ ಆಪೋಣು ಸ್ಟೇರ್ಸ್ ನಡಪರೆ ಆಪುಜಿ ನಮ್ಮ ಸ್ಕಿನ್ ಪೂರ ಬೊಲ್ಚಿ ಕಟ್ಟಲೆಕ್ಕ ಆಪುಣು ನೆಕ್ಸ್ಟ್ ಒಂದು ದಾಯಗ ಆಪಿನ ಬಣ್ಣ ಒಂಜಿ ನಮ್ಮ ಶರೀರ ನೆತ್ತೆರ್ ಆಪುಜಿ ಅವು ನಮ್ಮ ತಿನ್ಪಿನ ಡಯಟ್ ನಮ್ಮ ಎಡ್ಡೆಜ್ಜಿ ಅಂಚಾದ ಆಪುಜಿ ಕುಡಂಜಿ ನಮ್ಮ ತಿನ್ಪಿನ ಸಮ ಆಪುಂಡು ಬಕಲ ಅವು ನಮ್ಮ ಶರೀರಕ್ಕೆ ಒಯ್ಪುಜಿ ಪಂಡ ನಮ್ಮ ಇಂಟೆಸ್ಟೈನ್ಸ್ಡ್ ಮ್ಯಾಲ್ ಅಬ್ಸಾರ್ಪ್ಷನ್ ಸಿಂಡ್ರೋಮ್ಸ್ ವರ್ಮ್ಸ್ ಅಂಚ ಪೂರ ಪ್ರಾಬ್ಲಮ್ ಉಪ್ಪರೆ ಸಾಧ್ಯ ಉಂಟು ಮೂಜನೆ ಪಂಡ ನಂಗೆ ನೆತ್ತೆರ್ ಆಪುಂಡು ನಮ್ಮ ಬಾಡಿಡ್ ಮಕ್ಕಳವು ಬೇತೆ ಬೇತೆ ಕಾರಣ ಕಮ್ಮಿ ಆಪುಂಡು ಪಂಡ ಪೊರ್ಜೊನಕ್ಲೆಗ್ ಪೀರಿಯಡ್ಸ್ ಆದಾಗ ಮಸ್ತ್ ಬ್ಲೀಡಿಂಗ್ ಆಪುಂಡು ವರರ ಫೈಬ್ರಾಯ್ಡ್ಸ್ ಉಪ್ಪುಂಡು ವರರ ಪೈಲ್ಸ್ದ ಪ್ರಾಬ್ಲಮ್ ಉಪ್ಪುಂಡು ಅಂಚನೆ ವರರ ವೈರಲ್ ಇನ್ಫೆಕ್ಷನ್ಸ್ ಆಪುಂಡು ಡೆಂಗು ಮಲೇರಿಯಾ ಐಟ್ಲ ಪೂರ ಹಿಮೋಗ್ಲೋಬಿನ್ ಕಮ್ಮಿ ಆಪುಂಡು ನೆಕ್ಸ್ಟ್ ಸೊ ಐಕ್ ನಮ್ಮ ಪ್ರತಿ ವರ್ಷ ಒಂಜಿ ವರ ಹಿಮೋಗ್ಲೋಬಿನ್ ಚೆಕ್ ಮನ್ಪುಂಡು ನಮ್ಮ ಬೊಕ್ಕ ಕಮ್ಮಿ ಇತ್ತಂಡ ಐತ ಕಾರಣ ಇದೆಲ್ಲ ತಿಕ್ಕಂಡ ನಂಗೆ ಬ್ಲೀಡಿಂಗ್ ಇತ್ತಂಡ ಪ್ರಾಬ್ಲಮ್ ಪೊಂಜೊನಕ್ಲೆ ಅವು ಡಾಕ್ಟ್ರಿಗೆ ತೂಪಾದೈತ ಟ್ರೀಟ್ಮೆಂಟ್ ಮನ್ಪೋಡು ಪೈಲ್ಸ್ ಇತ್ತನ ಐತ ಟ್ರೀಟ್ಮೆಂಟ್ ಮನ್ಪೋಡು ಮಾಲ್ ಅಬ್ಸಾರ್ಪ್ಷನ್ ಪ್ರಾಬ್ಲಮ್ ಇತ್ತಂಡ ಇಂಟೆಸ್ಟೈನ್ದ ಪ್ರಾಬ್ಲಮ್ ಇತ್ತ ನಾವು ಟ್ರೀಟ್ ಮನ್ಪೋಡು ಬೊಕ್ಕ ಹಿಮೋಗ್ಲೋಬಿನ್ ಕಮ್ಮಿ ಇತ್ತನಕ್ಕೆ ಮಿತ್ತೆಂಚ ಮನ್ಪುನು ಐಕ್ ಒಂಚೂರು ಕಮ್ಮಿ ಇತ್ತನ ನಮ್ಮ ಡಯಟ್ ಡೇ ನಂಗೆ ಚೇಂಜಸ್ ಮನ್ಪೋಡು ಹಿಮೋಗ್ಲೋಬಿನ್ ಪಂಡ ಅಯನ್ ಪ್ಲಸ್ ಗ್ಲೋಬಿನ್ ಪಂಡ ಪ್ರೋಟೀನ್ ಉಪ್ಪೋಡು ಅಯನ್ ವಿಟಮಿನ್ B12 ಫಾಲಿಕ್ ಆ್ಯಸಿಡ್ ಉಪ್ಪುನ್ ಪಂಡ ನಮ್ಮ ವೆಜಿಟೇಬಲ್ಸ್ ಸೊಪ್ಪು ಬಾಜಿ ಬೀಟ್ರೂಟ್ ಬೊಕ್ಕ ಫ್ರೂಟ್ಸ್ಡ್ ಆ್ಯಪಲ್ ಪೊಮೆಗ್ರಾನೆಟ್ ಅಂಚನೆ ಡ್ರೈ ಫ್ರೂಟ್ಸ್ ಡೇಟ್ಸ್ ಬೆಲ್ಲ ಒಂದು ಪೂರ ವಸ್ತು ನಮ್ಮ ತಿನ್ನೋಡು ಮಸ್ತ್ ಕಮ್ಮಿ ಇತ್ತಂಡ ಒಂಚೂರು ಒಂಚೂರು ಕಮ್ಮಿ ಇತ್ತನ ನಂಗೆ ಟ್ಯಾಬ್ಲೆಟ್ಸ್ಗೆ ಎತ್ತನೋಲಿ ಐಡ್ಲ ಕಮ್ಮಿ ಇತ್ತನ ಇಂಜೆಕ್ಷನ್ಸ್ಗೆ ಎತ್ತನೋಲಿ ಮಸ್ತ್ ಕಮ್ಮಿ ಇತ್ತನ ನಂಗೆ ನೆತ್ತೆರೆ ಕೊರಡಾಪುನ್ ನೆಕ್ಸ್ಟ್ ಕುಡಂಜಿ ಪ್ರಾಬ್ಲಮ್ ನಮ್ಮ ಮಸ್ತ್ ತೂಪ ಐತೆ ಥೈರಾಯ್ಡ್ ಪ್ರಾಬ್ಲಮ್ಸ್ ಥೈರಾಯ್ಡ್ ಪಂಡ ನಮ್ಮಂಜಿ ಕೆಕ್ಕಿಳ್ದೊಂಜಿ ಗಂಟು ಉಪ್ಪು ಥೈರಾಯ್ಡ್ ಗ್ಲ್ಯಾಂಡ್ ಅವು ನಮ್ಮ ಬಾಡಿಡ್ ಥೈರಾಯ್ಡ್ ಹಾರ್ಮೋನ್ ಪ್ರೊಡ್ಯೂಸ್ ಮನ್ಪುನ್ ಥೈರಾಯ್ಡ್ ಹಾರ್ಮೋನ್ ನಂಗೆ ಮಸ್ತ್ ಆಗತ್ತೆ ನಮ್ಮ ಬ್ರೈನ್ಗೆ ನಮ್ಮ ಹಾರ್ಟ್ಗೆ ನಮ್ಮ ಪಲ್ಸ್ ಮೇಂಟೈನ್ ಮನ್ಪುನು ನಮ್ಮ ಟೆಂಪ್ರೇಚರ್ ಮೇಂಟೈನ್ ಮನ್ಪುನು ನಮ್ಮ ವೇಟ್ ಮೇಂಟೈನ್ ಮನ್ಪುನು ನಮ್ಮ ಡೈಜೆಸ್ಟಿವ್ ಸಿಸ್ಟಮ್ಗೆ ಇಂಪಾರ್ಟೆಂಟ್ ಅಂಚನೆ ಪೊಂಜೊನಕ್ಲೆಗ್ ಅಕಲ್ನ ಪೀರಿಯಡ್ಸ್ಗೆ ಆ ಥರ ಇಂಪಾರ್ಟೆಂಟ್ ಅಲ್ಲಿ ಕನ್ಸೀವ್ ಆರೆಲ್ಲ ಇಂಪಾರ್ಟೆಂಟ್ ಬೊಕ್ಕ ಬಂಜಿನಾಲನಗ ಅಲ್ಲ ಬಂಜಿಡಿತ್ತಿನ ಬಾಲೆಗ್ಲ ಇಂಪಾರ್ಟೆಂಟ್ ನೆಕ್ಸ್ಟ್ ಸೈಟ್ ರಡ್ಡು ಪ್ರಾಬ್ಲಮ್ ಉಪ್ಪುಂಡು ಹೆಚ್ಚಲಾವರೆ ಸಾಧ್ಯ ಉಂಟು ಕಮ್ಮಿಲಾರೆ ಸಾಧ್ಯ ಉಂಟು ಕಮ್ಮಿ ಆಂಡ ಐಕ ನಮ್ಮ ಹೈಪೋಥೈರಾಯ್ಡಿಸಮ್ ಪನ್ಪ ಸೊ ಹೈಪೋಥೈರಾಯ್ಡಿಸಮ್ ಆಂಡ ನಮ್ಮ ಥೈರಾಯ್ಡ್ ಹಾರ್ಮೋನ್ದ ಕಮ್ಮಿ ಆಂಡ ನಮ್ಮ ಶರೀರ ವೇಟ್ ಹೆಚ್ಚಾಪುಂಡು ಸ್ಕಿನ್ ಡ್ರೈ ಆಪುಂಡು ಅವು ಎರೆಗ್ಲ ಪ್ರಾಬ್ಲಮ್ ಇತ್ತಿನಕುಲು ಮಸ್ತ್ ಡಲ್ ಉಪ್ಪೇರು ಲೆಥಾರ್ಜಿ ಪನ್ನಕುಲು ಕೆಲಸ ಮನ್ಪರೆ ಮನಸ್ಸು ಇಜ್ಜಕ್ಲೆಗ್ ಕಾನ್ಸ್ಟಿಪೇಷನ್ ಪ್ರಾಬ್ಲಮ್ ಮೋಷನ್ ಸಮ ಹೋಪುಜಿ ಅಂಚನೆಕಲ್ಲ ಹಾರ್ಟ್ ರೇಟ್ ಪಲ್ಸ್ ಕಮ್ಮಿ ಉಪ್ಪುಂಡು ಬೊಕ್ಕ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಉಪ್ಪರೆ ಸಾಧ್ಯ ಉಂಡು
ಬಕ ಏನು ಪನ್ಲೆಕ ಒಕಲ್ನ ಅವು ನಂಗೆ ಗೊತ್ತಿತ್ತು ಜಿಡ ಬಕ ನಮ್ಮ ಟ್ರೀಟ್ಮೆಂಟ್ ಮಂತ್ ಜಿಡ ಅಲ್ಲಿ ಪ್ರೆಗ್ನೆಂಟ್ ಅವರೆಲ್ಲ ಒಂಚೂರು ಬಂಗೊಂಡು ಆಂಡಲ ಅವು ಬಂಜಿದ ಬಾಲೆಗ್ ಟ್ರೀಟ್ಮೆಂಟ್ ಮಂತ್ ಜಿಡ ಬಾಲೆಗ್ ನ್ಯೂರೋ ಕಾಗ್ನೇಟಿವ್ ಪ್ರಾಬ್ಲಮ್ಸ್ ಆರೆ ಸಾಧ್ಯ ಉಂಟು. ನೆಕ್ಸ್ಟ್ ಹೈಪೋಥೈರಾಯ್ಡಿಸಮ್ ಆತ್ ಕಾಮನ್ ಅತ್ತು, ಹೈಪೋಥೈರಾಯ್ಡಿಸಮ್ ಜಾಸ್ತಿ ಕಾಮನ್ ಸ್ಪೆಷಲಿ ಪೊಂಜೋನಕಲ್ನೆಟ್. ಹೈಪರ್ ಥೈರಾಯ್ಡಿಸಮ್ ಪಂಡ ನಮ್ಮ ಥೈರಾಯ್ಡ್ ಹಾರ್ಮೋನ್ ಹೆಚ್ಚಾಪಿನ್. ಸೊ ಉಂದೇನು ಹೈಪೋಡ್ ಪಂತಿನ ಪೂರ ಉಲ್ಟಾ ಆಪುಂಡು. ಅಕಲ್ನ ವೇಟ್ ಕಮ್ಮಿ ಇಪ್ಪುಂಡು, ಬಕ್ಕ ಪಲ್ಸ್ ಮಸ್ತ್ ಫಾಸ್ಟ್ ಉಪ್ಪುಂಡು, ಲೂಸ್ ಮೋಷನ್ಸ್ ಪ್ರಾಬ್ಲಮ್ ಉಪ್ಪುಂಡು, ಅಕಲ್ನ ಮೇ ಮಸ್ತ್ ಬೆಚ್ಚ ಲೆಕ್ಕ ಉಪ್ಪುಂಡು. ಅಂಚನೆ ಪೀರಿಯಡ್ಸ್ ವರಾರ ಇರ್ರೆಗ್ಯುಲರ್ ಉಪ್ಪುಂಡು, ಬಟ್ ಲಕ್ಕಿಲಿ ಉನ್ನೆಟ್ ಪ್ರೆಗ್ನೆನ್ಸಿಗೆ ದಾಲ ಪ್ರಾಬ್ಲಮ್ ಆಪುಜಿ. ನೆಕ್ಸ್ಟ್ ಸೊ ನಮ್ಮ ಥೈರಾಯ್ಡ್ ಹಾರ್ಮೋನ್ ದಾದನ್ಪೋಡು ಪ್ರತಿ ವರ್ಷ ಮಾತೆಲ್ಲ ಇಂಕ ಪುನ್ ಕಿನ್ನಿಡ್ಲ ಸುರು ಮನ್ಪೋಲಿ ಓವೋ ಪ್ರಾಬ್ಲಮ್ಸ್ ನಮ್ಮ 40 ವರ್ಷದ ಬಕ್ಪ ಪನ್ಪ ಒಂದು ಪ್ರತಿ ವರ್ಷ ಒಂಜಿ ಥೈರಾಯ್ಡ್ ಟೆಸ್ಟ್ ಮನ್ಪೋಡು. ಥೈರಾಯ್ಡ್ ಟೆಸ್ಟ್ ನಾರ್ಮಲ್ ಇತ್ತಂಡ ಬಕ್ಕ ಒಂಜಿ ವರ್ಷಗೆ ಚೆಕ್ ಮಂತನ ಯಾವುದು, ಬಟ್ ಪ್ರಾಬ್ಲಮ್ ಇತ್ತಂಡ ಮರ್ದು ಚಾಲು ಮಂತ ನಮಗೆ ಎವ್ರಿ 3 to 6 months ಚೆಕ್ ಮಂತೊಂದು ಪೋಡು. ಬಕ್ಕ ಮೆಡಿಸಿನ್ ಡುಪ್ಪುನಾಗ ಪ್ರೆಗ್ನೆಂಟ್ ಆಂಡ ಬಕ್ಕ ಪ್ರೆಗ್ನೆನ್ಸಿಲ್ಲ ಎವ್ರಿ 6 weeks ಚೆಕ್ ಮನ್ಪೋಡು. ದೈಕ್ ಪ್ರೆಗ್ನೆನ್ಸಿ ರಿಕ್ವೈರ್ಮೆಂಟ್ಸ್ ಚೇಂಜ್ ಆಪುಂಡು. ಸೊ ನಂಗೆ ಹೊರರ ಡೋಸೇಜ್ ಹೆಚ್ಚ ಕಮ್ಮಿ ಮನ್ಪೋಡು ಆಪುಂಡು. ನೆಕ್ಸ್ಟ್ ಥೈರಾಯ್ಡ್ ಪ್ರಾಬ್ಲಮ್ಸ್ಗೆ ನಂಗೆ ನಾವು ಪನ್ಪ ಥೈರಾಯ್ಡ್ ಪ್ರೊಡ್ಯೂಸ್ ಆಪಿ ನಮ್ಮ ಥೈರಾಯ್ಡ್ ಗ್ಲ್ಯಾಂಡ್. ಸೊ ಐಕ್ ಒಂಜಿ ಅಯೋಡಿನ್ ನಮ್ಮ ಒಂದು ಅಗತ್ಯ ಉಂಡು. ಸೊ ಐಕ್ ನಮ್ಮ ಅಯೋಡೈಸ್ ಸಾಲ್ಟ್ ಇತ್ತೆ ತಿಕ್ಕೊಂಡು ನಂಗೆ ಪೂರ ಕೊಡೆ ಅವು ನಮ್ಮ ಯೂಸ್ ಮನ್ಪೋಡು. ಒಕ್ಕ ಓವವು ನಮ್ಮ ತಿನ್ಪಿನೆಟ್ ಥೈರಾಯ್ಡ್ ಪ್ರಾಬ್ಲಮ್ಸ್ ಹೆಚ್ಚ ಮನ್ಪುನು. ಐಕ್ ನಮ್ಮ ಪನ್ಪ ಕ್ಯಾಬೇಜ್, ಕಾಲಿಫ್ಲವರ್, ಬ್ರೊಕೋಲಿ ಅವು ಪೂರ ಹೆಚ್ಚ ತಿಂದರೆ ಬಲ್ಲಿ. ಬಕ್ಕ ಮೆಡಿಸಿನ್ಸ್ ನಮ್ಮ ಡಾಕ್ಟರ್ ಕನ್ಸಲ್ಟ್ ಮಂತ್ಗೆ ಎತ್ತೋ ನೋಡಿ. ನೆಕ್ಸ್ಟ್ ಇತ್ತೆ ನಮ್ಮ ಒಂದು ಮೂಜನೇ ಪ್ರಾಬ್ಲಮ್ ತುಪ್ಪ ವಿಟಮಿನ್ ಡಿ ಡೆಫಿಷಿಯನ್ಸಿ. ಮತ್ತು ಮಾತೆಲ್ಲ ಕೇಳ್ದುಪ್ಪರು ವಿಟಮಿನ್ ಡಿ ಮಸ್ತ್ ಜನಕಲ್ನ ಕಮ್ಮಿ ಉಪ್ಪುನು. ಅರೌಂಡ್ 85% ನಮ್ಮ ಇಂಡಿಯನ್ಸ್ ನಕಲ್ನೆಟ್ ಕಮ್ಮಿ ಉಪ್ಪುನು. ಸೊ ವಿಟಮಿನ್ ಡಿ ದಾಯಿಗೆ ಈತ ಇಂಪಾರ್ಟೆನ್ಸ್ ಕೊರ್ಪಿನಿ. ದಾಯಿಗೆ ಒಂದುಲ ಮಸ್ತ್ ಒಂಜಿ ಇಂಪಾರ್ಟೆಂಟ್ ವಿಟಮಿನ್ ನಮ್ಮ ಎಲುಕು ನಮ್ಮ ಮಸಲ್ಸ್ಗೆ ಇಂಪಾರ್ಟೆಂಟ್. ಅಂಚನೆ ನಮ್ಮ ಇಮ್ಯೂನ್ ಸಿಸ್ಟಮ್ಗೆ ಇತ್ತೆ ನಮ್ಮ ಕೋವಿಡ್ದ ಟೈಮ್ಸ್ ಮಾತೆಲ್ಲ ನಮ್ಮ ವಿಟಮಿನ್ ಡಿಗೆ ಎತ್ತೋನಂತ ನಮ್ಮ ಇಮ್ಯುನಿಟಿ ಹೆಚ್ಚ ಮನ್ಪಾರೆ. ಬಕ್ಕ ನಮ್ಮ ಹಾರ್ಟಿಗೆ ಇಂಪಾರ್ಟೆಂಟ್. ನಮ್ಮ ಡಯಾಬಿಟಿಕ್ ಪೇಷಂಟ್ಸ್ನಕ್ಲೆಲ್ಲ ವಿಟಮಿನ್ ಡಿ ಆಗತ್ತೆ. ಈವನ್ ಫರ್ಟಿಲಿಟಿಗ್ಲ ನಮ್ಮ ಪನ್ಪ ಇಂಪಾರ್ಟೆಂಟ್. ನೆಕ್ಸ್ಟ್ ಸೊ ವಿಟಮಿನ್ ಡಿ ಕಮ್ಮಿ ಅಂಡ ಹೆಚ್ಚದ ಅವು ಜನಕ್ಕೆ ಪಂಡ ಪೊಂಜೊನಕ್ಲೆಗ್ ಕೈ ಕಾರ್ ಬಚ್ಚುನು, ಎಲು ಬೇನೆ ಉಪ್ಪುಂಡು, ಕೊಂಚ ಜನರಲ್ ವೀಕ್ನೆಸ್ ಉಪ್ಪುಂಡು. ಅಕ್ಲೆ ಗೊತ್ತಾಪುಜಿ ದಾಯಕ್ ಜಸ್ಟ್ ಇಂಕ್ಲೆ ಒಂಜಿ ಫಟೀಗ್ ಫೀಲಿಂಗ್ ವೀಕ್ನೆಸ್ ಫೀಲ್ ಆಪುಂಡು. ಸೊ ಮುಖ ಒಂಜಿ ಇಮ್ಯುನಿಟಿ ಒಂಚೂರು ಕಮ್ಮಿ ಆಪುಂಡು. ಸೊ ವರರ ಅಕುಲು ಹೆಚ್ಚ ಇನ್ಫೆಕ್ಷನ್ಸ್ ಆಪಿನ ಚಾನ್ಸಸ್ ಹೆಚ್ಚ ಆಪುಂಡು. ಬೊಕ್ಕ ಡಯಾಬಿಟಿಕ್ಸ್ಲ ಕಾರ್ಡಿಯಾಕ್ ಪೇಷಂಟ್ಸ್ಗಳ ನಮ್ಮ ಟ್ಯಾಬ್ಲೆಟ್ ಒಂದು ಪನ್ ಬಗ್ಗೆ ತೊಗೊಂಡು. ನೆಕ್ಸ್ಟ್ ಸೊ ಒಂದು ವಿಟಮಿನ್ ಡಿ ವೈಟ್ ತಿಕ್ಕೊಂಡು. ಸೊ ಮೇನ್ಲಿ ನಮ್ಮ ಪನ್ಪ ದೊಂಬುಡು ತಿಕ್ಕೊಂಡು. ನೆಕ್ಸ್ಟ್ ನಮ್ಮ ಸಾರಿ ಬ್ಯಾಕ್ ಅಗೇನ್ ನಂಗೆ ನಮ್ಮ ಫುಡ್ ನಮ್ಮ ತಿನ್ಪಿನೆಟ್ ನಮ್ಮ ಮಿಲ್ಕ್ ಆ್ಯಂಡ್ ಮಿಲ್ಕ್ ಪ್ರಾಡಕ್ಟ್ಸ್ ಪೇರು, ಕೊಜಪು, ಬಕ್ಕ ನಮ್ಮ ಕರ್ಡ್ಸ್, ಐ ಮೀನ್ ಒಂದು ಚೀಸ್, ಪನ್ನೀರ್, ಬಕ್ಕ ಅಂಚನೆ ತೆತ್ತಿ, ಬಕ್ಕ ಫಿಶ್ ಆಯಿಲ್ಸ್, ಬಕ್ಕ ಓವೋ ನಮ್ಮ ತಿನ್ಪಿನ ಫಿಶ್ ಬಂಡ ಬಂಗುಡೆ ಬೂತಾಯಿ ನೆಟ್ಟು ಪುರ ವಿಟಮಿನ್ ಡಿ ಎಡ್ಡೆ ಉಂಡು ಪನ್ಪ ನಮ್ಮ. ನೆಕ್ಸ್ಟ್ ಸೊ ನಾರ್ಮಲ್ ನಮ್ಮ ಲೆವೆಲ್ಸ್ 30 to 100 ರೂಪೋಡು. ಸೊ ನಮ್ಮ ಫಸ್ಟ್ ಪನ್ಪ ನಮ್ಮ ದೊಂಬುಡು ಉಂಪೋಡು. ಬಟ್ ಅವು ದೊಂಬು ನಮ್ಮ ನಾರ್ಮಲ್ ಏಪಲ ಇಂಚ ದೊಂಬುಡು ಪೊಂಡ ಆಪುಜಿ 11 to 2 ಪಂಡ 11 ಗಂಟೆ ಕಾಣಿಡ್ದು 2 ಗಂಟೆದ ಟೈಮ್ದ ದೊಂಬುಡು ಪೋಡು. ಅಟ್ಲೀಸ್ಟ್ ನಮ್ಮ 20 minutes ಅವು ದೊಂಬುಡು ಕೊಲ್ಲೋಡು. ನಮ್ಮ ಮೋನೆ ಕೈ ಕಾರು ಫುಲ್ ಎಕ್ಸ್ಪೋಸ್ಡ್ ಉಪ್ಪೋಡು. ಆ ಟೈಮ್ಡು 20 minutes ಕೊಲ್ಲೋಡು. ಸೊ ಅವು ಒಂಚೂರು ಮಸ್ತ್ ಬಂಗ ನಂಗೆ ಮಾತ್ರೆಗೆ ಅವು ಮನ್ಪರೆ. ಅಂಚನೆ ನಮ್ಮ ಯುರೋಪಿಯನ್ಸ್ಲ ಅಮೇರಿಕನ್ಸ್ ತುಂಡ ನಮ್ಮ ಸ್ಕಿನ್ ಆತ್ ಎಫಿಷಿಯಂಟ್ ಇಜ್ಜಿ ಒಂದು ವಿಟಮಿನ್ ಡಿ ಮನ್ಪಾರೆ. ನಮ್ಮ ಪೊಲ್ಯೂಷನ್ಲ ಈತುಂಡು ಅಂಚ ನಂಗೆ ಎಡ್ಡೆ ಸನ್ ರೇಸ್ಲ ತಿಕ್ಕುಜಿ ನಂಗೆ ಅವು ವಿಟಮಿನ್ ಡಿ ಪ್ರೊಡಕ್ಷನ್ ಮನ್ಪಾರೆ. ಏಕ್ ಮಸ್ತ್ ಆದ ನಂಗೆ ಬಕ್ಕ ಸಪ್ಲಿಮೆಂಟ್ಸ್ಗೆ ಎತ್ತೋ ನೋಡಾಪುಂಡು.
ಬೇತೆ ನಮ್ಮ ಫುಡ್ ಪಂಡ ನಮ್ಮ ಇತ್ತೆ ಎಸ್ಪೆಷಲಿ ಪಿದಾಯಿ ಉರುಡು ನಮ್ಮ ಮಿಲ್ಕ್ ಪೇರು ಸೀರಿಯಲ್ಸ್ ಕರ್ಡ್ಸ್ ಐಕ ಪೂರ ಕೂಲು ವಿಟಮಿನ್ ಡಿ ಪಾಡ್ವೇರ್ ಸೊ ಐಟ್ ನಂಗೆ ವಿಟಮಿನ್ ಡಿ ತಿಕ್ಕರೆ ಸಾಧ್ಯ ಉಂಡು ಇಚ್ಚಿನ ಸಪ್ಲಿಮೆಂಟ್ಸ್ ಪಂಡ ಭಾರಿ ಸುಲಭ ಉಂಡು ವಿಟಮಿನ್ ಡಿದ ಟ್ರೀಟ್ಮೆಂಟ್ ಕಮ್ಮಿ ಇತ್ತಿಂಡ ಬಕ್ಕ ನಮ್ಮ ಟ್ಯಾಬ್ಲೆಟ್ಸ್ ಬರ್ಪುಣು ಪೌಡರ್ ಫಾರ್ಮ್ಡ್ ಬರ್ಪುಣು ಲಿಕ್ವಿಡ್ ಫಾರ್ಮ್ ಬರ್ಪುಣು ಬಕ್ಕ ಇಂಜೆಕ್ಷನ್ಸ್ ಬರ್ಪುಣು 30 ಲೆವೆಲ್ದ ತಿರ್ತಿತ್ತಂಡ ನಮ್ಮ ಪ್ರತಿ ವಾರ ಗೆತ್ತನು ಅರೌಂಡ್ 8 to 10 ವೀಕ್ಸ್ ಏತ್ ಲೆವೆಲ್ ಇತ್ತಿಲಕ ಡಿಸೈಡ್ ಮನ್ಪರ್ ಡಾಕ್ಟ್ರ್ ಐತ ಬಕ್ಕ ವರ ಲೆವೆಲ್ಡ್ ಬತ್ತಿ ಬಕ್ಕ ತಿಂಗೊಳ್ದು ಒಂಜೇ ಸತಿ ನಮ್ಮ 60,000 ಯೂನಿಟ್ಸ್ ಗೆತ್ತೊಂಡ ನಡಪುಂಡು ಇಜಿಂದ ದಿನಟ್ ಒಂಜಿ 2,000 ಯೂನಿಟ್ಸ್ ದಿನೊಲ ಗೆತ್ತೊ ನೋಡು ನೆಕ್ಸ್ಟ್ ಸೊ ಒಂದೊಂಜಿ ಮೇನ್ ಪ್ರಾಬ್ಲಮ್ ಮಾತೆರೆಗ್ಲ ನಂಗೆ ಗೊತ್ತು ಪೋಡು ಮಾತೆರೆಗ್ಲ ಒಂದು ನೆತ್ತ ಬಗ್ಗೆ ಹೆಚ್ಚ ಗೊತ್ತು ಪರ ಸಾಧ್ಯ ಒಪ್ಪಂದು ಬಟ್ ಇತ್ತೆ ಕೇನ್ ವೇರು ಪೇಪರ್ಡ್ ಓದ್ವೇರು ಬೇತೆ ಕೂಡ ಪೂರ ಕೇನ್ ವೇರು ಸೊ ಪಿ ಸಿ ಒ ಎಸ್ ಪಂಡ ಪಾಲಿಸಿಸ್ಟಿಕ್ ಓವೇರಿಯನ್ ಸಿಂಡ್ರೋಮ್ ನೆಕ್ಕು ತುಂಬು ಪಾಲಿಸಿಸ್ಟಿಕ್ ಓವೇರಿಯನ್ ಡಿಸೀಸ್ ಪನೊಂತೇರು ತೆ ಪುದರ್ ಚೇಂಜ್ ಮಂತೇರು ದಯಗೊಂದು ಡಿಸೀಸ್ ಅತ್ತು ಕಿ ಒಂಜಿ ಮರ್ದಿಗೆ ತೊಂಡಿಚ್ಚೆ ಇಂಚೆ ಒಂಜಿ ಟಿ ಬಿ ಆಂಡ್ ಕಿ ಒಂಜಿದಲ ಇನ್ಫೆಕ್ಷನ್ ಆಂಡ್ ಐಕ ನಾ ಮರ್ದಿಗೆ ತೊಂಡ ಗುಣ ಆಂಡ್ ಒಂದು ಅಂಚತ್ತು ನೆತ್ತ ಟ್ರೀಟ್ಮೆಂಟ್ ನಂಗೆ ಲೈಫ್ ಲಾಂಗ್ ನಮ್ಮ ಮಕ್ಕ ಲೈಫ್ ಸ್ಟೈಲ್ ಚೇಂಜಸ್ ಮೇನ್ ಟ್ರೀಟ್ಮೆಂಟ್ ಆಯ್ತಾ ಐಕ ಸಿಂಡ್ರೋಮ್ ಪನ್ಪಿನ್ ಪಂಡ ಆಯ್ತಾ ಬೇತೆ ಬೇತೆ ಆಸ್ಪೆಕ್ಟ್ಸ್ ಉಂಡು ಪಂಡವು ಎಂಡೋಕ್ರೈನ್ ಪ್ರಾಬ್ಲಮ್ ಹಾರ್ಮೋನ್ ಪ್ರಾಬ್ಲಮ್ ಮೆಟಬಾಲಿಕ್ ಪ್ರಾಬ್ಲಮ್ ಸ್ಕಿನ್ ಪ್ರಾಬ್ಲಮ್ ಸೈಕಾಲಜಿಕಲ್ ಪ್ರಾಬ್ಲಮ್ ಮಸ್ತ್ ಆಯ್ತಾ ಬೇತೆ ಬೇತೆ ಟೈಪ್ಸ್ ಉಂಡು ಬೇತೆ ಬೇತೆ ಪ್ರೆಸೆಂಟೇಷನ್ಸ್ ಉಂಡು ಐಕ್ ನಮ್ಮ ಐಕೊಂಜಿ ಸಿಂಡ್ರೋಮ್ ಪನ್ಪಿನ್ ಡಿಸೀಸ್ ಪನ್ಪೂಜ ನೆತ್ತ ಇನ್ಸಿಡೆನ್ಸ್ ಮಸ್ತ್ ಹೆಚ್ಚಾತನು ದ ಲಾಸ್ಟ್ 20 years ಹೆಚ್ಚಾವಂದು ಇತ್ತೆ 1 in 5 ಪಂಡ ಒಂಜಿ ಐನ್ ಪೊಂಜೋ ಈಚಿನ ಪೊಂಜೋಕುಲು ಇತ್ತಂಡ ಒರಿಯಾಗ ಅವು ಪಿ ಸಿ ಒಸ್ ಪ್ರಾಬ್ಲಮ್ ಒಪ್ಪುಂಡು ಅಕ್ಕ 50% ಟೈಮ್ಸ್ ಅವು ಮಾತರೆ ಗೊತ್ತಲೊಪ್ಪಂದು ಅಕ್ಲೆ ಪಿ ಸಿ ಒಸ್ ಉಂಡು 50% ಪಿ ಸಿ ಒಸ್ ವುಮೆನ್ ಅಕ್ಲೆ ಗೊತ್ತುಜಿ ಪೊಂಜನಕ್ಲೆ ಗೊತ್ತುಜಿ ಕಿ ಅಕ್ಲೆಗೆ ಉಂಡು 50% ಚಾನ್ಸಸ್ ಅಕ್ಲೆ ಎದುರ್ಬೋದು ಪ್ರೀ ಡಯಾಬಿಟೀಸ್ ಇಜಿಂದ ಡಯಾಬಿಟೀಸ್ ಆರೇ ಸಾಧ್ಯ ಉಂಟು ಬಕ್ಕ ಎರೆಗೊಂದು ಪಿ ಸಿ ಒಸ್ ಉಂಡು ಐಕ್ ಅಕುಲ್ ಮ್ಯಾನೇಜ್ ಮಂತ್ ಚೆಲ್ಲ ಸಮಟ್ ಅಕ್ಲೆಗೆ ಎದುರ್ಬೋದು ಯೂಟ್ರೈನ್ ಕ್ಯಾನ್ಸರ್ ಆಪಿನ ಚಾನ್ಸಸ್ 3 times ಹೆಚ್ಚುಂಡು ನಾರ್ಮಲ್ ಪಾಪ್ಯುಲೇಷನ್ ಬೇತೆ ಎರೆಗೆ ಪಿ ಸಿ ಒಸ್ ಇಜ್ಜಿ ಪಿ ಸಿ ಒಸ್ ಇತ್ತಂಡ 3 times ಹೆಚ್ಚುಂಡು ಚಾನ್ಸಸ್ ಐಕೊಂದು ಪಿ ಸಿ ಒಸ್ ಮಸ್ತ್ ಇಂಪಾರ್ಟೆಂಟ್ ನಂಗೆ ನೆಕ್ಸ್ಟ್ ಒಂದು ದಾಯಿಗೆ ಆಪಿನಿಂದು ಎಕ್ಸಾಕ್ಟ್ಲಿ ನಂಗೆ ರೀಸನ್ ಇದ ಮುಟ್ಟ ಗೊತ್ತುಜಿ ದಾಯಿಗೆ ಆಪಿನಿಂದು ಬಟ್ ಬೇತೆ ಬೇತೆ ಸ್ಟಡೀಸ್ ರಿಸರ್ಚ್ ಪನೋಡಾಯ್ತು ಒಂಜಿ ಬೇತೆ ಬೇತೆ ರೀಸನ್ಸ್ ಒಂಜಿ ನಮ್ಮ ತೂತ ಫಸ್ಟ್ ಜೆನೆಟಿಕ್ ಇತ್ತೊಂದು ರೀಸೆಂಟೇ ಮಾತೇರು ಸ್ಟಡೀಸ್ ಅಂಚ ತೂತೇರು ಕಿ ಒಂಜಿ ಪೊರಂಜೋಗು ಪಿ ಸಿ ಒಸ್ ಉಂಡು ಬಕ್ಕ ಆಲು ಪ್ರೆಗ್ನೆಂಟ್ ಆಯೋಳ್ಡ ಬಕ್ಕ ಆಲ್ನ ಪಿ ಸಿ ಒಸ್ ಕಂಟ್ರೋಲ್ಡ್ ಇತ್ತುಜಿಡ ಆಲ್ನ ಪುಟ್ಟಿದಿನ ಆಲ್ನ ಬಂಜಿಡಿತ್ತಿನ ಪೊಣ್ಣು ಬಾಲೆಗು ಪಿ ಸಿ ಒಸ್ ಆಪಿನ ಚಾನ್ಸಸ್ ಉಂಡು ಐಕ ಔಸ್ ಒಂಜಿ ಸೆಕೆಂಡ್ ಸ್ಟ್ರೆಸ್ ಇಸ್ ಒನ್ ಆಫ್ ದ ಮೇನ್ ರೀಸನ್ಸ್ ಬಕ್ಕ ನಮ್ಮ ಅನ್ಹೆಲ್ದಿ ಲೈಫ್ ಸ್ಟೈಲ್ ಐಟ್ ನಮ್ಮ ಡಯಟ್ ಬತ್ತಂಡು ಡಯಟ್ ನಮ್ಮ ಡಾಕ್ಟರ್ ಶಿಶಿರ್ ನಂಗೆ ಕ್ಯಾನ್ಸರ್ಗೆ ಪಂಡೇರು ಬಕ್ಕಲೊಂದು ಪಿ ಸಿ ಒಸ್ಗೆ ಅಪ್ಲೈ ಆಪುಣು ಲಾಟ್ ಆಫ್ ಶುಗರ್ಸ್ ಫ್ಯಾಟ್ಸ್ ಆ್ಯಂಡ್ ಜಂಕ್ ಫುಡ್ ನೆಟ್ಟು ಬಕ್ಕ ಫಿಸಿಕಲ್ ಇನ್ಆಕ್ಟಿವಿಟಿ ಅನ್ಲಕ ಎಕ್ಸಸೈಸ್ ಇಜ್ಜಿ ಸೊ ಐಟ್ ನಮ್ಮ ವೇಟ್ ಹೆಚ್ಚಾಪುಣು ಇನ್ಸುಲಿನ್ ರೆಸಿಸ್ಟೆನ್ಸ್ ಹೆಚ್ಚಾಪುಣು ಹಾರ್ಮೋನಲ್ ಇಂಬ್ಯಾಲೆನ್ಸ್ ಆಪುಣು ಸೊ ಐಡ್ದು ಪಿ ಸಿ ಒ ಎಸ್ ಆಪಿನ್ ನೆಕ್ಸ್ಟ್ ಸೊ ಪಿ ಸಿ ಒಸ್ ದಾಯಿಗೆ ಆಪಿನ್ ಎಕ್ಸಾಕ್ಟ್ಲಿ ಸೊ ಐಕ್ ಓವೇರಿಯನ್ ಸಿಂಡ್ರೋಮ್ ಪನ್ಪೇರು ಸೊ ಓವರಿಕ್ಸ್ ದಾದ ಕನೆಕ್ಷನ್ ಸೊ ಪೊಂಜೋಕ್ಲೆಗ್ ಏಪ 10-11 years ಪೀರಿಯಡ್ ಸ್ಟಾರ್ಟ್ ಆಪುಂಡು ಐತ ಪಕ್ಕ ಪ್ರತಿ ತಿಂಗೋಲು ಪೀರಿಯಡ್ ಸಮ ಬರ್ರೆ ಅಕಲ್ನ ಓವರಿಡ್ ಒಂಜಿ ಎಗ್ ಮಲ್ಲಾದು
put out ovulation apun panpun. Ovulation prati tingo loud. Anchakle regular periods varpun. But PCOS date apunu akalla hormone changes atanu ancha dakalegu ovulation apuch. Ancha dakalegu periods regular apuch. Akalla ovaries kinya bubbles lekka upun. Small cysts panpinek. Aika polycystic panpin. Our cyst formation adu akalla ovary the size malladu akalnetu male hormone arjonakalla hormones echapun. Insulin resistance apun. So to PCOS dada uppod. So it ಮೂಜಿ criteria undu. ಒಂಜಿ irregular cycles yan pande akle periods regular barpoji. Second, hormone changes. Arjonakalla hormones echapun. Ancha dakle jasti pimples, acne, hirsutism. Arjonakle volu hair uppunu. Panda beard area, panda nama chin the area, above the upper lip, nama mustache the area, sharirad body uppunu, back uppunu. Hair fall uppun. Avula typically unchur male hair fall. Panda myth Monday the bald myth the top of the hair popunakle. Hair thinning apunakle. Acanthosis, darkening of skin. Kekkilda margildu skin dark uppunu. Armpits dark uppunu. Kamujne panda sonography. Sonography mantana it mast kinne follicles yan pande baka ovary the size echapun. So net red criteria ittana kali irregular cycles la sonography la untojenda like nama PCOS panoli undu red ittana like PCOS panoli undu red ittana panoli. Next. So when should you suspect PCOS? So onji pond magalu ijina onji pornjogo yan panleka pimples undalegu echa hair loss undu periods irregular undu ಅಂಚನೆ ಎಲ್ಲ ಸೋನೋಗ್ರಫಿಡ್ ಅವು ಸಿಸ್ಟಿಂಗ್ಸ್ ತೋಜುಂಡ ನಮ್ಮ ಎನ್ನೋಡು ಮೊಲೆಗೆ PCOS ಉಪ್ಪರೆ ಸಾಧ್ಯ ಉಂಡು. ನೆಕ್ಸ್ಟ್ ಅಡೋಲೆಸೆಂಟ್ PCOS. ಅಡೋಲೆಸೆಂಟ್ ಪಂಡ ನಮ್ಮ ಸ್ಪೆಷಲಿ ಪೊಂಜೊನಕ್ಲೆ ಪೀರಿಯಡ್ಸ್ ಇಟ್ಸೆ ಹೆಚ್ಚಾದ 10 to 12 years ಬರ್ಪುಣು ಅದಗರ್ದು 18 years. ತೋ ಈ ಪ್ರಾಯಡ್ PCOS ನಂಗೆ ಗೊತ್ತಾರೆ ಮಸ್ತ್ ಡಿಫಿಕಲ್ಟ್ ಒಂಚೂರು ಚಾಲೆಂಜಿಂಗ್ ಉಂಡು. ವರರ ಅಂಡರ್ ಡಯಾಗ್ನೋಸ್ ಆಪುಂಡು ಗೊತ್ತಾಪುಜಿ ನಂಗೆ ಉಂಡೊಂದು ವರರ ಓವರ್ ಡಯಾಗ್ನೋಸ್ ಮನ್ಪ ರಡ್ಡಲ ಹಾಲ್. ಈ ಪ್ರಾಯಡ್ ಪೀರಿಯಡ್ ಸ್ಟಾರ್ಟ್ ಅನ್ನ ವರಗರ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಉಪ್ಪುಂಡೆ. ಸೊ ನಮ್ಮ ಅದಗನೆ ಏನರ ಬಲ್ಲಿಗೆ PCOS ಉಂಡು. ಸ್ಟಾರ್ಟಿಂಗ್ 2 to 3 years ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಉಪ್ಪುಂಡು ಸ್ಟಾರ್ಟ್ ಅನ್ನಾಗ. ಸೊ ದ್ಯಾಟ್ ಇಸ್ ನಾರ್ಮಲ್. ಕೂಡ ಬಂಡ ವರರ ಅಕಲ್ನ ಓವರೀಸ್ ಒಂಚೂರು ಮಲ್ಲೆನೆ ಉಪ್ಪುಂಡು ನಾರ್ಮಲ್ ಶುರುವಾತ್ ಬಕ ಸ್ಲೋಲಿ ಏಜ್ ಆನಗವು ನಾರ್ಮಲ್ ಆಪುಂಡು ನಾರ್ಮಲ್ ಸೈಜ್ ಬರ್ಪುಂಡು. ಸೊ ದ್ಯಾಟ್ ಈಸ್ ಆಲ್ಸೋ ನಾಟ್ PCOS. ಸೊ ಐಕ್ ನಮ್ಮ ಖಾಲಿ 18 years ಆಯ್ಬಕ್ಕ ಅಕ್ಲೆ PCOS ಡಯಾಗ್ನೋಸ್ ಮನ್ಪುನು. ಇಜಿನ್ನ 18 years ದುಮ್ ಅಂತನ ಪೂರ ಮೂಜಿ ಕ್ರೈಟೇರಿಯಾನೆ ಕಡೆ ಪನ್ಯ ಇರ್ರೆಗ್ಯುಲರ್ ಪೀರಿಯಡ್ಸ್ ಸೋನೋಗ್ರಫಿ ಆ್ಯಂಡ್ ಹಾರ್ಮೋನಲ್ ಚೇಂಜಸ್ ಇತ್ತನ ನಂಗೆ ಪನೋಲಿ ಅವು PCOS ಉಂಟು. ಇತ್ತೇನು ಪಂಡೆ ಅಂಡರ್ ಡಯಾಗ್ನೋಸ್ ಮನ್ಪರೆ ಬಲ್ಲಿ ಅಂಡರ್ ಡಯಾಗ್ನೋಸ್ ಬಕ ರೈಟ್ ಟೈಮ್ ಡಯಾಗ್ನೋಸ್ ಮನ್ಪೋಡು ದಯಕೈಟ್ PCOS ಇತ್ತಂಡ ನಂಗೆ ಎದುರುಗು ಮಸ್ತ್ ಪ್ರಾಬ್ಲಮ್ಸ್ ಉಂಡು. ಅವು ನಮ್ಮ ಟ್ರೀಟ್ ಮಂತಂಡ ಒಂದು PCOS ನಂಗೆ ಫುಲ್ ರಿವರ್ಸ್ ಮನ್ಪರೆ ಸಾಧ್ಯ ಉಂಟು. ಐಕ್ ನಮ್ಮ ಟು ಡಯಾಗ್ನೋಸ್ ಆನ್ ಟೈಮ್ ಆ್ಯಂಡ್ ರೈಟ್ಲಿ ಈಸ್ ವೆರಿ ಇಂಪಾರ್ಟೆಂಟ್. ಓವರ್ ಡಯಾಗ್ನೋಸ್ ಮನ್ಪರೆ ಬಲ್ಲಿ ಮಾತ್ರೆಗಳ ನಮ್ಮ ಓಕೆ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಉಂಡು PCOS ಟ್ರೀಟ್ಮೆಂಟ್ ಮನ್ಪೋಗ ಅಂಚತ್ ಡಯಾಗ್ನೋಸ್ ಬಂತಂಡ PCOS ಪಂಡ ಜೋಕುಲ್ ಇಮಿಡಿಯೇಟ್ಲಿ ಅವು ಏಜ್ಡ್ ಇಮಿಡಿಯೇಟ್ಲಿ ಗೂಗಲ್ ಮನ್ಫೇರ್ ಮಾತ್ರೆಕೇನು ವೇರ್ PCOS ಪಂಡ ಐಟು ಪೂರ ಕಾಂಪ್ಲಿಕೇಶನ್ಸ್ ಮನ್ಪೇರ್ ಅಕುಲ್ ಪೂರ ಮಸ್ತ್ ಸ್ಟ್ರೆಸ್ಡ್ ಪೋಪೇರ್ ಕಿ ಎನ್ನ ಫ್ಯೂಚರ್ ಲೈಫ್ ಇಂಚ ಎಂಕ್ ಜೋಕುಲ್ ಆಪುಜಿ ಎಂಕ್ ಅಂಚ ಆಪುಣು ಎಂಕ್ ಎದುಡು ಕ್ಯಾನ್ಸರ್ ಆಪುಣು ಅವು ಪೂರ ರಾಂಗ್ ಇನ್ಫಾರ್ಮೇಷನ್ ನಂಗೆ ಇಂಟರ್ನೆಟ್ ತಿಕ್ಕೊಂಡು. ಸೊ ಓವರ್ ಡಯಾಗ್ನೋಸಿಸ್ ಆಲ್ಸೋ ನಾಟ್ ಗುಡ್ ಬಿಕಾಸ್ ಆ್ಯಂಡ್ ಸೋಷಲ್ ಸ್ಟಿಗ್ಮಾ ಬಿಕಾಸ್ PCOS ಅಲ್ಲಿ PCOS ಉಂಡು ನನ್ನ ಚಾಪುಣು. ನೆಕ್ಸ್ಟ್ ಸೊ ಕಾಂಪ್ಲಿಕೇಶನ್ಸ್ ಆಫ್ PCOS ನಮ್ಮ ಮೆನ್ಸ್ಟ್ರಲ್ ಇರ್ರೆಗ್ಯುಲಾರಿಟೀಸ್ ಉಂಡು, ಇನ್ಫರ್ಟಿಲಿಟಿ ಕಾಸ್ ಮನ್ಪುನು, ಪ್ರೆಗ್ನೆನ್ಸಿಡ್
ಒಂದು PCOS ಪೇಷಂಟ್ ನಕ್ಲೆಗ್ ಹೆಚ್ಚ ಚಾನ್ಸ್ ಒಪ್ಪುನ ಅಬಾರ್ಷನ್ ಆಪಿನ ಡಯಾಬಿಟೀಸ್ ಆಪಿನ ಹೈಪರ್ ಟೆನ್ಷನ್ ಆಪಿನ ಒಂದು ಪೂರ ಪ್ರಾಬ್ಲಮ್ಸ್ ಇತ್ತನ ಸೈಕಲಾಜಿಕಲ್ ಪ್ರಾಬ್ಲಮ್ಸ್ ಎನ್ಸೈಟಿ ಡಿಪ್ರೆಷನ್ ವೇಟ್ ಹೆಚ್ಚು ಒಪ್ಪುಣಕಲ್ಲ ಸೊ ನೆಗೆಟಿವ್ ಬಾಡಿ ಇಮೇಜ್ ಒಪ್ಪುಣು ಬಕ್ಕಾಕಲೆಗ್ ಹಾರ್ಮೋನಲ್ ಪ್ರಾಬ್ಲಮ್ಸ್ ಆ್ಯಕ್ನೆ ಹೇರ್ ಗ್ರೋತ್ ಅವು ಪೂರ ಎತ್ತಿನ ಟಕ್ಲೆಗ್ ಬಾಡಿ ಇಮೇಜ್ ನೆಗೆಟಿವ್ ಒಪ್ಪುನು ಈಟಿಂಗ್ ಡಿಸಾರ್ಡರ್ಸ್ ಒಪ್ಪುನು ಮೆಟಬಾಲಿಕ್ ಸಿಂಡ್ರೋಮ್ PCOS ಇತ್ತಿನಕ್ಲೆ ಎದುರುಡು ಕಾರ್ಡಿಯೋವ್ಯಾಸ್ಕ್ಯುಲರ್ ಡಿಸೀಸ್ ಬ್ಲಡ್ ಪ್ರೆಷರ್ ಹಾರ್ಟ್ ಪ್ರಾಬ್ಲಮ್ ಸ್ಟ್ರೋಕ್ ಡಯಾಬಿಟೀಸ್ ಆಪಿನ ಚಾನ್ಸಸ್ ಮಸ್ತ್ ಹೆಚ್ಚುಂಡು ಸ್ಲೀಪ್ ಡಿಸಾರ್ಡರ್ ವೇಟ್ ಹೆಚ್ಚೆತ್ತಿನಟಕ್ಲೆ ಸ್ಲೀಪ್ ಪ್ರಾಬ್ಲಮ್ಸ್ ಒಪ್ಪುಂಡು ಸೈಕೋಸೆಕ್ಷುವಲ್ ಪ್ರಾಬ್ಲಮ್ ಒಪ್ಪುಂಡು ಅಂಚನೆ ಹಾರ್ಮೋನ್ಸ್ ಅಕಲ್ನ ಈಸ್ಟ್ರೋಜನ್ ಹಾರ್ಮೋನ್ ಹೆಚ್ಚಾಯಿನೆ ಟಕ್ಲೆಗ್ ಎಂಡೋಮೆಟ್ರಿಯಲ್ ಹೈಪೋಪ್ಲೇಸಿಯಾ ಆ್ಯಂಡ್ ಕ್ಯಾನ್ಸರ್ ಆಪಿನ ಚಾನ್ಸ್ ಹೆಚ್ಚುಂಡು ನೆಕ್ಸ್ಟ್ ಸೊ ಒಂದು PCOS ನಂಗೆ ಕಿನ್ಯ ಎಡೋಲೆಸೆಂಟ್ಸ್ಡ್ ಆ್ಯಕ್ನೆ ಫೇಶಿಯಲ್ ಪ್ರಾಬ್ಲಮ್ಸ್ ಕಾಸ್ಮೆಟಿಕ್ ಪ್ರಾಬ್ಲಮ್ಸ್ ಪೀರಿಯಡ್ ಪ್ರಾಬ್ಲಮ್ಸ್ ನಡುತ ಏಜ್ಡ್ ನಂಗೆ ಒಂಜಿ 20 to 40 ಇರ್ರೆಗ್ಯುಲರ್ ಪೀರಿಯಡ್ಸ್ ಬಕ್ಕ ಕನ್ಸೆಪ್ಷನ್ ಪ್ರೆಗ್ನೆಂಟ್ ಅವರೇ ಪ್ರಾಬ್ಲಮ್ ಬಕ್ಕ ಎದುರುಡು ಅಕ್ಲೆಗ್ ಬೇಗನೆ ಡಯಾಬಿಟೀಸ್ ಹಾರ್ಟ್ ಡಿಸೀಸ್ ಬಕ್ಕ ಎದುರುಗು ಕ್ಯಾನ್ಸರ್ ಆಪಿನ ರಿಸ್ಕ್ ಹೆಚ್ಚು ಸೊ ಒಂದು ಪೊರ್ಜೋನ್ ಅಕ್ಲೆಗ್ ಎಲ್ಲೆಡ್ದು ಮಲ್ಲ ಮುಟ್ಟ ಪಂಡ ಒಂದು ಒಂಜಿ ಪರ್ಟಿಕ್ಯುಲರ್ ಏಜ್ ಅತ್ತು ಒಂದು ಫುಲ್ ನಮ್ಮ ಲೈಫ್ ಸೈಕಲ್ ನಂಗೆ ಎಫೆಕ್ಟ್ ಆರೇ ಸಾಧ್ಯ ಉಂಟು ನೆಕ್ಸ್ಟ್ ಸೊ ನಂಗೊಂಜಿ ಮಲ್ಟಿ ಡಿಸಿಪ್ಲಿನರಿ ಬೆತ್ತೆ ಬೆತ್ತೆ ಪ್ರಾಬ್ಲಮ್ಸ್ ಉಂಡು ಸೊ ಖಾಲಿ ಎಂಕುಲ್ ಗೈನಕಾಲಜಿಸ್ಟ್ ನಕುಲ್ ಹ್ಯಾಂಡಲ್ ಮನ್ಪುನ್ ಹತ್ತುಂದು ಎಂಕುಲ್ ಉಲ್ಲ ಬಕಲ್ ಐದು ತೊಟ್ಟುಗೆ ಎಂಕಲ್ನೊಟ್ಟಿಗೂ ಅಕಲ್ನ ಸ್ಕಿನ್ ಪ್ರಾಬ್ಲಮ್ಸ್ ಹ್ಯಾಂಡಲ್ ಮನ್ಪರೆ ಡರ್ಮ್ಯಾಟೊಲಜಿಸ್ಟ್ ಕನ್ಸಲ್ಟ್ ಮನ್ಪರೆ ಆಪುಂಡು ಅಕಲ್ನ ವೇಟ್ ಅಕಲ್ನ ಶುಗರ್ ಕೊಲೆಸ್ಟ್ರಾಲ್ ಹಾರ್ಟ್ ಪ್ರಾಬ್ಲಮ್ ರಿಸ್ಕ್ ಉಪ್ಪುಂಡು ಅಕ್ಲೆಗ್ ತೋ ಐಕ್ ನಮ್ಮ ಎಂಡೋಕ್ರೊನಾಲಜಿಸ್ಟ್ಲ ಫಿಸಿಷಿಯನ್ ಕನ್ಸಲ್ಟ್ ಮನ್ಪುವ ಅಕಲ್ನ ಸೈಕಾಲಜಿಕಲ್ ಪ್ರಾಬ್ಲಮ್ಸ್ಗೆ ನಂಗೆ ಸೈಕ್ಯಾಟ್ರಿಸ್ಟ್ ಇಜನ ಕೌನ್ಸಿಲರ್ ಕನ್ಸಲ್ಟ್ ಮನ್ಪೋಡು ಬಕ್ಕ ಎಂಕುಲು ಗೈನಕಾಲಜಿಸ್ಟ್ ನಕುಲ್ ಅಕ್ಲೆಗ್ ಅಕಲ್ನ ಪೀರಿಯಡ್ಸ್ ರೆಗ್ಯುಲರ್ ಮನ್ಪರೆ ಟ್ರೀಟ್ಮೆಂಟ್ ಕೊರ್ಪ ಕನ್ಸೀವ್ ಮನ್ಪರೆ ಟ್ರೀಟ್ಮೆಂಟ್ ಕೊರ್ಪ ನೆಕ್ಸ್ಟ್ ಸೊ PCOS ಟ್ರೀಟ್ಮೆಂಟ್ ಶುಡ್ ಬಿ ಸ್ಮಾರ್ಟ್ ನೆಕ್ಸ್ಟ್ ಸೊ ಎವ್ರಿ ಪರ್ಸನ್ಗೆ ಡಿಫ್ರೆಂಟ್ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಸೊ ಪ್ರತಿ ಪರ್ಸನ್ನ ಬೇತೆ ಬೇತೆ ಟ್ರೀಟ್ಮೆಂಟ್ ಉಪ್ಪುನು ಮೇನ್ ನಂಗೆ ವೆಯ್ಟ್ ಲಾಸ್ ಒಂಜಿ 5 to 10% ವೆಯ್ಟ್ ಲಾಸ್ ಆಂಡ ಅಕಲ್ನ ಪೀರಿಯಡ್ಸ್ ರೆಗ್ಯುಲರ್ ಆಪುಂಡು ಮೆನಿ ఒక ಮಸ್ತ್ ಪೊಂಜೊನಕುಲು ಏರ್ ಪ್ರೆಗ್ನೆನ್ಸಿ ಟ್ರೈ ಮಂತೊಂದುಲ್ಲೆರ್ ಅಕುಲು ಆಟೋಮೆಟಿಕ್ಲಿ ಕನ್ಸೀವ್ ಆಪೆರ್ ಅಕಲ್ನ ರಿಸ್ಕ್ ಆಫ್ ಡಯಾಬಿಟೀಸ್ ಪೂರ ಕಮ್ಮಿ ಅನ್ಪೋಡು ನೆಕ್ಸ್ಟ್ ಸೊ ಮೇನ್ ಟ್ರೀಟ್ಮೆಂಟ್ ಇಸ್ ಲೈಫ್ ಸ್ಟೈಲ್ ಇಂಟರ್ವೆನ್ಷನ್ಸ್ ಪಂಡ ನಮ್ಮ ಡಯಟ್ ಆ್ಯಂಡ್ ಎಕ್ಸಸೈಸ್ ನಮ್ಮ ನಂಬರ್ ಆಫ್ ಕ್ಯಾಲರೀಸ್ ತಿನ್ಪಿನ ಕಮ್ಮಿ ಮನ್ಪೋಡು ನೆಕ್ಸ್ಟ್ ಸಡನ್ ವೆಯ್ಟ್ ಲಾಸ್ ಮನ್ಪರೆ ಟ್ರೈ ಮನ್ಪರೆ ಇಜ್ಜಿ ಬೇತೆ ಬೇತೆ ಡಯಟ್ಸ್ ಉಂಡು ಕೀಟೋ ಡಯಟ್ ಫ್ರೂಟ್ ಡಯಟ್ ಐಟ್ ಸಡನ್ ವೆಯ್ಟ್ ಲಾಸ್ ಆಪುಂಡು ಬಕ್ಕಲ ಅವು ಮೇಂಟೈನ್ ಮನ್ಪರೆ ಆಪುಜಿ ಬಕ್ಕ ಬೇತೆ ಡೆಫಿಷಿಯನ್ಸೀಸ್ ಆಪುಂಡು ಸೊ ನಮ್ಮ ಓ ಡಯಟ್ ನಮ್ಮ ಮೇಂಟೈನ್ ಮನ್ಪರೆ ಆಪುಂಡು ಸ್ಲೋ ಆ್ಯಂಡ್ ಸ್ಟಡಿ ಅವು ಮೇಂಟೈನ್ ಆದ ಕಮ್ಮಿ ಆದ ಬಕ್ಕ ಮೇಂಟೈನ್ ಮನ್ಪೋಡು ಸೊ ಜಾಸ್ತಿ ಹಾಫ್ ಕಿಲೋ ನಮ್ಮ ವೀಕ್ಡ್ ಕಮ್ಮಿ ಮನ್ಪೋಡು ಒಂಜಿ ತಿಂಗೊಳ್ದೊಂಜಿ ಒಂಜೆರಡು 2 ಕಿಲೋ ಕಮ್ಮಿ ಅನ್ಪೋಡು ಬಕ್ಕ ನಾರ್ಮಲ್ ಡಯಟ್ಡೆ ನಮ್ಮ ಚೇಂಜಸ್ ಮನ್ಪೋಡು ಸ್ಪೆಷಲ್ ಡಯಟ್ಗೆ ತಂದು ಕಮ್ಮಿ ಮಂತಂಡ ವೇಟ್ ಕಮ್ಮಿ ಮಂತನ ಖಾಲಿ ಜಸ್ಟ್ 1-2 ಮಂತ್ಸ್ ಕಮ್ಮಿ ಅನ್ಪರೆ ಸಾಧ್ಯ ಉಂಟು ನಂಗೆ ಬಕ್ಕ ಮೇಂಟೈನ್ ಮನ್ಪರೆ ಸಾಧ್ಯ ಇಜ್ಜಿ ನೆಕ್ಸ್ಟ್ ಸೊ ಮೇನ್ಲಿ ನಮ್ಮ ಫ್ಯಾಟ್ ಶುಗರ್ ಕ್ಯಾಲರೀಸ್ ಕಮ್ಮಿ ಮನ್ಪೋಡು ಫ್ರೂಟ್ಸ್ ಆ್ಯಂಡ್ ವೆಜಿಟೇಬಲ್ಸ್ ಹೆಚ್ಚ ತಿನ್ನೋಡು ಬಕ್ಕ ನಮ್ಮ ಫ್ಯಾಮಿಲಿಲ ಫ್ರೆಂಡ್ಸ್ನ ಸಪೋರ್ಟ್ ಗೆತ್ತವ ನೋಡು ತೆ ಒಣ್ಣು ಪೊಣ್ಣಾಗ ನಮ್ಮ ಪಂಡ ಈಜಿನ ಪೊಂಜೋಗ ಪಂಡಕಿ ನಾವು ಹೆಲ್ದಿ ತಿನ್ನಲ ಅವು ತಿನ್ನೋಚಿ ಒಂದು ತಿನ್ನೋಚಿ ಬಟ್ ನಮ್ಮ ಫ್ಯಾಮಿಲಿ ಅದು ನಮ್ಮ ಅಕ್ಲೆಗೆ ಸಪೋರ್ಟ್ ಮನ್ಪೋಡು ಇಲ್ಲಾಡ ಅನ್ಪಾಗ ಅಮ್ಮ ನಕುಲ್ ಬಾರ್ ಪೇರ್ ಬನ್ಪೇರು ಮೊಲ ಅವು ತಿನ್ಪೋಲು ಉನ್ ತಿನ್ಪೋಲು ಬಕ್ಲ ಅಕಲ್ನ ಇಲ್ಲಾಡ್ದು ಅದೇ ತಿನ್ಪೇರು ಅವಲ ಇಂಪಾರ್ಟೆಂಟ್ ಸೊ ಮಾತೆರ್ಲ ಇಲ್ಲದಕ್ಕುಲ್ಲ ಅಲ್ಲೆಗೆ ಸಪೋರ್ಟ್ ಮನ್ಪೋಡು ಅವು ಅಂಚಿನ ಡಯಟ್ ತಿನ್ಪಿನ ಸ್ವೀಟ್ಸ್ ಕಮ್ಮಿ ಅನ್ಪೋಡು ಸ್ವೀಟ್ಸ್ ಕಂಡ್ರೆ ಬಲಿ ನಮ್ಮ ಇಲ್ಲಾಡು ಎಣ್ಣೆದ ವಸ್ತು ಫ್ರೈಡ್ ಥಿಂಗ್ಸ್ ಕಮ್ಮಿ ಮನ್ಪೋಡು ಅಂಚ ಮಂತಂಡನೆ ನಮ್ಮ ಅಲೆಗೆ ಹೆಲ್ಪ್ ಮನ್ಪರೆ ಸಾಧ್ಯ ಉಂಟು ಈವನ್ ಫ್ರೆಂಡ್ಸ್ನ ಕುಲ ನಮ್ಮ ಹೆಲ್ಪ್ ಮನ್ಪೋಡು ಅಲೆಗೆ ನೆಕ್ಸ್ಟ್ ಸೊ ಒಂದು ಪ್ಲೇಟ್ ನಮ್ಗೆ ಜಸ್ಟ್ ತುಪ್ಪ ಅವನು ಕಿ ಒಂದು ನಮ್ಮ ಫ್ಯಾಟ್ಸ್ ಆ್ಯಂಡ್ ಫೈಬರ್ಸ್ ಹೆಚ್ಚು ಒಪ್ಪೋಡು ನಮ್ಮ ಕಾರ್ಬ್ಸ್ ಕಮ್ಮಿ ಮನ್ಪೋಡು ಪ್ರೋಟೀನ್ಸ್ ಹೆಚ್ಚು ಅನ್ಪೋಡು ಮಿಲ್ಕ್ ಪ್ರಾಡಕ್ಟ್ಸ್ ಆಯಿಲ್ ಕಮ್ಮಿ ಅನ್ಪೋಡು ನೆಕ್ಸ್ಟ್ ಒಂದು ನಮ್ಮ ಒಂಜಿ ಫ್ರೂಟ್ ಲೇಬಲ್ ತುಪ್ಪ ಅವನು ಯಾನು ಒಂಜಿ ನಮ್ಮ ಏಪಲ ಪ್ಯಾಕೇಜ್ಡ್ ಫುಡ್ ತೂಂಡ ನಮ್ಮ ಒಂಜಿ ಗೆತ್ತೊಂಡ ಐಟ್ ನಮ್ಮ ಏಪಲ ಕ್ಯಾಲರೀಸ್ ತೋಡ ಅವು ಕಮ್ಮಿ ಉಪ್ಪೋಡು ಫ್ಯಾಟ್ ನಮ್ಮ ಸ್ಯಾಚುರೇಟೆಡ್ ಫ್ಯಾಟ್ಸ್ ಬಕ್ಕ ಟ್ರಾನ್ಸ್ ಫ್ಯಾಟ್ಸ್ ಕಮ್ಮಿ ಉಪ್ಪೋಡು ಐಟ್ ನಮ್ಮ ಅನ್ಸ್ಯಾಚುರೇಟೆಡ್ ಫ್ಯಾಟ್ಸ್ ಹೆಚ್ಚು ಉಪ್ಪೋಡು ಸೋಡಿಯಂ ಕಮ್ಮಿ ಉಪ್ಪೋಡು ಅಂಚನೆ ಆ್ಯಡೆಡ್ ಶುಗರ್ಸ್ ಉಪ್ಪರೆ ಬಲ್ಲಿ ಒಂದು ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮೊಂಜಿ ಬ್ರೆಡ್ಗೆ ತೊಣ್ಣುವ
ಎಣ್ಣೆ ಗೆತ್ತೋನ್ವಾ ಓವುಲ ಗೆತ್ತೊಂಡಾಡ ಓವು ನಂಗೆ ಅಗತ್ಯ ಉಂಡು ಏಪಲ ಕಂಪೇರ್ ಮನ್ಪುನ ಗೆತ್ತೋನ ಒಂದು ಪೂರ ನಮ್ಮ ಏಪಲ ಲೇಬಲ್ ತುಪ್ಪಿನ ವೆರಿ ಇಂಪಾರ್ಟೆಂಟ್. ನೆಕ್ಸ್ಟ್ ಒಂದು ನಮ್ಮ ವೆಯ್ಟ್ ಲಾಸಿಗೆ ಎಕ್ಸಸೈಸ್ ಅಟ್ಲೀಸ್ಟ್ ನಮ್ಮ ಒಂಜಿ 40 minutes ಆಫ್ ಮಾಡ್ರೇಟ್ ಇಂಟೆನ್ಸಿಟಿ ಎಕ್ಸಸೈಸ್ ದಿನೋಲ ಮನ್ಪೋಡು. ಮಿನಿಮೈಸ್ ಸಿಟ್ಟಿಂಗ್ ಸ್ಕ್ರೀನ್ ಟೈಮ್ ಮೊಬೈಲ್ TV ಕುಲ್ಲುದು ಅವು ಕಮ್ಮಿ ಮನ್ಪೋಡು ನಮ್ಮ. ಇಟ್ ಈಸ್ ಗುಡ್ ಆ್ಯಸ್ ಸ್ಮೋಕಿಂಗ್. ನೆಕ್ಸ್ಟ್ ಒಂದೇ ಅವು ಪನ್ನಿ ಆಯ್ತಾನೆ. ನೆಕ್ಸ್ಟ್ ಸೊ ರನ್ನಿಂಗ್ ಏರೋಬಿಕ್ಸ್ ಸಿಂಪಲ್ ಎಕ್ಸಸೈಸಸ್ ಬ್ಯಾಡ್ಮಿಂಟನ್ ಸ್ಪೋರ್ಟ್ಸ್. ನೆಕ್ಸ್ಟ್ ಒಂದು ಐತಾನೆ ಬಗ್ಗೆ ಲೈಟ್ ಎಕ್ಸಸೈಸ್ ಮಾಡ್ರೇಟ್ ಆ್ಯಂಡ್ ಲೆಗ್ಸ್. ನೆಕ್ಸ್ಟ್ ಸೊ PCOS ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ಪನ್ಲೆಕ್ಕ ಲೈಫ್ ಸ್ಟೈಲ್ ನಮ್ಮ ಮಸ್ತ್ ಆಗತ್ತೆ. ಒಂದು ನಮ್ಮ ಮಾತ್ರೆಗೆ ಐ ಹೋಪ್ ಮಾತ್ರೆಗೆ ಒಂದು ಮೆಸೇಜ್ ಪೋವು ಒಂದು ನಮ್ಮ ಪೊಂಜೋನಕ್ಲೆ ಮಸ್ತ್ ಎಫೆಕ್ಟ್ ಬಂತೊಂದುಂಡು. ಎನ್ನ ಪ್ರಾಕ್ಟೀಸ್ ದಿನೋಲ ಒಂಜಿ 2-3 ಪೇಷಂಟ್ ಉಪ್ಪೇರು ಬೇತೆ ಏಜ್ ದಕ್ಕುಲು ಬರ್ಪೇರು. ಅವು ತೂನಗನೆ ಬಕ್ಕ ನಂಗೆ ಮಸ್ತ್ ಒಂದು ಆಪುಣ್ಕಿ ನಮ್ಮ ಒಂದು ಎದುರು ಪೋದು ಮೊಕುಲೇ ಡಯಾಬೆಟಿಕ್ಸ್ ಅವರಲ್ಲೇರು ಮೊಕ್ಲೆಗೆ ಬಕ್ಕ ಹಾರ್ಟ್ ಪ್ರಾಬ್ಲಮ್ಸ್ ಅವರುಂಡು. ಸೊ ಇತ್ತೇನೆ ನಮಗೆ ಅವು ಹ್ಯಾಂಡಲ್ ಮನ್ಪೋಡಿ ನಂಗೆ. ಆ್ಯಂಡ್ ಬೆಸ್ಟ್ ಪಾರ್ಟ್ ಈಸ್ ಒಂದು ನಂಗೆ ರಿವರ್ಸ್ ಮನ್ಪರೆ ಸಾಧ್ಯ ಉಂಡು. ಬಟ್ ಏತು ಪೊಂಜೋನಕ್ಕಲು ಬರ್ಪೇರು ನಮ್ಮ ಅಡ್ವೈಸ್ ಮನ್ಪ ವೆಯ್ಟ್ ಕಮ್ಮಿ ಅನ್ಪ್ಲೆ 1 ವರ್ಷದಕ್ಕ ಕೂಡ ಬರ್ಪೇರು ಸೇಮ್ ವೆಯ್ಟ್ ಉಳ್ಳೇರು. ಸೊ ಅದಕ್ಕೆ ಅನ್ಪೇರು ಹಾಂ ಮೇಡಮ್ ಇಂಕುಲು ಪೋಯ ಇಂಕಲ್ಲ ಒಂಜಿ 2 ಕಿಲೋ ಕಮ್ಮಿ ಮಂತ ಇಂಕುಲು ಡಯಟ್ ಫಾಲೋ ಮಂತ ಎಕ್ಸಸೈಸ್ ಮಂತ ಅದೇನ ಪೂರ ಪೀರಿಯಡ್ಸ್ ರೆಗ್ಯುಲರ್ ಅಂಡು ಬಕ್ಕ ಯಾನು ಜಾಬ್ ಚೇಂಜ್ ಮಂತೆ ಇಂಕ ನೈಟ್ ಶಿಫ್ಟ್ ಬತ್ತುಂಡು ಬಕ್ಕ ಯಾನು ಬೇತೆ ಕೊಡಿ ಸಿಟಿ ಪೋಯೆ ಬೇತೆ ರೀಸನ್ಸ್ ಮದ್ಮೆ ಆಯೆ ಬಕ್ಕ ಕೂಡ ಎಂಕಲ್ನ ಡಯಟ್ ಚೇಂಜ್ ಆ್ಯಂಡ್ ಸೇಮ್ ಕೂಡ ಎನ್ನ ಪೀರಿಯಡ್ಸ್ ಪ್ರಾಬ್ಲಮ್ ಉಂಡು ಎಂಕ ಬ್ಲೀಡಿಂಗ್ ಸ್ಟಾಪ್ ಆಪುಜಿ ಹೆವಿ ಬ್ಲೀಡಿಂಗ್. ಸೊ ಒಂದು ಪೂರ ರಿವರ್ಸ್ ಮನ್ಪರೆ ಸಾಧ್ಯ ಉಂಡು ಬಕ್ಕ ಒಂದು ಕೂಡ ಬರ್ರೆ ಸಾಧ್ಯ ಉಂಡು. ಅವು ಮೋಸ್ಟ್ ಇಂಪಾರ್ಟೆಂಟ್. ಮೇನ್ಲಿ ಐ ವಾಂಟ್ ಟು ಕನ್ವೆ ದ ಮೆಸೇಜ್ ಕಿ PCOS ಇಸ್ ರಿವರ್ಸಿಬಲ್ ಬಟ್ ಇಟ್ ಕ್ಯಾನ್ ಕಮ್ ಅಗೇನ್. ಓನ್ಲಿ ಲೈಫ್ ಸ್ಟೈಲ್ ಚೇಂಜಸ್ ಇಸ್ ದ ಮೇನ್ ಥಿಂಗ್ ಫಾರ್ ಇಟ್. ನಾನು ಐತೆ ಒಂದು ಮೆನೋಪಾಸ್ ಒಂದು ನಮ್ಮೊಂಜಿ ಕುಡೊಂಜಿ ಫೇಸ್ ಆಫ್ ಲೈಫ್ ನಮ್ಮ ಪೊಂಜೋನಕಲ್ನ ಐತೆ. ಐ ಥಿಂಕ್ ದಿಸ್ ಇಸ್ ನೆಕ್ಸ್ಟ್ ಟೈಮ್ ಇಟ್ಸ್ ಅ ನ್ಯಾಚುರಲ್ ಫೇಸ್ ಆಫ್ ಲೈಫ್ ಸೀಕತ್ತುಂದು. ನೆಕ್ಸ್ಟ್ ಸೊ ಮೆನೋಪಾಸ್ ಹ್ಯಾಪನ್ಸ್ ಬಿಕಾಸ್ ನಮ್ಮ ಓವರೀಸ್ಡ್ ಒಂದು ಪಾರ್ಟ್ ಆಫ್ ಏಜಿಂಗ್ ನಮ್ಮ ಓವರೀಸ್ಡ್ ಎಗ್ಸ್ ಮುಗಿಯುಡು. ಸೊ ನಮ್ಮ ಹಾರ್ಮೋನ್ಸ್ ಕಮ್ಮಿ ಆಪುಂಡು ಆ್ಯಂಡ್ ಅಂಚಾದು ಬಕ್ಕ ಪೀರಿಯಡ್ಸ್ ಬರ್ಪುಜಿ 12 months ನಂಗೆ ಪೀರಿಯಡ್ಸ್ ಬರ್ತಿಜಿಡ ನಂಗೆ ಮೆನೋಪಾಸ್ ಮನ್ಪನವ. ನೆಕ್ಸ್ಟ್ ಒಂದು ಯೂಶಲಿ ಏಜ್ 45 to 52 years. ನಮ್ಮ ಇಂಡಿಯನ್ಸ್ಡ್ ಅರೌಂಡ್ 48 years ಇಸ್ ಆ್ಯಾವ್ರೇಜ್ ಏಜ್. ಸೊ ಇಟ್ 3 ಪೀರಿಯಡ್ಸ್ ಉಂಡು. ಬಿಫೋರ್ ಪೀರಿಯಡ್ಸ್ ಮೆನೋಪಾಸ್ ಇಸ್ ಕಾಲ್ಡ್ ಪೆರಿಮೆನೋಪಾಸ್. ಅದಕ್ಕೆ ನಮ್ಮ ಪೀರಿಯಡ್ಸ್ ಖಾಲಿ ಒಂಚೂರು ಇರ್ರೆಗ್ಯುಲರ್ ಆಪುಂಡು ಬಕ್ಕ ಪೀರಿಯಡ್ಸ್ ಬಂದ್ ಆಪುಂಡು 12 years ಬಕ್ಕ ಪೋಸ್ಟ್ ಮೆನೋಪಾಸ್. ದಿಸ್ ಬೇಸಿಕ್ಲಿ ನಮ್ಮ ಇಟ್ಸ್ ನಾಟ್ ಅ ಡಿಸೀಸ್ ಪಾರ್ಟ್ ಆಫ್ ಏಜಿಂಗ್. ನೆಕ್ಸ್ಟ್ ಸೊ ಮೇನ್ ಕಾಮನ್ ಸಿಮ್ಟಮ್ಸ್ ನಮ್ಮ ಮಾತ್ರೆಗ್ಲ ಬೇತೆ ಎಕ್ಸ್ಪೀರಿಯನ್ಸ್ ಉಪ್ಪುಣು ಎರರೆ ಹಾಟ್ ಫ್ಲಾಶಸ್ ವರನೆ ಮೇ ಬೆಚ್ಚಾಪುಣು ಬೇಗಾಪುಣು ಬಕ್ಕ ಚಳಿ ಆಪುಣು ನಿದ್ರೆ ಸಮ ಬರ್ಪುಜಿ ನಿದ್ರೆ ಬತ್ತಂಡ ಕೂಡ ಎಚ್ಚರಿಗೆಣ್ಣ ಕೂಡ ನಿದ್ರೆ ಅರ್ಪುಜಿ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಆಪುಣು ಮೂಡ್ ಸ್ವಿಂಗ್ಸ್ ಆಪುಣು ಇಂಚನೆ ಇರಿಟೇಷನ್ ಆಪುಣು ಎರಡಲ್ಲ ಪಾತೆರ್ನು ಬೊರ್ಚಿಂದ ಆಪುಣು ಗರ್ವ ಬರ್ಪುಣು ಬಕ್ಕ ಬ್ರೈನ್ ಫಾಗ್ ಆಪುಣು ನೆನಪು ಶಕ್ತಿ ಕಮ್ಮಿಯಿಂದ ಆಪುಣು ಜಾಯಿಂಟ್ ಪೇನ್ಸ್ ಆಪುಣು ವೇಟ್ ಹೆಚ್ಚಾಪುಣು ಒಂಚೂರು ವಜೈನಲ್ ಡ್ರೈನೆಸ್ ಡಿಸ್ಕಂಫರ್ಟ್ ಆಪುಣು. ನೆಕ್ಸ್ಟ್ ಎವ್ರಿ ವುಮೆನ್ಸ್ ಡಿಫ್ರೆನ್ಸ್. ಸೊ ವೈ ಡು ದಿಸ್ ಹ್ಯಾಪನ್ಸ್ ಏನು ಪಂಡೆ ನಮ್ಮ ಎಗ್ಸ್ ಕಮ್ಮಿ ಆಪುಣು ಈಸ್ಟ್ರೋಜನ್ ಹಾರ್ಮೋನ್ ಕಮ್ಮಿ ಆಪುಣು ಒಂದು ಪ್ರಾಬ್ಲಮ್ಸ್ ಆಪುಣು. ಬಟ್ ಇಂಪಾರ್ಟೆಂಟ್ ಪಂಡ ಖಾಲಿ ನಮ್ಮ ಪೀರಿಯಡ್ಸ್ ಅತ್ತವು ಬೇತೆ ನಮ್ಮ ಈಸ್ಟ್ರೋಜನ್ ನಮ್ಮ ಬೇತೆಲ್ಲ ಪೂರ ಪಾರ್ಟ್ಸ್ಗೆ ಇಂಪಾರ್ಟೆಂಟ್ ಉಂಡು. ನಮ್ಮ ಬ್ರೈನ್ ಯೂರಿನರಿ ಟ್ರ್ಯಾಕ್ಟ್ ಬೋನ್ಸ್ ಹಾರ್ಟ್ಲ ಸ್ಕಿನ್ಗೆ ಅಂಚಾಡ್ ಐತ ಮುಟ್ಲ ಒಂಚೂರು ಇಫೆಕ್ಟ್ಸ್ ಆಪುಣು. ನೆಕ್ಸ್ಟ್ ಸೊ ಮೇನ್ ನಮ್ಮ ಇಂಪಾರ್ಟೆಂಟ್ ಹೆಲ್ತ್ ರಿಸ್ಕ್ ಸುರುತ ಸಿಮ್ಟಮ್ಸ್ ಪೂರ ಪಂಡೆ ಅವು ಖಾಲಿ ಶಾರ್ಟ್ ಟರ್ಮ್ ಒಂಜಿ 2-3 ವರ್ಷ ಮುಟ್ಟಪ್ಪುಂಡು ಬಕ್ಕ ಅವು ಪೋಪುಂಡು. ಮೇನ್ ನಂಗೆ ಲಾಂಗ್ ಟರ್ಮ್ ದಾದ ಪ್ರಾಬ್ಲಮ್ ಮೇನ್ ನಮ್ಮ ಬೋನ್ದ ಮಿತ್ತು ಎಫೆಕ್ಟ್ ಆಪುಂಡು ಆಸ್ಟಿಯೋಪೊರೋಸಿಸ್ ಹಾರ್ಟ್ದ ಮಿತ್ತು ಹಾರ್ಟ್ದ ಪಂಡ ನಂಗೆ ಈಸ್ಟ್ರೋಜನ್ ನಮ್ಮ ಹಾರ್ಮೋನ್ಸ್ ನಂಗೆ ಈ ಸೀಕದ ಮಿತ್ತು ಪ್ರೊಟೆಕ್ಷನ್ ಕೊರ್ಪುಂಡು ಏಪ ಮುಟ್ಟ ನಂಗೆ ಈಸ್ಟ್ರೋಜನ್ ಹಾರ್ಮೋನ್ ಉಂಡು ಏಪ ನಮ್ಮ ಈಸ್ಟ್ರೋಜನ್ ಹಾರ್ಮೋನ್ ಕಮ್ಮಿ ಆಪುಣು ಒಂದು ಪ್ರೊಟೆಕ್ಷನ್ ಪೋಂಡು. ಸೊ ನಂಗೆಲ್ಲ ಅಂಜೋನ ಲೆಕ್ಕ ಆತೇ ರಿಸ್ಕ್ ಉಂಡು ಹೈಪರ್ ಟೆನ್ಷನ್ ಆಪಿನ ಹಾರ್ಟ್ ಪ್ರಾಬ್ಲಮ್ಸ್ ಹಾರ್ಟ್ ಅಟ್ಯಾಕ್ ಆಪಿನ ಸ್ಟ್ರೋಕ್ ಆಪಿನ ಬಕ್ಕ ಯೂರಿನರಿ ಪ್ರಾಬ್ಲಮ್ ಡ್ರೈನೆಸ್ ಯೂರಿನರಿ ಟ್ರ್ಯಾಕ್ಟ್ ಇನ್ಫೆಕ್ಷನ್. ನೆಕ್ಸ್ಟ್ ಸೊ ಮೇನ್ ಎಂಕ್ ನಮ್ಮ ಆಸ್ಟಿಯೋಪೊರೋಸಿಸ್ದ ಬಗ್ಗೆ ನಂಗೆ ನಾತರೆ ಗೊತ್ತೊಪ್ಪುಂಡು ದಯಗೊಂದೊಂಜಿ ಸೈಲೆಂಟ್ ಕಿಲ್ಲರ್ ಐಟ್ ದಾಲ ಸಿಮ್ಟಮ್ಸ್ ಉಪ್ಪುಜಿ.
ಸೊ ಅವಂದು ನೆಟ್ ನಮ್ಮ ಎಲು ತೆಲ್ಪ ಆಪುಣ್ te ಏಜಿಂಗ್ ಪ್ರೊಸೆಸ್ಡ್ ಮಾತೆನಲ್ಲಿ ಎಲು ವೇಕ್ ಆಪುಣ್ ಅರ್ಜೋನಕಲ್ಲ ಪೊರ್ಜೋನಕಲ್ಲ ಬಟ್ ಪೊರ್ಜೋನಕಲ್ ನೆಟ್ ಈಸ್ಟ್ರೋಜನ್ ಹಾರ್ಮೋನ್ ಕಮ್ಮಿನೇ ಆದ ನೆಟ್ ಅಕಲ್ನ ಎಲು ಮಕ್ಕಳ ವೀಕ್ ಆಪುಣ್ ಅಂಚದಕ್ಕೆ ಬಕ್ಕ ಬೆರಿ ಬೇನೆ ಜೆತ್ತಿನಕ್ಲೆ ಟರ್ನ್ ಮನ್ಪಲಂಗ ಬೇನೆ ಲಕ್ಕರೆ ಬಂಗ ಬೆಡ್ ತಿರ್ತು ಚಪ್ಪರೆ ಬಂಗ ಅಕಲ್ನ ಬೆರಿ ಬಕ್ಕ ಬಗ್ಗದು ಪೋಪುಂಡು ಹೈಟ್ ಕಮ್ಮಿ ಆಪುಂಡು. ಸೊ ಮೇನ್ಲಿ ಅಕ್ಲೆ ನಮ್ಮ ಟ್ರೀಟ್ಮೆಂಟೆಡ್ ನಮ್ಮ ಕ್ಯಾಲ್ಶಿಯಂ ರಿಚ್ ಫುಡ್ಸ್ ಪಂಡ ಪೇರು ಬಕ್ಕ ರಾಗಿ ಅವು ಪೂರ ಗೆತ್ತೊಂಡು ತೆತ್ತಿ ಬಕ್ಕ ಐ ಮೀನ್ ನಾನ್ ವೆಜ್ ಐಟಮ್ಸ್ ದೊಂಬುಡು ಪೋಡು ಬಕ್ಕ ಎಕ್ಸಸೈಸ್ ಪಂಡ ಎಕ್ಸಸೈಸ್ಡ್ ನಮ್ಮ ವಾಕಿಂಗ್ ಇಸ್ ದ ಬೆಸ್ಟ್ ಎಕ್ಸಸೈಸ್ ಬಕ್ಕ ಒಂಚೂರು ಆಪುಂಡ ಯೋಗ ಪೂರ ಮನ್ಪೋಡು ಬಕ್ಕ ಟೆಸ್ಟ್ ಮನ್ಪರೆ ಬೋನ್ ಡೆನ್ಸಿಟಿ ಟೆಸ್ಟ್ ಮನ್ಪೋಡು ಅಕಲ್ನ ಎಲು ಎತ್ತು ಸ್ಟ್ರಾಂಗ್ ಉಂಡವು ಗೊತ್ತಾರೆ. ನೆಕ್ಸ್ಟ್ ಸೊ ಒಂದು ಸಿಮ್ಟಮ್ಸ್ಗೆ ಪೂರ ಪನ್ಯಕ್ಕೆ ನಮ್ಮ ಮೇನ್ಲಿ ಏನು ಪನ್ಲೆಕ್ಕ ಎಕ್ಸಸೈಸ್ಲ ಬ್ಯಾಲೆನ್ಸ್ ಡಯಟ್ ಬಕ್ಕ ಪ್ರಾಬ್ಲಮ್ ಹೆಚ್ಚೆತ್ತಿನ ನಮ್ಮ ಸಪ್ಲಿಮೆಂಟ್ಸ್ ಕೊರ್ಪ ಸ್ಪೆಷಲಿ ಸೋಯಾಬೀನ್ ಬಾರಿ ಎಡ್ಡೆ ಪ್ರೋಟೀನ್ಲ ಬಕ್ಕ ಐಟ್ ಒಂಚೂರು ಪ್ಲಾಂಟ್ ಇಸ್ಟ್ರೋಜನ್ ಉಂಡು. ಸೊ ನಮ್ಮ ಮಸ್ತ್ ಸಿಮ್ಟಮ್ಸ್ ಒಂದು ಹಾಟ್ ಫ್ಲಶಸ್ ಸ್ಲೀಪ್ ಡಿಸಾರ್ಡರ್ಸ್ ಐಕ್ ಪೂರ ಮಸ್ತ್ ಹೆಲ್ಪ್ ಮನ್ಪುಂಡು. ವಜೈನಲ್ ಡ್ರೈನೆಸ್ ಇತ್ತಿನ ವಜೈನಲ್ ಕ್ರೀಮ್ಸ್ ಉಪ್ಪುಂಡು ಬಕ್ಕ ಮಸ್ತೆ ಹೆಚ್ಚಾಣ ನಮ್ಮ ಹಾರ್ಮೋನ್ಸ್ ಕೊರ್ಪ ಬಕ್ಲ ಹಾರ್ಮೋನ್ಸ್ ಕೊರ್ತಂಡ ನಂಗೆ ಐಕ್ ಮಸ್ತ್ ಮಾನಿಟ್ರಿಂಗ್ ಮನ್ಪುಡಪ್ಪು ದೈಕ್ ಐತ ಇಫೆಕ್ಟ್ಸ್ ನಮ್ಮ ಹಾರ್ಟ್ದ ಮಿತ್ ಬಕ್ಕ ನಮ್ಮ ಬ್ರೆಸ್ಟ್ಲ ನೆಟ್ ಯೂಟ್ರಸ್ ಮಿತ್ ಆಪುಂಡು. ಸೊ ಐಕ್ ನಮ್ಮ ಮಾನಿಟರ್ ಮನ್ಪುಡಪ್ಪುಂಡು. ಮೇನ್ಲಿ ನಮ್ಮ ಈ ಪೀರಿಯಡ್ ನೆಟ್ಲ ನಮ್ಮ ಇಮೋಷ್ನಲ್ ಹೆಲ್ತ್ ಮಾತೇರು ಇಲ್ಲದಕ್ಕಲು ಕಣನೆಲು ಜೋಕುಲು ಪೂರ ಈ ಪೀರಿಯಡ್ ಮಾತೇರು ಅಕ್ಲೆ ಸಪೋರ್ಟ್ ಮನ್ಪೋಡು ಅಕ್ಲೆಗೆ ಗೊತ್ತೊಪ್ಪು ಜಕ್ಲೆ ದಯ ಚೇಂಜಸ್ ಆಪಿನಿ ವರರ ಮಸ್ತ್ ಪ್ರಾಬ್ಲಮ್ಸ್ ಆರ್ಪುಣು. ನೆಕ್ಸ್ಟ್ ಸೊ ಏಪ ಡಾಕ್ಟ್ರ್ ತೂಪಾಡು ಸೊ ಒಂದು ದಲ ಸೀಕತ್ತು ಖಾಲಿ ನಮಗೆ ದಲ ಪ್ರಾಬ್ಲಮ್ ಇತ್ತಿನ ನಮ್ಮ ಪೋಪ ಇತ್ತು ಎಕ್ಸೆಸಿವ್ ಬ್ಲೀಡಿಂಗ್ ಆಂಡ ಕಿ ಮಸ್ತ್ ಮೂಡ್ ಚೇಂಜಸ್ ಆಂಡ ಕಿ ನಂಗೆ ಯೂರಿನರಿ ಪ್ರಾಬ್ಲಮ್ಸ್ ಆಂಡ ಪೇನ್ಫುಲ್ ಸೆಕ್ಸ್ ಇತ್ತಿನ ಬಕ್ಕ ನಮ್ಮ ಡಾಕ್ಟ್ರ್ ಎಕ್ತಿವೋಡು. ನೆಕ್ಸ್ಟ್ ಸೊ ರೆಗ್ಯುಲರ್ ಸ್ಕ್ರೀನಿಂಗ್ ನಮ್ಮ ಹಾರ್ಟ್ ಚೆಕಪ್ ಮನ್ಪೊಡ್ದಾಗ ನಮ್ಮ ರಿಸ್ಕ್ ಉಲ್ಲ ಹಾರ್ಟ್ ಪ್ರಾಬ್ಲಮ್ಸ್ಗೆ ಡೆಕ್ಸಾ ಬೋನ್ ಡೆನ್ಸಿಮೆಂಟ್ರಿ ನಮ್ಮ ಎಲು ಏತ್ ಸ್ಟ್ರಾಂಗ್ ಉಂಡು ವರ ಮೆನೋಪಾಸ್ ಆಂಡ ಒಂಜು ವರ್ಷದ ಬಕ್ಕ ನಮ್ಮ ಚೆಕ್ ಮನ್ಪೋಡು ಐಟದಲ್ಲ ಗೊತ್ತಾಂಡ ನಮ್ಮ ಎಲು ವೀಕ್ ಆತಂಡ. ಸೊ ಅಕಾರ್ಡಿಂಗ್ಲಿ ನಮ್ಮ ಆರ್ಥೋಪೆಡಿಷನ್ ಕನ್ಸಲ್ಟ್ ಮಂತದ್ದು ಮೆಡಿಕೇಶನ್ ಸ್ಟಾರ್ಟ್ ಮನ್ಪೋಡು ಎಕ್ಸಸೈಸ್ ಪೂರ ಗೊತ್ತುಂಡೆ ಬಕ್ಕ ನಮ್ಮ ಕ್ಯಾನ್ಸರ್ ಪ್ರಿವೆಷನ್ ಪ್ಯಾಪ್ಸ್ಮಿಯರ್ಲ ಮ್ಯಾಮೋಗ್ರಫಿ ಮನ್ಪೋಡು. ಸೊ ಇಟ್ಸ್ ಅ ನ್ಯೂ ಬಿಗಿನಿಂಗ್. ಸೊ ಇತ್ತೆ ನಮ್ಮ ಇನ್ಫ್ಯಾಕ್ಟ್ ನಮ್ಮ ಒಂಚೂರು ರಿಲೀಫ್ ಉಪ್ಪುಂಡು ನಂಗೆ ಪೀರಿಯಡ್ಸ್ ಇಜ್ಜಿ ಪ್ರೆಗ್ನೆನ್ಸಿ ಆಪಿನ ರಿಸ್ಕ್ ಇಜ್ಜಿ ಒಂದೊಂಜಿ ಸೆಕೆಂಡ್ ಲೈಫ್ ಇತ್ತೆ ತೂವರೆ ಪೋಂಡ ನಮ್ಮ ಪೊರ್ಜೋನಕಲ್ನ ಇತ್ತೆ ಏಜ್ ಲಾಂಜಿವಿಟಿ ಮಸ್ತ್ ಇನ್ಕ್ರೀಸ್ ಆತನ್ ಇತ್ತೆ ಆ್ಯಾವರೇಜ್ ಪೊರ್ಜೋನಕಲ್ನ ಏಜ್ 72 years ಮೆನೋಪಾಸ್ ಆಪುಂಡು ಅರೌಂಡ್ 45 years. ಸೊ ನಮ್ಮ 1/3 ಆಫ್ ನಮ್ಮ ಲೈಫ್ ಮೆನೋಪಾಸ್ಡ್ ಪೋಪುನ್. ಸೊ ನಮ್ಮ ಒಂದು ಎಂಚ ನಮ್ಮ ಐಕ್ ಫೇಸ್ ಮನ್ಪೋಡು ಬಕ್ಕ ನಮ್ಮ ದಾದಾದ ಜಾಗ್ರತೆ ಅನ್ಪೋಡು ಒಂಚೂರು ನಮ್ಮ ರೆಸ್ಪಾನ್ಸಿಬಿಲಿಟೀಸ್ಲದ ಕಮ್ಮಿ ಆಪುಂಡು ಜೋಕುಲ್ ಮಲ್ಲ ಆಪೇರು ಬಕ್ಕ ಅಕಲ್ನ ಅವ್ರ ರೆಸ್ಪಾನ್ಸಿಬಿಲಿಟಿ ಕಮ್ಮಿ ಆಪುಂಡು ನಂಗೆ. ಸೊ ನಮ್ಮ ಬಕ್ಕ ಬೇತೆ ನಮ್ಮ ಹೆಲ್ತ್ ಪ್ರಾಬ್ಲಮ್ಸ್ ಇತ್ತಿನ ನಮ್ಮ ಸೆಲ್ಫ್ ಕೇರ್ ಮನ್ಪೋಡು ಹೆಲ್ತ್ ಅವೇರ್ನೆಸ್ ನಮ್ಮ ಮನ್ಪೋಡು ಬಕ್ಕ ಕಾನ್ಫಿಡೆನ್ಸ್ ಬಕ್ಕ ಇನಿ ಅಂಚದ ಇನ್ನಿತ ಡ್ರಾಮಾ ತೂದ್ ಅಂಚದ್ ಬಾರಿ ಖುಷಿ ಅಣ್ಕಿ ಇನ್ನಿತ ನಮ್ಮ ಪೊಂಜನಕುಲ್ ಮೋಸ್ಟ್ಲಿ ಮೇ ಬಿ ಮೆನೋಪಾಸಲ್ ಇರ್ತಾರೆ ಈತ್ ಎಡ್ಡೆಡು ಅಕುಲು ಅಕಲ್ನ ಮೀನ್ಸ್ ಅಕುಲ್ ದುಂಬು ಪೂರ ಈತದಲ್ಲ ಆ್ಯಕ್ಟಿವ್ ಇತ್ತು ರೈಟ್ ಪೂರ ಬಕಲ್ ಇತ್ತೆ ಅವು ಮಂತೊಂದುಲ್ಲೇರ್. ಸೊ ದೇ ಆರ್ ರಿಯಲಿ ಸೊ ಐ ಮೀನ್ ವಿ ಶುಡ್ ರಿಯಲಿ ಅಪ್ರಿಷಿಯೇಟ್ ದೆಮ್ ಕಿ ಈತ್ ಎಡ್ಡ ಅಕುಲ್ ಮಂತೊಂದು ರಿಯಲಿ ವೆರಿ ನೈಸ್. ಸೊ ದ್ಯಾಟ್ ವಿಲ್ ಸೇ ಇಟ್ಸ್ ಪಾಸಿಟಿವ್ ಏಜಿಂಗ್. ನೆಕ್ಸ್ಟ್ ಸೊ ದಿಸ್ ಇಸ್ ನಾಟ್ ದ ಎಂಡ್, ಜಸ್ಟ್ ಅ ಡಿಫರೆಂಟ್ ರಿದಮ್ ಆಫ್ ಲೈಫ್. ಕ್ಯಾನ್ಸರ್ ಬಗ್ಗೆ ಪನ್ನಡ ವರ್ಷ ಓಕೆ. ಸೊ ಶಿಶಿರ್ ಪನ್ಲಕ್ಕನೆ ನಮ್ಮ ಪೊರ್ಜನಕುಲು ನಮ್ಮ ಫ್ಯಾಮಿಲಿ ಕಣ್ಣನೆ ಬಗ್ಗೆ ಮಾತೇರ್ನ ಹೆಲ್ತ್ ತೂಪ ಬಕ್ಕಲ್ಲ ನಮ್ಮ ಹೆಲ್ತ್ ಬಗ್ಗೆ ನಮ್ಮ ದಾಲ ಧ್ಯಾನ ಕೊರ್ಪುಜ ನಮ್ಮನೆ ನಮ್ಮ ಮೇನ್ ಪಿಲ್ಲರ್ ನಮ್ಮ ಫ್ಯಾಮಿಲಿದ ನಮ್ಮ ಆಧಾರ ಸ್ತಂಭ ಫ್ಯಾಮಿಲಿದ ನಮಗದಲ್ಲ ಹೆಚ್ಚು ಕಮ್ಮಿ ಆಂಡ ಪೂರ ಫ್ಯಾಮಿಲಿ ಮಿತ್ತು ತಿರ್ತಾಪುಂಡು. ಸೊ ನಮ್ಮ ಆರೋಗ್ಯ ಬಗ್ಗೆ ನಮ್ಮ ತೂವೋಡು. ಸೊ ನಮ್ಮ ಆರೋಗ್ಯ ಎಡ್ಡೆತ್ತನೇ ನಮ್ಮ ಫ್ಯಾಮಿಲಿ ನಮ್ಮ ಜೋಕುಲು ಅಕಲ ಫ್ಯಾಮಿಲಿ ಎಡ್ಡೆ ಐ ಮೀನ್ ಹೆಲ್ತ್ ಎಡ್ಡೆ ಪುಣು ಅಕಲ ಕೆರಿಯರ್ಸ್ ಅಕಲ ಲೈಫ್ ಎಡ್ಡೆ ಮನ್ಪರೆ ಸಾಧ್ಯ. ಸೊ ಐ ಹೋಪ್ ಒಂದು ಸೆಮಿನಾರ್ ಮಾತಾರೆಗ್ಲಿ ನಿಕ್ಕೆ ಹೆಲ್ತ್ ಅವೇರ್ನೆಸ್ ಆದ ನಿಕಲ್ನ ಆರೋಗ್ಯ ತೂದು ಆಯ್ತಾ ರೆಗ್ಯುಲರ್ ಚೆಕಪ್ಸ್ ಮನ್ಪಲೆ ರೆಗ್ಯುಲರ್ ಎಕ್ಸಸೈಸ್ ಡಯಟ್ ವ್ಯಾಕ್ಸಿನೇಷನ್ಸ್ ಗೆತ್ತೊನ್ಲೆ ಎಡ್ಡೆ ಸ್ಲೀಪು ಅಟ್ಲೀಸ್ಟ್ ಒಂಜಿ 7-8 hours ಸ್ಲೀಪ್ ಉಪ್ಪೋಡು ಆ್ಯಂಡ್ ಇಂಕಾಪುಂಡು ಮಾತೆಲ್ಲ ನಮ್ಮ ಆರೋಗ್ಯ ಬಗ್ಗೆ ಒಂದು ಮನ್ಪೋಡು
once again, Bombay Bunts Association President Advocate D.K. Shetty, Irenku ide lettinekku thank you. Thank you. ಥ್ಯಾಂಕ್ ಯು ಡಾಕ್ಟರ್ ಸಂಗೀತ. 32 ವರ್ಷದ ಎಕ್ಸ್ಪೀರಿಯನ್ಸನ್ನು 30 ಮಿನಿಟ್ ಪಾತಾರೆ ಬಾರಿ ಬಂಗದ ಕೆಲಸ. ಒಂದು ಬಾರಿ ಮಲ್ಲ ಸಬ್ಜೆಕ್ಟ್ ಒಂದು ನಮ್ಮ ಆ್ಯಕ್ಚುಲಿ ತೇರು ಬಣ್ಣರ 2-3 ಗಂಟೆ ಏನೇ ಪಾತ್ರಾಡಪ್ಪನು ನನ್ನದ ನಮ್ಮ ಸ್ಪೀಕರ್ ಪಂಡೆ ಪಂಚ ಪಾಂಡವರು ರಡ್ನೆದನ್ನ ಹಿರಿಯನ ಶೆಟ್ರು ನಮಗೆ ಸರೋಜಿನಿ ಅಕ್ಕ ಹಿರಿಯನ ನಕಲ್ನ ಮಗೆ ಅನಿಲ್ ಸುನಿಲ್ಡ್ ಇನಿ ಡಾಕ್ಟರ್ ಸುನಿಲ್ ಪಾತೆರವಲ್ಲರು. He did his MBBS from KMC Manipal and MS orthopedic surgery from Davanagere Medical College, and subsequently he joined as a teaching faculty at D.Y. Patil College. Now at present he is a Dean of Pushpalata D.Y. Patil Hospital Talegaon and head of unit head at D.Y. Patil Hospital Kargar. He's a good teacher. He got many awards. Out of that, Indo-American Award is one of the prestigious awards he got it. And he must have presented a number of papers. You can see in his CV. And is blessed with one child. His wife is Dr. Shweta Shetty. She is a dentist, and son Siddhant, I think he's studying, he's in engineering. Here I am going to present Dr. Sunil Shetty. He is going to speak on that osteoarthritis, which is a common problem. And I think next 20-25 minutes we'll have to listen to him. It's a big challenge actually nowadays. And the aging process starts. Arthritis is very common. Now over to you, Dr. Sunil. Thank you. ಮಿತ್ತು ಬಂದಾಗ ಶಿಶಿರ್ ಬಂಡೇರು ಡಿನ್ನರ್ದ ಪರಿಮಳ ಬರೋದುಂಡು ಬೇಗ ಮುಗಿಪ್ಲೆ ಅಂದು ಅಂತ ಬೇಗ ಮುಗಿಪಿಲ್ಲ ಅಂತ. ನೆಕ್ಸ್ಟ್ ಆಸ್ಟಿಯೋಆರ್ಥ್ರೋಸಿಸ್ ನೀ ಪನ್ನಗ ಎನ್ನವಂತೆ ತುಲುತ ಸ್ಟಾಕ್ ಕಮ್ಮಿ ಅಂಚ ಇಂಗ್ಲೀಷ್ ಪಾತೇಳಿ ಶಂಸ್ಲಿ. ಆಸ್ಟಿಯೋಆರ್ಥ್ರೈಟಿಸ್ ನೀ ಪನ್ನಾಗ ವೇರ್ ಆ್ಯಂಡ್ ಟೈರ್ ಆಫ್ ದಿ ಜಾಯಿಂಟ್ ತರೆಯವನು. ಸೊ ದಟ್ ಎಕ್ಸಾಕ್ಟ್ಲಿ ಆಸ್ಟಿಯೋಆರ್ಥ್ರೈಟಿಸ್. ನೆಕ್ಸ್ಟ್ ದಿಸ್ ಇಸ್ ದಿ ಗ್ಲೋಬಲ್ ವಾಲ್ಯೂಮ್ ಆಫ್ ಆಸ್ಟಿಯೋಆರ್ಥ್ರೈಟಿಸ್. ನಮ್ಮ ದುಂಬುಪುರ ಅಚ್ಪ ಎಲ್ಪ ವರ್ಷನಾಗ ಪನ್ನೊಂದು ಗಂಟು ತರೆದಣಿಂದು ಇತ್ತೆ ಸೇಮ್ ಡಿಸೀಸ್ ಇತ್ತೆ 45 ವರ್ಷದ ಗಲೆಗೆ ಆ ಒಂದು ಉಂಡು. ದಿಸ್ ಇಸ್ ಬಿಕಾಸ್ ಆಫ್ ಲ್ಯಾಕ್ ಆಫ್ ಎಕ್ಸಸೈಸ್, ನ್ಯೂಟ್ರಿಷನ್, ಲಾಟ್ ಆಫ್ ಥಿಂಗ್ಸ್. ನೆಕ್ಸ್ಟ್ ದಿಸ್ ಇಸ್ ಅ ಸ್ಮಾಲ್ ಪ್ರಿವಿಲೆನ್ಸ್ ಆಫ್ ಹೌ ಇಂಡಿಯಾ ಇಸ್ ಪ್ರೋಗ್ರೆಸಿಂಗ್ ರಿಗಾರ್ಡಿಂಗ್ ಆಸ್ಟಿಯೋಆರ್ಥ್ರೈಟಿಸ್ ಆಫ್ ದ knee. Something that we saw at 70 or 65 is today now we are seeing at 40-45. Next. One small diagram just to explain what osteoarthritis is. This is a normal knee where you can see the articular cartilage and the meniscus. This is a normal knee. Next. Raddu eluta naduttu fluid uppundu. ಆ ಫ್ಲೂಯಿಡ್ ಒಂತೆ ಕಮ್ಮಿ ಅವನ್ ಪೋಪುಂಡು ವಿತ್ ಏಜ್. ನೆಕ್ಸ್ಟ್ ಫ್ಲೂಯಿಡ್ದ ಕೆಲಸ ನಮ್ಮ ಫ್ರಿಕ್ಷನ್ ಕಮ್ಮಿ ಮಲ್ಪುನ ಅಂಚದ ಫ್ಲೂಯಿಡ್ ಕಮ್ಮಿ ಅಂಡ ಫ್ರಿಕ್ಷನ್ ಜಾಸ್ತಿ ಆಪುಂಡು ವೇರ್ ಆ್ಯಂಡ್ ಟೇರ್ ಜಾಸ್ತಿ ಅವನ್ ಪೋಪುಂಡು. ನೆಕ್ಸ್ಟ್ ಒಂದು ದೆ ವಾಸ್ ಅ ನೀ ದಟ್ ಐ ಶೋಡ್ ವಿಚ್ ವಾಸ್ ಎನಾಟಮಿಕಲಿ ಯಂಗ್ ನೀ. ಒಂದು ಏಜ್ ಆನಾಗ ಅವು ತರೆ ಒಂದು ಪೋಪುಂಡು ಅವು ರೇಡ್ ಇತ್ತಿನ ಅವು ತರೆ ದಿನ ನೀ. ನೆಕ್ಸ್ಟ್ ठीक है. तो ಒಂದು ವೇರಿಯಸ್ ಸ್ಟೇಜಸ್ ನಮ್ಮ ನೀದ ಅರೌಂಡ್ 20 to 25 ನೀ ನಾರ್ಮಲ್ ಉಂಡು. ಆ್ಯಸ್ ಯು ಗ್ರೋ ಓಲ್ಡರ್ you will see that the knee has become arthritic. There is a lot of wear and tear and lot of cartilage erosion is present, and hence the knee will become arthritic. When it reaches stage 4, when there is subchondral bone exposed,
that is when you get pain. Mast pain apini, mast taredu bokka. Next. ಒಂದು ಸಿಂಪ್ಟಮ್ಸ್ ಪೇನ್, ಸ್ಟಿಫ್ನೆಸ್, ಟೆಂಡರ್ನೆಸ್, ಮೂಮೆಂಟ್ ಕಮ್ಮಿ ಆಪುಂಡು, ಗ್ರೇಟಿಂಗ್ ಪನ್ನಾಗ ನಮ್ಮ ತರೇನ ಪೇನ್ ಉಪ್ಪುಂಡು, ಬೊಕ್ಕ ಸ್ವೆಲ್ಲಿಂಗ್ಲ ಉಪ್ಪುಂಡು ನೀಟ್. ನೆಕ್ಸ್ಟ್, ದಿಸ್ ಇಸ್ ಹೌ ದ ನೀ ವಿಲ್ ಲುಕ್ ಲೈಕ್, swollen knee will look like. Next, along with the swollen knee you will get lot of deformities. Onji sided tarenda deformity must ಬರ್ಪುಂಡು. This is a valgus knee. Next, this is a varus knee. ರಡ್ ಸೈಡ್ಲ ನಮ್ಮ ಕಾರ್ ಪೋರೆಪ್ಪು ಒನ್ ವ್ಯಾರಸ್ ಪನ್ನಾಗ ನಮ್ಮ ಕಾರ್ ಉಲೈ ಜಾಸ್ತಿ ಬಗ್ಗುಂಡು, ವ್ಯಾಲ್ಗಸ್ ಪನ್ನಾಗ ಪಿದೈ ಜಾಸ್ತಿ ಬಗ್ಗುಂಡು. ಒಂದು ವ್ಯಾರಸ್ ನೀ. ನೆಕ್ಸ್ಟ್, ಒಂದು ಗ್ರೇಡ್ ನಮ್ಮ ಪೇಷಂಟ್ನಾಗ ನಮ್ಮ ಡೇ ಬಂದಾಗ ನಮ್ಮ ಎಕ್ಸ್ರೇ ಮಲ್ಪ ಮೋಸ್ಟ್ ಪ್ರಾಬ್ಲಿ ಸ್ಟ್ಯಾಂಡಿಂಗ್ ಎಕ್ಸ್ರೇ ಮಲ್ಪೋಡು. ಯು ವಿಲ್ ಸಿ ದಿ ಜಾಯಿಂಟ್ ಸ್ಪೇಸ್ ಬೆಟರ್. Now once you have diagnosed osteoarthritis, these are the various grades. Grade 1 ನಮ್ಮ medial joint space ಪನ್ನ ಉಲೈತ ಜಾಯಿಂಟ್ ಸ್ಪೇಸ್ ಒಂತ ಕಮ್ಮಿ ಅನ್ಪುಂಡು. ಸೆಕೆಂಡ್ ಅನ್ನ ಜಾಸ್ತಿ ಜಾಯಿಂಟ್ ಸ್ಪೇಸ್ ಕಮ್ಮಿ ಆಪುಂಡು, ఒక ಆಸ್ಟಿಯೋಫೈಟ್ ಪನ್ನಾಗ ನಮ್ಮ ನೀನ್ ಸ್ಟೆಬಿಲೈಸ್ ಮಲ್ಪರೆ ಒಂತೆ ಬೋನ್ ಜಾಸ್ತಿ ಗ್ರೋ ಆಪುಂಡು. ಥರ್ಡ್, ಒಂದು ರಡ್ ಸೈಡ್ ನೀಲ ತರೆ ಉಂಡು. 4, ಒಂದು ಲಾಸ್ಟ್ ಸ್ಟೇಜ್ ಒಂಜಿ ನಡುತ ಕಾರ್ಟಿಲೇಜೇ ಇಜ್ಜಿ ಆಯ್ತು ಅಂಚಾದ ಒಂಜಿ ಬೋನ್ ಕೊಡೊಂಜಿ ಬೋನಿಗೆ ನಿಯರ್ಲಿ ಟಚ್ ಆಪುಂಡು. ಮಸ್ತ್ ಮೊಡಲಿಟಿ ಉಂಡು ಟ್ರೀಟ್ಮೆಂಟ್ ಅದ. ನೆಕ್ಸ್ಟ್, ಫಸ್ಟ್ modality as madam spoke, she said that you have to avoid getting osteoarthritis. To avoid getting osteoarthritis, the first thing that you have to stop is junk food, and second is you have to go and eat a lot of vegetables. All this will give more and more nutrition to the cartilage also. If you are less obese, if you are fit, your cartilage will live longer. Next, so management, we have medical management and surgical management. Medical management mast matre pura uppundu, onji pain killer. Next, and second is cartilage builder. Cartilage wo tare undu avena nama build malpunu ancha diet ಮತ್ತು ಗ್ಲೂಕೋಸಮೈನ್ ಕಾಂಟ್ರಾಕ್ಟಿನ್ ಮಸ್ತ್ ಬಗೆ ಉಂಡು. ನೆಕ್ಸ್ಟ್, these are naturoceuticals. This is actually curcumin, turmeric, rose. There are a lot of these are said to have given nutrition to the cartilage also. ಬೊಕ್ಕ ಲೋಕಲ್ ಜೆಲ್ ಪೂರ ಉಪ್ಪುಂಡು, ಜಾಸ್ತಿ ಇಫೆಕ್ಟ್ ಆಯ್ತಾ just because it gives warmth to the cartilage. Next, second is physiotherapy. Physiotherapy must better quadriceps in the muscle uppundu, thigh ಅವೇನು ಅಂತೆ ಸ್ಟ್ರೆಂಥನ್ ಮಲ್ಪುನು. ಫಿಸಿಯೋಥೆರಪಿ ನಮ್ಮ ಲೈಟ್ ಕೊರ್ಪ ಬೊಕ್ಕ ಫಿಸಿಕಲ್ ಎಕ್ಸಸೈಸ್, ಕ್ವಾಡ್ರಿಸೆಪ್ಸ್ ಎಕ್ಸಸೈಸ್, ಕಿಂಜ ಎಕ್ಸಸೈಸ್ ಒಂದು ದಿನೋಲ ಕಾಂಡೆ ಮಧ್ಯಾಹ್ನ ರಾತ್ರಿ 10 ನಿಮಿಷ ಮಲ್ತಂಡಲ್ಲ ಯಾವ ಕಾರ್ ಬಗ್ಗದ ಸೀದಾ ಮಲ್ಪುನು. 10 ಮುಟ್ಟ ಗೆನ್ಪೊಡು, 10 ಗೆನ್ಪದ ಬೊಕ್ಕ ಮೆಲ್ಲನೆ ಕಾರ್ ತೀರ್ಥದಿಂದ ಅವು ಫಸ್ಟ್ ಎಕ್ಸಸೈಸ್ ಇರ್ನ ಅವೇನು ಒಂಜಿ 10-15 ಸರ್ತಿ ಎವ್ರಿ 3 times in a day for 15 to 20 times each. ಒಂದು ಕೂಡೊಂದು ಎಕ್ಸಸೈಸ್ ಒಂಜಿ ಟವಲ್ ನೀದ ತೀರ್ಥದಿದ್ದು ಅವೇನ ತೀರ್ಥ ಒತ್ತದ ಒಂಜಿ 10 ಮುಟ್ಟ ಗೆನ್ಪೊಡು ಬೊಕ್ಕ ಮೆಲ್ಲನೆ ಬುಡೋಲಿ. ದಿಸ್ ಇಸ್ ಅನದರ್ ಎಕ್ಸಸೈಸ್ ಫಾರ್ ದಿ ಸೇಮ್. ಒಂದು ಹಾಫ್ ಸ್ಕ್ವಾಟ್ಸ್ ಮಸ್ತ್ ಪೇನ್ ಇತ್ತಂಡ ಇರೆಕ್ ಫುಲ್ ಕುಲ್ಲಾರೆ ಆಪುಜಿ ಅಂಚ ಹಾಫ್ ಸ್ಕ್ವಾಟ್ಸ್ ಮಲ್ತದ ರೇಸ್ ಮಲ್ತಂಡ ಇರ್ನ ಕ್ವಾಡ್ರಿಸೆಪ್ಸ್ ಮಸಲ್ ಮಸ್ತ್ ಸ್ಟ್ರಾಂಗ್ ಆಪುಂಡು. ನೆಕ್ಸ್ಟ್, ದೀಸ್ ಆರ್ ದ ಅದರ್ ಎಕ್ಸಸೈಸಸ್. ನೆಕ್ಸ್ಟ್ ಒಂದು ಲೈಟ್ ನಮ್ಮ ನಾರ್ಮಲಿ ಫಿಸಿಯೋಥೆರಪಿ ಪೋನಾಗ ಆಗೋಲ್ಲ ಅಂತ ಲೈಟ್ ಕೊರ್ಪೇರು, ಒಂದು ಎಲೆಕ್ಟ್ರಿಕಲ್ ಸ್ಟಿಮ್ಯುಲೇಷನ್ ಕೊರ್ಪೇರು ಅಂಚ ಐಟ್ ಒಂತೆ ನಂಗೆ ಮಸ್ತ್ ಎಡ್ಡೆ ಹಾಕೊಂಡು. ನೆಕ್ಸ್ಟ್ ಮಸ್ತ್ ನೀ ಪೇನ್ ದಗಲೆಗೆ ರೆಡ್ ಚೀಸ್ ಯು ಹ್ಯಾವ್ ಟು ಅವಾಯ್ಡ್. ಒನ್ ಈಸ್ ರನ್ನಿಂಗ್ ಬಲ್ಪರೆ ಬಲ್ಲಿ ಬಿಕಾಸ್ ಲೋಡ್ ಜಾಸ್ತಿ ಬೂರುಂಡು ನೀಕ್ ಆಲ್ರೆಡಿ ನೀ ಡ್ಯಾಮೇಜ್ಡ್ ಉಂಡು ಬಲ್ತಿ ನೆಟ್ ನಲ್ಲ ಡ್ಯಾಮೇಜ್ ಹಾಕೊಂಡು. ಸೆಕೆಂಡ್ ಥಿಂಗ್ ನೆಕ್ಸ್ಟ್ ಥ್ರೆಡ್ ಮಿಲ್
ಒಂದು ರಡ್ಲ ಬಲ್ಪುನನೆ ಎಕ್ಸಸೈಸ್ ಅಂಚ ಈ ರಡ್ಡ ಎಕ್ಸಸೈಸ್ ನೀ ಪೇನ್ ಇತ್ತಿನಗಲೆಗ್ ಕಾರ್ಟಿಲೇಜ್ ಡ್ಯಾಮೇಜ್ ಇತ್ತಿನಗಲೆಗ್ ಮಲ್ಪರೆ ಬಲ್ಲಿ. ಮಸ್ತ್ ಬೇನೆ ಎತ್ತಂಡ ಫಿಸಿಯೋಥೆರಪಿ ಮಾತ್ರೆ ಪೂರ ಮಲ್ತದ ಇನ್ನು ಬೇನೆ ಕಮ್ಮಿ ಆಜಿಡ ಇಂಜೆಕ್ಷನ್ ಕೊರ್ಪೇರು ನಾರ್ಮಲಿ ನೀಕ್. ನೆಕ್ಸ್ಟ್ ಮೋಸ್ಟ್ ಕಾಮನ್ ಇಂಜೆಕ್ಷನ್ ಸ್ಟಿರಾಯ್ಡ್. ಸ್ಟಿರಾಯ್ಡ್ is the best injection for relief of pain. Pain must ಕಮ್ಮಿ ಆಪುಂಡು ಬಟ್ ಸ್ಟಿರಾಯ್ಡ್ ಮಸ್ತ್ ಡ್ಯಾಮೇಜ್ ಮಲ್ಪುಂಡು ಇರ್ನ ಕಾರ್ಟಿಲೇಜಿಗೆ ಅಂಚದು ಏತ್ ಆಂಡ್ ಈ ಸ್ಟಿರಾಯ್ಡ್ ಅವಾಯ್ಡ್ ಮಲ್ಪೋಡು. ನೆಕ್ಸ್ಟ್ ಒಂದೊಂಜಿ ಪೊಸಾತ್ ಇತ್ತ ಇಂಜೆಕ್ಷನ್ ಬರೋದುಂಡು. ನಮ್ಮ ಉಲೆ ಇತ್ತಿನ ಜೆಲ್ ಲೆಕ್ಕ ಅಗುಲ್ ಪ್ರಿಪೇರ್ ಮಲ್ದೇರು ಅಂಚ ಅವೇ ಜೆಲ್ ಕೂಡ ಉಲಾಯ್ ಪಾಡ್ದು ತೂಪೇರು. ಆ ಜೆಲ್ ಉಲಾಯ್ ಪೂದ್ ಬೊಕ್ಕವಂತ ನೀರು ಲೆಕ್ಕ ಅದು ನಮ್ಮ ನಾರ್ಮಲ್ ಬೋನುಗೆ ನಾರ್ಮಲ್ ಜಾಯಿಂಟನ್ನು ನಮ್ಮ ಫ್ರಿಕ್ಷನ್ ಫ್ರೀ ಮಲ್ಪೊಂಡು. ಫ್ರಿಕ್ಷನ್ ಫ್ರೀ ಮಲ್ತಿ ಕೊಡಲೇ ನಮ್ಮ ಬೇನೆವಂತೆ ಕಮ್ಮಿ ಆಪುಂಡು. ಒಂದು ಲಾಸ್ಟ್ ಆಪಿನ ಒಂಜಿ 3 to 9 months ಮುಟ್ಟ. ನೆಕ್ಸ್ಟ್ ಒಂದು ಕೊಡೊಂಜಿ ಇಂಜೆಕ್ಷನ್ ನಮ್ಮನೆ ನೆತ್ತೆರ್ದೆತ್ತದು ಐದು ಪ್ಲೇಟ್ಲೆಟ್ ಕಲೆಕ್ಟ್ ಮಲ್ತದು ಕೂಡ ಇರ್ನ ನೀತ ಉಲಾಯ್ ಪಾಡುನು ಮಸ್ತ್ ನೆಟ್ ಬೆನಿಫಿಟ್ ಬಂದಾಗ ನಮ್ಮನೆ ನೆತ್ತೇರು ಅಂಚದು ನಮ್ಮನೆ ಕಾರ್ಟಿಲೇಜಿಗೆ ಮಸ್ತ್ ಹೆಲ್ಪ್ ಆಪುಂಡಿಂದು ಪನ್ಪೇರು ಅಂಡ ನೆತ್ತ ರಿಸಲ್ಟ್ಸ್ ಆತು ಪ್ರಾಮಿಸಿಂಗ್ ಇದ ಮುಟ್ಟ ಇಜ್ಜಿ. ನೆಕ್ಸ್ಟ್ ಒಂದು ಸ್ಟೆಮ್ ಸೆಲ್ ಮಸ್ತ್ ಕೇನೊಂದು ಪರ ಸ್ಟೆಮ್ ಸೆಲ್ ನೆಕ್ಕಲ್ಲ ಮಲ್ಪೇರು ಐಕ್ಲ ಮಲ್ಪೇರು ಪೂರ ಆಲ್ ಡಿಸೀಸಸ್ ಗಿತ್ತೆ ಹೊಸತ್ ಟ್ರೀಟ್ಮೆಂಟ್ ಒಂದು ಸ್ಟೆಮ್ ಸೆಲ್. ದಿಸ್ ಇಸ್ ಆಲ್ಸೋ ಎಟ್ ಅ ವೆರಿ ನೇಸೆಂಟ್ ಸ್ಟೇಜ್. ನೆಟ್ ರಿಸಲ್ಟ್ಸ್ ಆತು ಎಡ್ಡೇಜ್ ನಮ್ಮ ಬೋನ್ದ ಮ್ಯಾರೋ ದೆಪ್ಪೇರು ಏಜೆಂಡ ಫ್ಯಾಟ್ ಹಿಡ್ದು ಕಲೆಕ್ಟ್ ಮಲ್ತದ್ದು ಸ್ಟೆಮ್ ಸೆಲ್ಸ್ ಕೂಡ ಇಂಜೆಕ್ಟ್ ಮಲ್ಪೇರು. ನೆಕ್ಸ್ಟ್ ಒಂದು ಪೂರ ಆದ ಬೊಕ್ಕಲ ಬೇನೆ ಕಮ್ಮಿ ಆಜಿಡ ದೆನ್ ವಿ ಥಿಂಕ್ ಆಫ್ ಆಪರೇಟಿವ್ ಟ್ರೀಟ್ಮೆಂಟ್. ಆಪರೇಟಿವ್ ಟ್ರೀಟ್ಮೆಂಟ್ ಬೇಸಿಕಲಿ ನಮ್ಮ ನೀ ರಿಪ್ಲೇಸ್ಮೆಂಟ್ ಮಲ್ಪುವ. ನೀ ರಿಪ್ಲೇಸ್ಮೆಂಟ್ ಮಲ್ಪರೆ ಇತ್ತು ಜಿಡ ನಮ್ಮ ಕೊಡೊಂಜಿ ನದರ್ ಮೊಡಾಲಿಟಿ ಆಫ್ ಟ್ರೀಟ್ಮೆಂಟ್ ಓಲು ಇರ್ನ ನೀ ಬೆಂಟ್ ಆದಿತ್ತಂಡ ನಮ್ಮ ಪಿದ ನೆಕ್ಸ್ಟ್ ಒಂದು ಪೂರ ಕ್ಯಾಲ್ಕುಲೇಷನ್ MRF. ನೆಕ್ಸ್ಟ್ ಪ್ಲೀಸ್. ನೆಕ್ಸ್ಟ್ ಪೂರ ನೀದ ಬೋನ್ ಕಟ್ ಮಲ್ತದ ಅವು ಬೆಂಟ್ ಆತಿನ ನೀ ಅವೇನು ಸೀದಾ ಮಲ್ತದ ಐಕ್ ಪ್ಲೇಟ್ ಪಾಡ್ವೇರು. ಒಂದು ಫೈನಲ್ ಟ್ರೀಟ್ಮೆಂಟ್ ಅತ್ತ ನೀ ಜಸ್ಟ್ ಸೀದಾ ಮಲ್ತಂಡ ಇರ್ನ ಜಾಯಿಂಟ್ ದ ಮಿತ್ತಿತ್ತಿನ ಲೋಡ್ ಕಮ್ಮಿ ಆಪುಂಡು. ಜಾಯಿಂಟ್ ಲೋಡ್ ಕಮ್ಮಿ ಆಪುಂಡ ಇರ್ನ ಬೇನೆಲ್ಲ ಕಮ್ಮಿ ಆಪುಂಡು. ಯು ಆರ್ ಜಸ್ಟ್ ಪೋಸ್ಟ್ಪೋನಿಂಗ್ ದಿ ಟೋಟಲ್ ನೀ ರಿಪ್ಲೇಸ್ಮೆಂಟ್ ವಿತ್ ದಿಸ್ ಇನ್ಸ್ಟ್ರೂಮೆಂಟ್. ನೆಕ್ಸ್ಟ್ ಒಂದು ಸ್ಟ್ರೇಟ್ ಮಲ್ತದ್ದು ಪ್ಲೇಟ್ ಪಾಡ್ದೇರು ಅಂಚ ಇರ್ನ ನೀ ಸೀದಾ ತೋಜುಂಡು ಜಾಯಿಂಟ್ ಸ್ಪೇಸ್ ಇತ್ತತ್ತು ಎರಡು ಒಂತೆ ಓಪನ್ ಅಪ್ ಆಂಡ್. ನೆಕ್ಸ್ಟ್ ಸೊ ದಿಸ್ ಇಸ್ ಒಂದು ನೀ ಬಿಫೋರ್ ಕರೆಕ್ಷನ್ ಒಂತೆ ವ್ಯಾರಸಡ್ ಉಂಡು. ನೆಕ್ಸ್ಟ್ ಒಂದು ಕರೆಕ್ಷನ್ ಆದ ಬೊಕ್ಕ ನೀ ಸ್ಟ್ರೇಟ್ ಮಲ್ಪುನು. ಎರೆಗ ಉಲಾಯ್ ಪ್ಲೇಟ್ ಪಾಡ್ರೆ ಅಪ್ಪುಜಿ ಅಂಚ ಪಿದ ಎಡ್ದು ರಿಂಗ್ ಪಾಡ್ದು ಅವೇನು ಕರೆಕ್ಟ್ ಮಲ್ಪುಲು. ನೆತ್ತ ಕೊಡೊಂಜಿ ಅಡ್ವಾಂಟೇಜ್ ಬಂದಾಗ ನಮ್ಮ ಒಂದೇನು ರಿಂಗ್ ಪಾಡಿ ಕೊಡಲೆ ಅವೇನು ಆ್ಯಂಗಲ್ ಚೇಂಜ್ಲ ಮಲ್ಪೋಲಿ. ಒಂದು ವೇಳೆ 10 ದಿನದ ಬೊಕ್ಕ ಗೊತ್ತಂಡ ನಮ್ಗೆ ಆ್ಯಂಗಲ್ ಕಮ್ಮಿ ಉಂಡು ಜಾಸ್ತಿ ಉಂಡು ಅವೇನು ಕಮ್ಮಿ ಜಾಸ್ತಿ ಮಲ್ತೊಂದು ಮಲ್ಪೋಲಿ ಪಿದಾಯ್ದ ರಾಡ್. ನೆಕ್ಸ್ಟ್ ಲಾಸ್ಟ್ ನಂಗೆ ಬೇತೆದಲ್ಲ ಆಪ್ಷನ್ ಇಜ್ಜಿಡ ರಿಪ್ಲೇಸ್ಮೆಂಟ್ ಸರ್ಜರಿ. ರಿಪ್ಲೇಸ್ಮೆಂಟ್ ಇತ್ತ ಹೊಸತ್ ರಿಪ್ಲೇಸ್ಮೆಂಟ್ ಸೀರೀಸ್ ತುಂಡ ನಮ್ಮ ಮಸ್ತ್ ನೀಸ್ ಒಂಜಿ ಸೈಡೆಡ್ ತರೆಯವನು. ನಾರ್ಮಲಿ ನಮ್ಮ ಒಂಜಿ ಸೈಡೆಡ್ ತರೆಯೋ ಇತ್ತಂಡಲ್ಲ ನಮ್ಮ ಇಡೀ ನೀ ಚೇಂಜ್ ಮಲ್ತೊಂದಿತ್ತ ಇತ್ತೆ ಹೊಸತ್ ಟೆಕ್ನಾಲಜಿ ಬೈದಂಡು ಒಂಜಿ ಸೈಡ್ ತರೆಂಡ ಖಾಲಿ ಆ ಸೈಡ್ ರಿಪ್ಲೇಸ್ ಮಲ್ಪುನ ಟೆಕ್ನಾಲಜಿ ಬೈದಂಡು ಐಕ್ ಯೂನಿಕಾಂಡೆಲಾರ್ ನೀ ಪನ್ಪೇರು. ನೆಕ್ಸ್ಟ್ ಒಂದು ಯೂನಿಕಾಂಡೆಲಾರ್ ನೀ. ನೆಕ್ಸ್ಟ್ ಅಡ್ವಾಂಟೇಜ್ ಎಲ್ಲ ಉಂಡು ನೆಕ್ ಡಿಸ್ಅಡ್ವಾಂಟೇಜ್ ಎಲ್ಲ ಉಂಡು. ಅಡ್ವಾಂಟೇಜ್ ಬಂದಾಗ ಇರ್ನ ಇಡೀ ಸರ್ಜರಿ ಆಪುಜಿ ಖಾಲಿ ಒಂತೆ ಸ್ಮಾಲ್ ಇನ್ಸಿಷನ್
ಕಿಂಜ ಆಪರೇಷನ್ ಅಂಚ ಮಾತ್ರ ನೆತ್ತ ಲಾಂಗ್ ಟರ್ಮ್ ರಿಸಲ್ಟ್ಸ್ ನಲ್ಲ ಪಿದಾಯ್ ಬೈದಜಿ ಅಂಚದು ಡಿಸಡ್ವಾಂಟೇಜಸ್ಲ ಉಂಡು ಒಂದೇನು ಮಲ್ಪರೆ ಜಾಸ್ತಿ ಸುಲಭ ಅತ್ತು ಟೋಟಲ್ನಿ ಈಸ್ ಮಚ್ ಮೋರ್ ಈಸಿಯರ್ ಟು ಡೂ ದೆನ್ ಯೂನಿಕಾಂಡೆಲರ್. ನೆಕ್ಸ್ಟ್ ಸೊ ಇತ್ತ ಒಂದು ಟೋಟಲ್ ನೀ ರಿಪ್ಲೇಸ್ಮೆಂಟ್ ಪಣ್ಣಾಗ ಇಡೀ ಕಾರ್ಟಿಲೇಜ್ ಇಡೀ ಬೋನ್ ಮಿತ್ ದ ಪಾರ್ಟ್ ಆಫ್ ದ ನೀ ಆ್ಯಂಡ್ ದಿ ಲೋವರ್ ಪಾರ್ಟ್ ಆಫ್ ದಿ ನೀ ಬೋತ್ ಆರ್ ರಿಮೂವ್ಡ್ ಆ್ಯಂಡ್ ಯು ಆರ್ ಪ್ಲೇಸಿಂಗ್ ಎನ್ ಇಂಪ್ಲಾಂಟ್ ಪುನಃ ರಡ್ ಸರ್ಫೇಸ್ಲ ಕ್ಲಿಯರ್ ಮಲ್ತದು ನಡುಟು ಇಂಪ್ಲಾಂಟ್ ನಡುಟು ಒಂಜಿ ಪ್ಲಾಸ್ಟಿಕ್ ಮೆಟೀರಿಯಲ್ ಬರ್ಕೊಂಡು ಐತ ಮಿತ್ತೀರ್ನ ಮೂಮೆಂಟ್ ಅವನ್ ಪೋಪುಂಡು. ಒಂದು ಬೇತೆ ಡಯಾಗ್ರಾಮ್ ಒಂದೇತ ನೀತ ಒಂಜಿ ವೇಳೆ ನಂಗೆ ನೀ ರಿಪ್ಲೇಸ್ ಮಲ್ಪರ ಇತ್ತದು ಮಿತ್ ಬೋನ್ ಒಡ್ದಲ್ಲ ಡಿಫಾರ್ಮಿಟಿ ಆ ಬೋನ್ ಬಗ್ಗದು ಇತ್ತಂಡಲ್ಲ ಒಂದೇಟು ಲಾಂಗ್ ರಾಡ್ ಪೂರ ಪಾಡ್ದು ಅವೆಲ್ಲ ಕರೆಕ್ಟ್ ಮಲ್ಪುಲಿ ರಿಪ್ಲೇಸ್ಮೆಂಟ್ ಅಪ್ಪ. ನೆಕ್ಸ್ಟ್ ಇತ್ತದ ಪೊಸತ್ ಎನೆಸ್ಥೀಸಿಯಾ ಗೌರಂಡ ನಂಗೆ ಕಾಂಡೆ ಆಪರೇಷನ್ ಮಲ್ತಂಡ ಬೈಯಾಗ ನಡಪ್ವೇರು ಪೇಷಂಟ್ ವಾ ಸರ್ಜರಿ ಇತ್ತಂಡಲ್ಲ ಇಟ್ ಈಸ್ ನಾಟ್ ಫ್ರೀ ಆಫ್ ಕಾಂಪ್ಲಿಕೇಶನ್ ವಾ ಸರ್ಜರಿ ಒಂಜಿ ನೂದು ಮಲ್ತಂಡ ಒಂಜಿ 2-3 ಜನ ಕಾಂಪ್ಲಿಕೇಶನ್ ಉಪ್ಪುಂಡು ಡೀಪ್ ವೇನ್ ಥ್ರಾಂಬೋಸಿಸ್ ಇನ್ಸ್ಟೆಬಿಲಿಟಿ ಇನ್ಫೆಕ್ಷನ್ ಒಂದು ಪೂರ ಕಾಂಪ್ಲಿಕೇಶನ್ ಎತ್ತ ಕೆಲವು ಸರ್ತಿ ನಡಪ್ನಾಗ ಮಸ್ತ್ ಬೋನ್ ವೀಕ್ ಇತ್ತಂಡ ಫ್ರ್ಯಾಕ್ಚರ್ ಲಾಪುಂಡು ಒಂದು ತತ್ತನು ಇಡೀ ಒಂದು ಇನ್ಫೆಕ್ಷನ್ ದೀಸ್ ಆರ್ ದಿ ಕಾಂಪ್ಲಿಕೇಶನ್ಸ್. ಥ್ಯಾಂಕ್ ಯು. ಇನ್ನಿತ ಎಂಕಲ್ನ ಡಾಕ್ಟರ್ ನಕಲ್ ಬಾರಿ ಪೊರ್ಲುಡು ಮಲ್ತಕ್ಕೆ ತೋಜಾಯರು ಐಕ್ ಸುರೂಟ್ ನಿಕಲ್ ಮಾತ ತಾಟಿ ಬೊಟ್ಟೋಡು ಶಿಶಿರ್ ಪೋಯರ ಉಲ್ಲ. Friends, now out of the box subject, it's a pediatric dentistry. How important is oral hygiene? Oral hygiene ಎಡ್ಡೆತ್ತಂದಾಂಡ ನಂಗೆ ಏತು ಬೆನಿಫಿಟ್ ಉಂಡು ಅವಳ ಎಲ್ಲೇ ಜೋಕ್ಲಡ ಓರಲ್ ಹೈಜೀನ್ ದಾದ ಮಸ್ತ್ ಮಲ್ಲ ಕಾಂಪ್ಲಿಕೇಶನ್ ಲೈಕ್ ಹಾರ್ಟ್ದ ಪ್ರಾಬ್ಲಮ್ ಎಂಡೋಕಾರ್ಡೈಟಿಸ್ ಅಂಚಿನ ಇನ್ಫೆಕ್ಷನ್ ನೆಫ್ರೈಟಿಸ್ ಕಿಡ್ನಿದ ಪ್ರಾಬ್ಲಮ್ ಮತ್ತು ಬರೋ ಸಾಧ್ಯ ಉಂಡು. ಈ ಓರಲ್ ಹೈಜೀನ್ ಬಗ್ಗೆ ನಾಲೆಜ್ ಕೊರ್ರೆ ಬರೋಲೇರು ಡಾಕ್ಟರ್ ಅಶ್ವಿತಾ ಶೆಟ್ಟಿ. She is the assistant professor in pediatric dentistry and preventive dentistry at D.Y. Patil Medical College. And now, at present, she is pursuing her PhD in pediatric dentistry. She is residing and practicing at Ghatkopar. She is a daughter of Mr. Jagdish Vasudeva Shetty and Mavi Shetty. And her husband is Dr. Niranjan. He is a prosthodontist and implantologist practicing at Ghatkopar, blessed with the child. Just 1.5 years roaming around here. Now she is going to enlighten us why this pediatric dentistry is so important. Jinana nama maatadalenu avu perkuli avu pondu nana dadandu పొసత్తు బర్పుండు పొసత్తు బర్పిన కూలిగ్లా అವು ఇఫెక్ట్ ఆపుండు ఇని కొలేడు జోకుಲೆಗ್ ಅವು ಕೇರೆಸ್ಟ್ ಉತ್ತಿನ ನೆಗ್ಲೆಕ್ಟ್ ಮಲ್ಪರ ಬಲ್ಲಿ ಐಕ್ ಬಡಪನ ಸ್ಪೆಷಲಿಸ್ಟ್ ನಕ್ಲು ಉಲ್ಲೇರಿ ಐನ ಬಗ್ಗೆ ಪಾತಿರೋ ಡಾಕ್ಟರ್ ಅಶಿತಾ. Hello. Good evening, everyone. I'm audible. So thank you for the introduction, sir. Next. I forgot to tell you, she is a niece of Advocate D.K. Shetty, our president. So to begin with, I think everybody has been to a dentist. You know there is something known as BDS. What is BDS? Can anyone tell me? Next, click. So go back. So basically BDS is, in simple terms, Battis Daat ka surgeon. Okay? BDS is that thing, but Battis Daat ka surgeon, we all know this. But after BDS, there is something known as MDS.
And many of you don't know that MDS is available in 9 different branches. So there are 9 different specialties after BDS, and mine is one of them, which is pediatric and preventive dentistry. Today in my talk, I will not only talk about pediatric dentistry, but I will just highlight about certain oral problems and how you can prevent them in general. Next. To begin with, I want to give away a special prize to the entire audience. This question is for the entire audience. Is there anybody above the age of 30 who has not been to a dentist or who does not have a dental problem? The prizes are here. Please raise your hand if there is anybody who has not had the need to go to a dentist. Is there anyone? Ina gift mulpound boka korpeanu. And no lying, because as soon as you open your mouth or you smile, I will come to know whether you have a dental problem or no. Okay, so in general, in this audience of around 200-250 people, next. So there are many people, the prevalence is so much. Everybody has a dental problem, and in general, in India, 8 out of 10 people have dental problem, adults. And next. The problem is similar in children, and 5 out of 10 children have dental problems. Next. Now, what are these different kind of dental problems? Next slide. Most common is you either have a cavity, you have pain, sometimes swelling. Cha pariyara apuji kande lakkadu, because your teeth are so sensitive. You cannot eat ice cream. You cannot drink cold water. These are some of the common problems. The other thing is, when you brush your teeth, that time it starts bleeding. Normally you brush your teeth, it bleeds, you ignore that problem. What are the other problems that can take place? Broken front tooth. Okay, you may have seen, many of you also must have experienced that your front tooth is broken or chipped off. And the other common problem is your teeth are not aligned. Okay, either your teeth are forwardly placed or crooked, which leads to other kinds of problems. So these are some of the common dental problems that we see. Next. So which is the hardest structure in the body? Strongest structure in the body? Is it your bone? No, the tooth, okay, the outer surface of your teeth. In your entire body, the strongest structure is your tooth. The outer structure of your tooth is the strongest part of your body. Now, eat gatti the kuliundo. What are we doing? Why are we having so many dental problems if it is such a strong structure of the body, the hardest structure of the body? Next. There are so many cavities that we have, we end up having pain. It is all related to diet and your oral hygiene. Now, what part of the diet we'll see? There are bacteria in the mouth. Okay, everybody has bacteria in the mouth, some microorganisms in the mouth. There are good bacteria, there are bad bacteria. Okay, this bacteria is present on the teeth in something called as plaque. You all must have seen in all the Colgate ads or other ads, they say that plaque is present on your teeth. After you eat, automatically plaque is formed. This plaque contains bacteria. Now, what is the problem? When you keep on eating a lot of sweet, sugary junk food, next. When you eat a lot of sugary, sweet, junk food, there is acid formation in the mouth. This bacteria acts on all the food that you eat, sweet food especially, and it starts forming acid in your mouth. Continuously, if you start frequently eating sweet food, more is the amount of acid that is formed in your mouth. And this acid is so strong over a period of time that it leads to these holes in your mouth. That is how cavities are formed. Bacteria acting on the food that you eat, sweet food, leading to holes in the mouth. And what are the foods that typically cause cavities? They are not good for children, otherwise also in general, but sweet food and sticky food, okay? Chocolates, biscuits, candies, cakes, and all those other drinks that you see, okay? Even when you say Bonvita or Amul Cool or Smooth, these drinks that are easily available over the counter, a lot of parents give Amul Cool and Smooth to their children thinking that these are milk products. It is good to give milk to children. But they contain a lot of added sugar.
Okay, so please do not give these drinks thinking that they are healthy for children. It is very easily available, and for people who are poor, low socioeconomic strata, it is much cheaper. Today, if you go to buy one Bonda, it is 80 rupees. But when you go to buy Amul Cool or you go to buy Appy, it is 5 or 10 rupees. So it is very convenient for parents also. Even while going to school, they'll buy one packet of Smooth or Amul Cool and they'll give the child. On the way back, they'll give one candy to the child, because these are easily available, so well marketed, and they are inexpensive. Okay, but these are not good for teeth in general because they stick on the teeth. Another thing is biscuit. All kinds of biscuits. They may market it as healthy biscuit, unhealthy biscuit. They all contain maida, they all contain sugar, and these stick onto the teeth. And over a period of time, as I told you, this acid is formed and the teeth form cavities. Next. And in children, very young children, continuous bottle feeding. Okay, now we have 1.5, 2-year-old children coming with dental problems, so much pain and swelling. If bottle feeding is continued at night for a prolonged period, and if cleaning of teeth does not happen, then it leads to cavities of the upper teeth. Okay, so cleaning of the teeth has to be done as soon as they erupt. Next. And another major problem these days, screen time. A lot of parents find it very convenient to give the screen to the child. ऐसा फ़ोन देंगे तो जल्दी जल्दी खाना खा लेगा, नहीं तो 1 घंटा लेता है खाने को, 2 घंटा लेता है खाने को. So they give the screen to the child. What happens is, when the screen is given to the child tends to pouch the food in the mouth. Okay? Uncha cornered the screen to on the kulver. So what happens is, the food remains, and if you give sweet food, that food remains in touch of the tooth and it starts forming acid. The child does not chew the food. The child does not swallow the food fast. So screen time during eating is another major problem we are facing these days, because a lot of cavities are formed because of this screen time. So now, although I am going on telling you that sweet should not be given, sugar should not be given, is it practical in today's time? Can you keep children sugar free? Can you tell them, no, you will never eat a chocolate? It is not possible. Okay, so what is the solution to that? If you want to give chocolates or sugars to children, you give it along with their meals, along with their lunch or dinner, occasionally, not with every meal. What happens is, the acid that is formed, it gets balanced because of all the other food items that they are eating. And after food, normally we have the tendency to drink water or to rinse our mouth. Okay, so all the sticky food gets washed away. So sweets, chocolates, if you want to give, you can give with meals, but not in between meals. Sham ko bhook laga, 4 baje bhook laga, 5 baje bhook laga, so you'll give one pastry, one slice cake, one chocolate at that time. Avoid that. During evening snacks, give healthy evening snacks. Avoid sugary food during evening time. Next. And how will you come to know if children are developing cavities? In the first line that you can see, even if you see white spots on children's teeth, okay, that means the cavity formation has started. And at this stage also, if you take the child to a pediatric dentist, they can reverse this process, okay? You don't have to wait till a full-blown pain or any other problem develops, till swelling develops, okay? As soon as you notice these signs of cavities, white spots, brown spots, initial holes, food getting stuck in the teeth, you can go to a dentist and they'll immediately treat the condition. Next. And as Dr. Satya Prakash said, a lot of people feel, and a lot of you must be telling your children or grandchildren, these are milk teeth, they are going to fall. There is no need to get them treated. हमारे ज़माने में तो कभी ऐसा हुआ नहीं है. ये क्या अभी का नया नया problem है? This is the common thing that we hear these days. That pediatric dentist क्यों treat करना है दूध का दांत? But the fact is that children are having a lot of dental problems at a very early age, because of which they lose their milk teeth. Now milk teeth are required. Why? The child has to chew on food. The child is in a growing stage. How will the child eat if the child does not have proper teeth? The other thing is, when the child is 3-4 years old, the child is learning to speak. Okay, the child is learning new words. That time, if the child does not have teeth or loses a milk tooth, how is the child going to learn to speak and pronounce properly? Okay? And the other aspect is that the function of the milk tooth is to keep space
for the permanent tooth to come. Okay? So if a milk tooth goes away before time, there are going to be problems for the permanent tooth to erupt properly in its place. Okay, so for all these reasons, it is very important that the milk tooth should be kept clean, preserved in the mouth till the permanent tooth does not come naturally. Next. So simple solution is, other than the diet, brushing. Morning and night, twice brushing is very important. Nighttime brushing is even more important than morning brushing. I think most of you, like me, earlier I used to skip my nighttime brushing. But what happens at night is, as I told you, bacteria are there in the mouth. Bacteria action increases at night. Okay, your mouth is closed the entire night, the bacteria action increases. It acts on the plaque, acts on the sweet food. Normally after dinner, people have the habit of having a dessert. Okay, and with that dessert and the bacteria in the mouth, when you sleep the entire night, that is the time when the bacteria action peaks and you develop more cavities. Okay, so nighttime brushing is a must. Next. So what kind of brush are you supposed to buy? Normally, if you go to a supermarket, Reliance Trends, and you go in to buy a brush, you reach the toothbrush counter, and the first thing that you see is, "Arey, is pe 2 pe 1 offer hai." And then you turn your head a little and you see, "Arey, is pe to 3 pe 1 offer hai." Then you'll compare the prices of the toothbrushes, and then you'll end up buying whichever is cheaper after comparing the prices. In seeing all these offers, you end up forgetting to see what is the most important thing. On top of the toothbrush, there is something known as soft, medium, hard. Okay? This is written on top of the toothbrush. Always go for a soft bristled toothbrush. Okay? The function of toothbrush is just to remove the plaque from the teeth. Okay? And a soft toothbrush does it very well. But some people have the habit, there are the other extreme also, who just feel कि दांत घसने का है. Okay? So with all their might, they are constantly brushing their teeth. And if you take a medium or a hard toothbrush, okay, you end up developing sensitivity because you are causing so much of wear of your own tooth by applying all your might in just brushing your teeth. Okay? So always go for a soft, or you can also go for an ultra soft toothbrush. Next. And toothbrush has to be changed after every 3 months. Okay, so the first one is a normal toothbrush. Once the bristles start fraying away, you can use them for some other purpose in the house, for washing the basin or something, but don't use them on your teeth. Okay, as soon as the bristles start wearing off, you are supposed to change your toothbrush. Next. And how much of paste are you supposed to use? The first one that you see is how the toothpaste companies will market their products. Okay, that you have to take an entire tube of paste on the brush. That much amount of toothpaste is not required. For everybody above the age of 3 years, pea-sized amount. But only that much toothpaste is required, and you can brush your teeth with that much amount of toothpaste. For children less than 3 years, you have to take very little, just a dab of toothpaste like it is given in the first picture. Next. And how to brush the teeth? Vertically, with vertical strokes is how you're supposed to brush your teeth, in up and down direction. Okay? Do not scrub your teeth horizontally. Okay? That causes wear of the teeth. So very simple, look into the mirror. Don't dream while brushing. Look into the mirror and see your action, and brush your teeth in vertical direction, vertical motion, that is up and down motion. You should brush your teeth. Next. Nowadays, you must have come across a lot of power toothbrushes also, which are available in the market. These are good. The plaque removal efficacy is good, so you can opt for these toothbrushes also. Next. Now, a lot of parents, grandparents come and say, बच्चा ब्रश करता ही नहीं है. कितना उसको बोलो, डॉक्टर आप बोलो, बच्चा ब्रश करता ही नहीं है. You tell him. The first thing I ask the parent is, do you brush your teeth at night? And most of the times the answer is no. If you do not brush your own teeth at night, how do you expect the child to brush?
Children are very good imitators. Whatever you do, they will follow. You read the newspaper, the child will read the newspaper. You watch your mobile, your child will watch your mobile. It is the same thing with all habits, including toothbrushing habit. You brush your teeth at night, your child will automatically consider it as a family routine and child will brush their teeth at night. Okay? And when can you allow your child to brush teeth independently? If your child is able to tie shoelaces on his or her own, means your child has developed the skill to hold the toothbrush properly and brush all areas of the mouth. Okay, so that is the time when you can allow the child, leave the child unsupervised to brush his or her own teeth. But before that, it is essential that parents brush and supervise children's teeth. So this is around 7 to 8 years of age that they can brush their teeth on their own. And when should you start brushing teeth for young children? As soon as the tooth erupts. Okay, the first tooth comes at 6 months of age. For a newborn child, the first tooth comes at 6 months of age. From that time itself, the teeth have to be cleaned. Okay, you can clean with a cloth or something known as a finger brush, like in the picture there. It is easily available at all medical stores. With those finger brushes also, teeth can be cleaned. There is no need to use a toothpaste, just plain water is enough to clean the teeth. Next. Next. Click. And some other Indian habits which are very essential, you should follow. We all feel shy to rinse our mouth whenever we are out in public, to rinse our mouth after meals. But this is a very, very important step. It will just remove all the food particles, all the sticky food that is there in the mouth. So after every meal, you also rinse your mouth. Teach the children in your house also to thoroughly rinse their mouth after every meal. The other is soft body soap. It is very good to have body soap after eating your meals because that also naturally removes the plaque. But do not have sugar-coated ones. Do not have soft which is covered with sugar. Okay, the plain soft is good enough. And sugar-free chewing gums are also available. These are also good. Sugar chewing gum should be avoided. Sugar-free ones can be consumed 1 or 2 every day can be taken. There are some other dental problems which I will touch about. Some of these children have the habit of sucking their thumb. Okay? Next. Next. Biting nails continuously, biting their lips. Okay? Other habits of keeping the pencil in the mouth, keeping the bottle in the mouth. With all these habits, what happens is the upper teeth, they come a little forward. Okay? There is gap between the upper and lower teeth. These problems can be avoided. Okay, or if they are identified early and you take your child to a dentist or a pediatric dentist, there are various treatments which we do by which these habits can be stopped at that age. So once they grow older, there is no need for complicated treatment of braces and all that needs to be done. Next. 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 No, go back. Another problem that is seen is due to contact sports or even in fights or sometimes when we travel by train or BST bus, sometimes you fall. And with that, the front tooth gets knocked off. Especially in younger children, boys, when they are involved in sports activities or in school when they are fighting, pushing each other, what happens is the upper front tooth falls. And once a permanent tooth is gone, it is gone forever. Dentistry is advanced, we can replace the tooth, but there is no substitute for a natural tooth. It is always better to preserve the natural tooth. Now there are two aspects to this. What will you do if somebody in your house has a fall and a tooth entirely comes out? Okay? You should take that tooth. If you have the entire piece of tooth, take that tooth and go to your dentist as soon as possible. Now in what will you take the tooth? Don't wrap it in a newspaper or a tissue paper. Okay? Take a clean container, clean box, add cold milk, or you can add coconut water, or you can add the patient's own saliva, okay? You can store the tooth in that, don't keep it dry, and immediately go to the dentist. The dentist can fix your same tooth back, okay? If you go back to a dentist quickly, the same tooth can be fixed back, okay? Even if it is a portion of your tooth, please soak it in one of these medium, either cold milk, coconut water, or patient's own saliva, and go to the
dentist and get your tooth fixed back. And the other thing is, like in, आगे जाओ, next, next, next. Yeah. So this is a common practice in foreign countries where for all sports activities, especially contact sports, if children are playing judo, karate, football, cricket, basketball, they wear something known as sports guard. This can be easily made by any dentist over here, especially pediatric dentist. If children in your house are into any of these contact sports, you can prevent them, protect their teeth, okay, from trauma by getting one of these sports guards done. Next. And some other tips for parents, next. The first dental visit, a regular checkup is must, but by the first birthday, take your child to a dentist and get a regular dental checkup done. Next. Avoid sharing. Anyway, in our Indian cultures and practices, it is there, made manpereji, don't share vessels. There is a scientific background to it also. When parents give their spoons to children, all the bacteria from your mouth is getting transferred to the child's mouth. Okay, so you are increasing the bacterial load in the child's mouth. That is why avoid sharing of spoons and utensils between parents and children or anybody else also. Next. And do not scare children about dental treatment because they always will look at it as a punishment, and when the child actually has dental problems, it becomes very difficult to get them treated if the fear of dentist is built in their mind at home. Okay, so do not use dentistry as a punishment. You should motivate and encourage your child to have good oral hygiene practices and have regular dental checkups for the child. Yeah, that's it. Thank you very much, Bombay Bunts Association, for giving me this opportunity to share my knowledge. And this last slide I have put of special children. That is because if there are special children, pediatric dentists are equipped to handle problems in special children also. So good dental treatment can be provided to them also. Yeah. Thank you so much. Thank you, Ashita. I think she has addressed most of the mothers' problem. Young mothers are facing this problem. Ita kadeta part, ita itmata tui bukka, ini kandita enkala DK Shetregala betu varunu. Suru taati da kuta, aydu ka nikli it kullare, engle vanas korjaru, and onye nanonji padne niru minute, Purludo Kelne. This is a story of a village boy with a little vision and wisdom and courage who came to Bombay in search of the bright future and ultimately settled in the city. Bari Jivanodu Sangarsha Maltudu, MBBS Maltudu Bombay Batudu, Bombay Donchuru, Jokalna speciality Maltudu Kaltudu, Ini Sumaru Radu Sarataino Boka, ವೈದ್ಯಕೀಯ ಕ್ಷೇತ್ರದೊಟ್ಟಿಗೆ ಸಾಮಾಜಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರನೆಲ್ಲ ಕೆಲಸ ಮಾಡ್ತಂದಿಲ್ಲ ಬಂದಲ್ಲ ಎನ್ನ ಸಬ್ಜೆಕ್ಟ್ ಇನಿ ಲೈಫ್ ಸ್ಟೈಲ್ ಡಿಸೀಸಸ್ ಹೋಲಿಸ್ಟಿಕ್ ಅಪ್ರೋಚ್ ಒಂಜಿ 10 ಮಿನಿಟ್ ಧ್ಯಾನ ಹುಡು ಕೇಂದ್ರಂಡ ನಿಕ್ಲೆಗೆ ಮಸ್ತ್ ನೆಟ್ ಟೇಕ್ ಹೋಮ್ ಮೆಸೇಜ್ ತಿಕ್ಕರ ಸಾಧ್ಯ ಡೋಂಟ್ ಡೂ ದಟ್ ಫಾರ್ಮಾಲಿಟೀಸ್ ಬಂದಲ್ಲ ಹೋಲಿಸ್ಟಿಕ್ ಅಪ್ರೋಚ್ ಸಮಥಿಂಗ್ ಬಿಯಾಂಡ್ ಸೈನ್ಸ್. Is it possible? क्या कर रहे भैया? I think if the program is delayed, this is a side effect. Light off, light off. Yeah. Just move the slides, bro. Just slides, please. Move the slides. What is the problem? Basically, what is health? Arogya Panda Dada. ನಮ್ಮ ಮಸ್ತ್ ಜನ ಆರೋಗ್ಯದ ಬಗ್ಗೆ ತಪ್ಪು ಕಲ್ಪನೆ ಉಂಟು.
ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ಆರೋಗ್ಯ ಪಂಡದಾದಂತ ಪನ್ಪುಂಡು ಇಟ್ಸ್ ಎ ಸ್ಟೇಟ್ ಆಫ್ ಫಿಸಿಕಲ್ ಮೆಂಟಲ್ ಸೋಷಿಯಲ್ ಆ್ಯಂಡ್ ಸ್ಪಿರಿಚುವಲ್ ವೆಲ್ ಬೀಯಿಂಗ್ ನಾಟ್ ಮಿಯರ್ಲಿ ಅಬ್ಸೆನ್ಸ್ ಆಫ್ ಡಿಸೀಸ್ ಪಂಡ ಶಾರೀರಿಕವಾದಲ ಮಾನಸಿಕವಾದಲ ಸಾಮಾಜಿಕವಾದಲ ನಮ್ಮ ಏರು ಆಧ್ಯಾತ್ಮಿಕ ಆರೋಗ್ಯ ಮತ್ತೊಂಡ ಅಕ್ಕಲ ಆರೋಗ್ಯವಂತರು ಸುರುತ ಸವಾಲ್ ನಿಕ್ಕಲು ಕೇನೋಲಿ ಇಂಕ್ಲ ನಮ್ಮ ಏತ್ ಆರೋಗ್ಯವಂತರು ರಡ್ನದ ವಾಟ್ ಈಸ್ ಡಿಸೀಸ್ ಡಿಸೀಸ್ ಪುದರ ಬಂದ್ಪುಂಡು ಡಿಸ್ ಈಸ್ ಪಂಡ ಏಪ ವೆನ್ ದ ಬಾಡಿ ದ ಈಸ್ ಇಸ್ ಡಿಸ್ಟರ್ಬ್ ದಟ್ ಈಸ್ ಡಿಸೀಸ್ ಹೆಲ್ತ್ ಈಸ್ ಈ 4 ಕಾಂಪೊನೆಂಟ್ ಇತ್ತನ ಹೆಲ್ತ್ ಡಿಸೀಸ್ ಪಂಡ ವೆನ್ ದ ಈಸ್ ಇಸ್ ಡಿಸ್ಟರ್ಬ್ಡ್ ದಟ್ ಈಸ್ ಕಾಲ್ಡ್ ಎಸ್ ಡಿಸೀಸ್ ನಾವು just move the slides properly. Now we can assess how healthy we are. We may be healthy. Disturb social health, disturb spiritual health, disturb mental health, affect the physical health. Next slide, please. No, before that. Today, 60% diseases are physical. 40% are psychosomatic. Psych means mind, soma means body. Disturbed mental health causing physical problems. Next slide. Now, let us start from the reverse direction. Let us start from the spiritual health. What is spiritual health? ಸಂಸ್ಕೃತದ ದಾದ ಬಂದ್ಪೇರೆ ಸ್ಪಿರಿಚುವಲ್ ಆಧ್ಯಾತ್ಮ ಪಂಡ ಆತ್ಮಗೂ ಆದ್ಯತೆ ಕೊರ್ಪುನೇನೆ ಆಧ್ಯಾತ್ಮ ಬರೀ ಸಿಂಪಲ್ ಆತ್ಮದ ನಮ್ಮ ಮಾತಿನಲ್ಲ ಮೂಲ ಸ್ವರೂಪದಾದ ಪೀಸ್ ಪ್ಯೂರಿಟಿ ಆ್ಯಂಡ್ ಲವ್ ಪಂಡ ಆತ್ಮದ ವಿಶ್ಲೇಷಣೆ ಇಂಚ ಕೊರ್ಪುನು ಬಂಡ ಯಾನೊಂದು ಶಾಂತಿ ಬಯಸುನ ಮಾತಿರಲ್ಲ ಪ್ರೀತಿ ಮಲ್ಪನೊಂದು ನಿಷ್ಕಳಂಕ ಆತ್ಮ ಒಂದು ಆತ್ಮದ ಡೆಫಿನಿಷನ್ ಆಧ್ಯಾತ್ಮ ಪಂಡದಾದ ನಮ್ಮ ಆತ್ಮನು ತೆರೆಯೋನೇ ಆಧ್ಯಾತ್ಮ ನಂಗೆ ದಾಲ ಕಾಂಪ್ಲಿಕೇಟೆಡ್ ಏರು ಗುರು ಸನ್ಯಾಸಿನಗಲ ದಾಲ ಅಗತ್ಯ ಜೇಕ್ ಸೈನ್ಸ್ ಆ್ಯಂಡ್ ಸ್ಪಿರಿಚುವಾಲಿಟಿ ನಮ್ಮ ಇತ್ತದಾದ ಆತನ ಬಂಡ ಸೈನ್ಸ್ ಭಾರಿ ಪೇಸ್ಡ್ ಬಲ್ತನ್ ಪೋಂದು ಮುರನ್ ತೂಯರ ತನಿಕಲು 35 ಮಿನಿಟ್ 11 ಜಾಗೆಗೆ ನಮ್ಮ ಭಾರತದ ಏರ್ಫೋರ್ಸ್ದಾಗಲಿ ಹೋದು ಬಾಂಬ್ ಪಾಡ್ದು ಪಾಕಿಸ್ತಾನದ ಪೂರ ವಾಯುನೆಲೆಯನ್ನು ಟೆರರಿಸ್ಟ್ ಅಡ್ಡನ್ನು ಮಲ್ತೀರಿ ಇದು ಸೈನ್ಸ್ದ ಡೆವಲಪ್ಮೆಂಟ್ ಆಂಡ ಸೈನ್ಸ್ದ ಆತೆ ಆಯ್ತು ಮುರಾಣಿ ಅವಲ ತೂತಾರು ನಮ್ಮ ಮತ್ತು ನಂಗೆ ಪೂರ ಸುಖ ಸೈನ್ಸ್ ಕೊಡ್ತುಂಡು ನಮ್ಮ ಏರೋಪ್ಲೇನ್ ಆವಡು ನಮ್ಮ ಟ್ರೈನ್ ಆವಡು ಪ್ರತಿ ಒಂದೇ ಭಾರತ ಇಂಚಿನ ಒಪ್ಪಡು ವಿಜ್ಞಾನದ ಬೆಳವಣಿಗೆ ಈತು ಬುಲೆದಿನ ಬಂಡ ಐನ ಬೆಳವಣಿಗೆದ ಬೈ ಪ್ರಾಡಕ್ಟ್ ಬಣ್ಣದಾದ ಅಶಾಂತಿ ನಂಗೆ ತೆಗ್ದೀನಿ ಅಶಾಂತಿ ಅಂಡ ಆಧ್ಯಾತ್ಮಿಕೋಡು ಅಂಚತ್ತು ನಂಗೆ ಶಾಂತಿ ತಿಕ್ಕೊಂಡು ಅಂಚ ವೇರ್ ಸೈನ್ಸ್ ಆ್ಯಂಡ್ ಸ್ಪಿರಿಚುವಾಲಿಟಿ ಬಿಗಿನ್ಸ್ ಸೈನ್ಸ್ ಓಲು ಉಂಟುಂಡ ಸೈನ್ಸ್ ನಂಗೆ ಓಲು ಉತ್ತರ ಕೊರ ಆಪಿತ ನಮ್ಮ ಸಮಸ್ಯೆಗೆ ಸ್ಪಿರಿಚುವಾಲಿಟಿ ಡೈಕ್ ಉತ್ತರ ತಿಕ್ಕೊಂಡು ಅಂಚದ್ದು ಸೈನ್ಸ್ ಈಸ್ ಪಂಡ ಸೈನ್ಸ್ಲ ಸ್ಪಿರಿಚುವಾಲಿಟಿಲ ಇಟ್ ಶುಡ್ ಬಿ ಕೊರೋಬರೇಟರಿ ನಾಟ್ ಕಾಂಟ್ರಡಿಕ್ಟರಿ ಓಲು ನಂಗೆ ಆಧ್ಯಾತ್ಮಿಕದ ಶಾಂತಿಲ ವಿಜ್ಞಾನದ ಇಂದುಲ ಕಂಫರ್ಟ್ಲ ಸುಖಲ ತಿಕ್ಕೊಂಡ ಆ ಸುಖ ಶಾಂತಿ ತಿಕ್ಕಂಡ ನಂಗೆ ಜೀವನ ಏತು ಪೊರ್ಲ ಹಾಪುಂಡು ಈ ಸ್ಲೈಡ್ ನಮ್ಮ ತೋಜ ಕೊರ್ತ ನಂಗೆ ಈ ಅಶಾಂತಿಗೆ ಕಾರಣದಾದ ಕಾಂಡದ ರಾತ್ರಿ ಮುಟ್ಟದ ನಂಗೆ ತಿಕ್ಕುನು ಬಂಡ ದಿನಾಲ ಪ್ರೆಷರ್ ಕಾಂಡೆಲಕ್ಕ ನಂಗೆ ಡ್ರೈವರ್ ಇಜ್ಜೆ ಕೆಲಸದಲ್ಲಿಜ್ಜೇಲು ಆಫೀಸ್ ಪೋಡು ಇನ್ನು ಅವಳು ಸ್ಟ್ರೈಕ್ ಅವಳು ಬಾಂಬ್ ಬ್ಲಾಸ್ಟ್ ಪೈಲ್ಗಾವಣ ಕೆರಿಯರ್ ಐನ ಮಿತ್ತು ನಂಗೆ ಮಲ್ಪ ಅಹಮದಾಬಾದ್ ಯಾರು ಬುರ್ದು ನಮ್ಮ ಇಲ್ಲಲ್ಲಿ ಬೇಚಾನೆ ಅದಪ್ಪ ಒಂಜಿ ಅಂಚನೊಂಜಿ ಜೋಕ್ ಪನೊಂದುತ್ತೇರು ಒಂಜಿ ವೇಳೆ ಧರ್ಮಪತ್ನಿಗೆ ಪುದರ್ದಿಯರತನ ಅಶಾಂತಿ ಇಂದಿ ಓಡಿಗೆ ಕೆಲಸದ ಪೊಣ್ಣಗೆ ಶಾಂತಿ ಇಂದಿ ಓಡಿಗೆ ಪಂಡ ನಾಲ್ ಬತ್ತದ ಬೋಪಿನಾಲ್ ಧರ್ಮಪತ್ನಿ నేను ಏರೆಲ್ಲ ಇನ್ಸಲ್ಟ್ ಮಲ್ಪೇರ ಬಂದ್ಪುನತ್ತು ಪಂಡ ಅಶಾಂತಿ 24 ಗಂಟೆಲಿ ಉಪ್ಪುನು ಶಾಂತಿ ಕೆಲವೇ ಗಲಿಗೆ ನಂಗೆ ತಿಕ್ಕೊಂಡು ಈ ಅಶಾಂತಿಗೆ ಮುಖ್ಯ ಕಾರಣದಾದ ಪಂಡ ನಮ್ಮ ಮಾತು ತೆರೆದ ಪಂಚಭೂತೋಡ ಸೃಷ್ಟಿ ಆತನ ಈ ಶರೀರೋಡು ನಂಗೆ ಪಂಚ ಇಂದ್ರಿಯ ಅಂತುಂಡು ಫೈವ್ ಸೆನ್ಸಸ್ ಒಡಂಬುಟ್ಟ ನಮ್ಮ ಅಶಾಂತಿಗೆ ಕಾರಣ ಆತನ ಮಂಡ ಕಣ್ಣೆಡು ತುಯ್ನಾತ್ ಬೋಡು ಕೆಬಿಕ್ ಬೊಡ್ಚಾಂದನ ಕೇನುನ ಆಯ್ನ ಮಿತ್ತು ಚರ್ಮದ ಒಂದು ವಾಸನ ಮೂಕದ ನಾಲಗೆ ಮಾತಿರದಲ್ಲ ತಿಂದನ ಬೊಡ್ಚಾಂದನ ಪಾತಿರನ ಬೊಡ್ಚಾಂದನ ತಿನ್ಪಿನ
ನಾಲಗೆಗೆ ಓವು ಎಡ್ಡೆ ಆಪುಂಡ ಶರೀರಗೆ ಎಡ್ಡೆಜ್ಜಿ ಓವು ನಾಲಗೆಗೆ ಎಡ್ಡೆ ಆಪುಂಡ ಎಡ್ಡೆ ಹಾಲ ಅವು ಶರೀರಗೆ ಎಡ್ಡೆ ಇಂದು ಮಾತ ನಮ್ಮ ಅಶಾಂತಿಗೆ ಕಾರಣ ಆಪುಂಡು. ಅಶಾಂತಿಗೆ ಕಾರಣ ಅನ್ನಗ ನಮ್ಮ ಬೊಚ್ಚಾಂದನ ಹಾರ್ಮೋನ್ ಶರೀರಡು ಸೆಕ್ರೇಟ್ ಆಪುಂಡು, ಎಸ್ಪೆಷಲಿ ಕೆಟಕೊಲಮೈನ್ಸ್ ಬೊಕ್ಕ ಈ ಸ್ಟೀರಾಯ್ಡ್ ದಂಚಿನ ಅವು ನಮ್ಮ ಸೀಕಿಗೆ ಕಾರಣ ಆಪುಂಡು. ಖಾಲಿ ಆತೆತ್ತು ನಮ್ಮ ಸಾಮಾಜಿಕ ಆರೋಗ್ಯದ ಮಿತ್ಲ ಪರಿಣಾಮ ಆಪುಂಡು. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ನಮ್ಮ ಸೋಷಿಯಲ್ ಹೆಲ್ತ್, ಸಾಮಾಜಿಕ ಆರೋಗ್ಯಲ ನಮ್ಮ ಆರೋಗ್ಯಗೂ ಭಾರಿ ಮುಖ್ಯ. ಏನು ದುಂಬೆ ಪಂಡ್ತೆ ನಮ್ಮ ಸಾಮಾಜಿಕ ಆರೋಗ್ಯ ಕೆಂಚ ಹಾಲಾಪುಂಡು. ಡೆತ್ ಆ್ಯಂಡ್ ಡಿಸೀಸ್, ಡೈವೋರ್ಸ್, ಫ್ಯಾಮಿಲಿಡ್ ಕೆಲವು ಸರ್ತಿ ಪ್ರಾಬ್ಲಮ್ ಆಪುಂಡು. ಕೆಲವು ಅಚಾನಕ್ ಅಂದು ಆಪುಂಡು, ಅಮ್ಮೆ ದೈಪೆ ಅಪ್ಪ ದೈಪೆ ಜೋಕಲ್ ತೈಪೇರು ಆಯ್ನ ಜೊತೆಟ್ ಇದು ಇನಿಕೋಡು ಕೇಂದ್ರ ನಿಕ್ಲ ಡೈವರ್ಸ್ ಮಲ್ಪನೆ ಭಾರಿ ಮಲ್ಲೊಂಜಿ ಪ್ರಾಬ್ಲಮ್. ಮಹಾರಾಷ್ಟ್ರ ಡೈವರ್ಸ್ ಕ್ಯಾಪಿಟಲ್ ಆಫ್ ದ ಇಂಡಿಯಾಗೆ ಇನ್ನು 18.7%. ಇನ್ನು ಬಾಂಡ್ರದ ಫ್ಯಾಮಿಲಿ ಕೋರ್ಟ್ದಾಡೆ ಪೋಂಡ ವಿಟಿ ಸ್ಟೇಷನ್ನಲ್ಲಿ ಕತ್ತು ಇರತಿಕೊಂಡು ನಿಕ್ಲೆಗೆ ನಿಕ್ಕದಾದ ಕಾರಣ ಡೈವರ್ಸ್ ರೇಟ್ ನಮ್ಮ ಇಂಡಿಯಾಡ್ ಜಾಸ್ತಿ ಒಂದುಂಡು. ಅವಲ ಸಿಲಿಕಾನ್ ವ್ಯಾಲ್ಯೂಡು ಆಲ್ಮೋಸ್ಟ್ ದ ಎಕ್ಸ್ಟೆಂಟ್ ಆಫ್ 30 to 40%. ಅಂಚದಿಪ್ಪನಾಗ ಅವು ಒಂಜಿ ಕಾರಣ, ಡೆತ್ ಒಂಜಿ ಕಾರಣ, ಫೈನಾನ್ಷಿಯಲ್ ಸ್ಟ್ರೆಸ್. ಮಸ್ತ್ ಸಾಲ ಗೆತ್ತದ ಮಲ್ಲ ಮಲ್ಲ ಹೋಟೆಲ್ ಕೆಲ ಮಲ್ಪ ಸಾಲ ಬಿಟ್ರೆ ಅವನಿಪ್ಪನಾಗ ಆ ಸ್ಟ್ರೆಸ್ಸಲ್ಲಿ ಪ್ರಾಪರ್ಟಿ ಡಿಸ್ಪ್ಯೂಟ್ಸ್ ಅಮ್ಮೆ ಮಲ್ತದ ಇದು ಪೋಪೇರು ಜೋಕಲೆಗದಲ್ಲ ವಿಲ್ ಮಲ್ತಿ ಇಜಿನಂಡ ಜೋಕಲೆ ಲಡಾಯಿ ಮಲ್ತೊಂದು ಉಪ್ಪೇರು ಪ್ರಾಪರ್ಟಿ ಡಿಸ್ಪ್ಯೂಟ್. ರಿಲಿಜಿಯಸ್ ಟಾಲರೆನ್ಸ್, ಆ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಅಕಲ್ನ ಲಡಾಯಿ. ಪೊಲಿಟಿಕಲ್ ಎಫ್ಲಿಯನ್ ಮೇ BJP ಮೇ ಕಾಂಗ್ರೆಸ್ ಮೇ RSS ಅವಳು ಬತ್ತುಂಡು. ಪೂವರ್ ಸೋಷಿಯಲ್ ಸ್ಕಿಲ್ಸ್, ಓವರ್ ಈಸ್ ಅ ಸೋಷಿಯಲ್ ಮೀಡಿಯಾ. ಇನ್ನು ಮಲ್ಲ ಸೀಕ್ ಮಾತಾಡಲು ಬಂಡ ಸೋಷಿಯಲ್ ಮೀಡಿಯಾ ಆಯ್ತು ಪೂರ ಮುರ್ಕಿದ ಅಕಲು ಸಾಮಾಜಿಕವಾದ ಅಕಲು ದೂರ ಒಪ್ಪೇರು. ಓವರ್ ಸೋಷಿಯಲೈಸೇಷನ್ ಕೆಲವು ಸರ್ತಿ ಮಸ್ತ್ ಸೋಷಿಯಲೈಸ್ ಆ್ಯಪ್ನಲ್ಲ ಸಮಾಜ ಆರೋಗ್ಯಕ್ಕೆ ಹಾಲುಂಡು ಬೊಕ್ಕ ಎಡಿಕ್ಷನ್ಸ್, ಸಿಗರೇಟ್, ಗಂಗಾಸರ, ಬ್ರೌನ್ ಶುಗರ್, ಇನ್ನು ಡ್ರಗ್ಸ್ ತಂದು ಆತಂಡು ಅವು ಮಾತು ಆಪನಾಗ ಆನ ಸೋಷಿಯಲ್ ಆರೋಗ್ಯಗೊಂದು ಆಪುಂಡು. ಓ ವ್ಯಕ್ತಿನ ಆಧ್ಯಾತ್ಮಿಕ ಆರೋಗ್ಯ ಹಾಲಾಪಂಡ, ಓ ವ್ಯಕ್ತಿನ ಸೋಷಿಯಲ್ ಪಂಡ ಸಾಮಾಜಿಕ ಆರೋಗ್ಯ ಹಾಲಾಪಂಡ. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಅವು ಬರ್ಪಿನೇ ಐನ ಪರಿಣಾಮ ನಮ್ಮ ಮಾನಸಿಕ ಆರೋಗ್ಯ. ಯಾನೇನು ಪಾತನ ವಿಷಯನೇ ಮಾನಸಿಕ ಆರೋಗ್ಯದ ಬಗ್ಗೆ ಪಂಡ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್. ಈ ಮುಲು ಗಾಯತ್ರಿ ಮಂತ್ರ ತೋದುಪ್ಪರು ಓಂ ಭೂರ್ಭೋ ಸತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋನ ಪ್ರಚೋದಯಾತ್. ಓಂ ಶಾಂತಿ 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 ಮೂಜು ಶಾಂತಿ ಉಂಡಾಯ್ತು. ಈ ಸುರೂತ ಶಾಂತಿ ಏರೇ ಬೋಡು ನಂಡ ಎಂಕ್ ಶಾಂತಿ ಬೋಡು ರಡ್ನ ಶಾಂತಿ ಎನ್ನ ಕುಟುಂಬ ಎನ್ನ ಸಮಾಜವು ಶಾಂತಿ ಬೋಡು ಮೂಜಿನ ಶಾಂತಿ ಏರೆಗೆ ಬಂಡ ಇಟ್ಸ್ ಫಾರ್ ದ ಯೂನಿವರ್ಸಲ್ ಪೀಸ್ ಪಂಡ ಯಾನ ಶಾಂತಿ ಇತ್ತನ ಎನ್ನ ಸಂಸಾರ ಎನ್ನ ಸಮಾಜ ಎನ್ನ ಯಾನ ಇತ್ತನ ಈ ಪ್ರಪಂಚ. ನಂಗೆ ಈ ಶಾಂತಿದ ಅಗತ್ಯ ಉಂಡು. ಗಾಯತ್ರಿ ಮಂತ್ರ ದಿನೊಟ್ಟು ಮೂಜು ಸಾರಿತಿ ಒಂದು 7 ಸಾರಿ ದಾಯಪ್ಪ ನೋಡು ಪನ್ಪಂಡ ನಂಗೆ ಹಿಡ್ದು ಮಸ್ತ್ ಶಾಂತಿ ತಿಕ್ಕರ ಸಾಧ್ಯ ಉಂಡು. ನಮ್ಮ ಸಾಮಾಜಿಕ ಆರೋಗ್ಯಲ ನಮ್ಮ ಆಧ್ಯಾತ್ಮಿಕ ಆರೋಗ್ಯಲ ಸುಧಾರ ಸಾಧ್ಯ ಉಂಡು. ನೆಕ್ಸ್ಟ್ ನನ್ನ ಮೆಂಟಲ್ ಹೆಲ್ತ್. ಪೂವರ್ ಮೆಂಟಲ್ ಹೆಲ್ತ್ ಲೀಡ್ಸ್ ಟು ಸುರೂಟದಾದ ಲ್ಯಾಕ್ ಆಫ್ ಕಾನ್ಸಂಟ್ರೇಷನ್. ನಂಗೆ ಏಕಾಗ್ರತೆ ತಪ್ಪುಂಡು. ಆಯ್ನ ಮಿತ್ ಇನ್ಸೋಮ್ನಿಯಾ ನಿದ್ರೆ ಬರ್ಪುಜಿ. ಆಯ್ನ ಮಿತ್ ಆ್ಯಂಗರ್, ಅಗ್ರೆಷನ್, ಡಿಪ್ರೆಷನ್, ಸುಸೈಡಲ್ ಟೆಂಡೆನ್ಸಿ. ಮಸ್ತ್ ಜನ ಐತೆ ಯಂಗ್ಸ್ಟರ್ಸ್, ಯಂಗ್ ಎಕ್ಸಿಕ್ಯೂಟಿವ್ಸ್, ಸ್ಟೂಡೆಂಟ್ಸ್ ಜೀವಕ್ಕೆ ತೋನೇರು ಸುಸೈಡ್ ಮಲ್ಪೇರು. ನನ್ನ ಕಾರಣ ನಮ್ಮ ಒಂದು ಪ್ರಿವೆಂಟಬಲ್ ಡಿಸೀಸ್. ಇಟ್ಸ್ ಎ ಡಿಸೀಸ್, ಇಟ್ಸ್ ನಾಟ್ ಎ ನಾರ್ಮಲ್ ಥಿಂಗ್. ಓಲು ಸುಸೈಡಲ್ ಟೆಂಡೆನ್ಸಿ ಪಾತೆರವರೆ ಏರ್ಲ ಜೋಕುಲು ಜಿನ ಏರ್ಲ ಮಲ್ಲಾಗಲು ಏತ್ ಹಾರ್ಟ್ ಅಟ್ಯಾಕ್ ನಿಕ್ಲ ಇಂಪಾರ್ಟೆನ್ಸ್ ಕೊಡ್ಪಾರ ಆತೆ ನೆಕ್ಲ ಕೊರಡು. ಫಾರಿನ್ ಕಂಟ್ರೀಸ್ ಐಕ ಹೆಲ್ಪ್ ಲೈನ್ ಉಂಡು. ಕೂಡಲೇ ಬರ್ತದ ಅಕ್ಲೆ ಕೌನ್ಸಿಲಿಂಗ್ ಮಲ್ಪೇರು ಅಕ್ಲೆ ಟ್ರೀಟ್ಮೆಂಟ್ ಕೊಡ್ಪೇವ್ರಿ. ಅಣ್ಣ ನಮ್ಮ ದೇಶದ ಅಂಚಿನ ವ್ಯವಸ್ಥೆ ಇಜ್ಜಿ ಜೀವ ಗೆತ್ತಿ ಬುಕ್ಕ ಮಾತೆಲ್ಲ ಬಲ್ತ ಮಾರ್ಪೇರು. ಅಂಚದಿಪ್ಪನಾಗ ಅಂಚಿನ ಸ್ಥಿತಿ ಬರಬಲ್ಲಿ ಸುಸೈಡಲ್ ಟೆಂಡೆನ್ಸಿ ಇಸ್ ಎ ಮೆಂಟಲ್ ಇಲ್ನೆಸ್. ಇಟ್ ಹ್ಯಾಸ್ ಟು ಬಿ ಅಡ್ರೆಸ್ಡ್, ಇಟ್ ಹ್ಯಾಸ್ ಟು ಬಿ ಟ್ರೀಟೆಡ್ ಲೈಕ್ ಎ ಕಾರ್ಡಿಯಾಕ್ ಡಿಸೀಸ್. ಐನ ಇಫೆಕ್ಟ್ ಆದ ರೂಟ್ ಕಾಸ್ ಸೈಕೋಸೊಮ್ಯಾಟಿಕ್ ಇಲ್ನೆಸ್ ಏನು ದುಂಬೆ ಪಂಟೆ ಅಶಾಂತಿ ಅಶಾಂತಿ ಅಶಾಂತಿ, ಸ್ಟ್ರೆಸ್ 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 ವಿಚ್ ಲೀಡ್ಸ್ ಐನ ಕಾರಣದಾದ ಒಂಡ ಮೋಸ್ಟ್ಲಿ ಪಾಸ್ಟ್ ಮೆಂಟಲ್ ಟ್ರಾಮಾ ದಾದಾಂಡ್ಲ ಮನಸ್ಸಿಗೆ ಆಘಾತ ಅದು ಪೋವೆ ಡೆತ್ ಡಿಸೀಸ್ ನೆಟ್ ಮಾತ ಬೊಕ್ಕ ಇಮೋಷನಲ್ ಡಿಸ್ಟ್ರೆಸ್ ಮಸ್ತ್ ಸರ್ತಿ ನಂಗೆ ಕಾಪುಂಡು. ನಮ್ಮ ಈ ಎಪ್ಪಲ ಒಂಜಿ ಎಕ್ಸ್ಪೆಕ್ಟ್ ಮಲ್ಪ ಕೊಡೊಂಜಿ ಆಪುಂಡು. ಆ್ಯಂಗರ್ ಎಂಚ ಬರ್ಪಿನಿ ಪಂಡ ನಮ್ಮ ಎಕ್ಸ್ಪೆಕ್ಟೇಷನ್ ಫುಲ್ಫಿಲ್ ಆಗಿದ್ದ ಡಿಸಪಾಯಿಂಟ್ಮೆಂಟ್ ವಿಚ್ ಲೀಡ್ಸ್ ಟು ಆ್ಯಂಗರ್. ವರ್ಕ್ ಪ್ಲೇಸ್ ಸ್ಟ್ರೆಸ್ ಇನಿ ಕೋಲ್ಡ್ ಮಲ್ಲ ಕಾರ್ಪೊರೇಟ್ದಾಗಲು ಮಲ್ಲ ಪ್ಯಾಕೇಜ್ ಕೊಡ್ಪೇರು. ಇರೇನು ಕರ್ಮನ ಪುಂಟಿಲಕ ಪುಂಟದ ಲಾಸ್ಟ್ ರಸ ಗೆತ್ತು ಕಡಪುಡೇರು ಆತ ವರ್ಕ್ ಪ್ಲೇಸ್ ಸ್ಟ್ರೆಸ್ ಹಾಕ್ಲಿಕ್ಕೆ ಆಯ್ರ ಶುರುವಾತೇನೆ. ಲಾಸ್ಟ್ ಫ್ಯಾಮಿಲಿ ಡೈನಮಿಕ್ಸ್ ಅಪ್ಪಮ್ಮನ ಅನಾಥಾಶ್ರಮ ಕಡಪನು ಕೆಲವು ಸರ್ತಿ ಅಕ್ಕಲ ಅಮೇರಿಕ ಕಡುಪೇರು ಮೂಲ ಜೋಕುಲ್ನ ಅಪ್ಪನ ಪುಣ ಅಮ್ಮನ ಪುನ ಮೂಜು ಮುದ್ದಿನ ನಮ್ಮ
ನೆಟ್ಟು ದಿವೋಡಾಪುಂಡು ಈ ಫ್ಯಾಮಿಲಿ ಡೈನಮಿಕ್ಸ್ ಒಂಜಿ ಕಾಲೋಡು ಏತ್ ಎಡ್ಡೆತ್ತನ ಐತ ಪೂರ ಹಾಲಾತನ ಅವು ಮಾತ ನಂಗೆ ಅಪ್ಪನ ಮೆಂಟಲ್ ಹೆಲ್ತ್ಗೆ. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಸೈಕೋಸೊಮ್ಯಾಟಿಕ್ ಇಲ್ನೆಸ್ ಅನ್ ದುಂಬೆ ಪಣ್ಲೆಕ್ಕ ಸೈಕ್ ಆ್ಯಂಡ್ ಸೋಮಾ. ಸೈಕ್ ಪಣ್ಣ ಮೈಂಡ್, ಸೋಮಾ ಮೀನ್ಸ್ ಬಾಡಿ. ಮೈಂಡ್ ಇಫೆಕ್ಟ್ ಆಪಿನಿ ಮೈಂಡ್ದ ಇಫೆಕ್ಟ್ ಇಡ್ದು ನಂಗೆ ಶರೀರದ ಕಾಯಿಲೆ ಉಂಡಾಪುಂಡು. All age group irrespective of the age. For students, pressure due to studies and rat race, competition. ಆ ಕಾಂಪಿಟಿಷನ್ ಅಪ್ಪನಕಲು ಫೋರ್ಸ್ ಮಲ್ಪುನು ಇಂಗ್ಲೆ ಅವು ಮಲ್ಪಲೆ ಜೋಕಲೆ ನಿಕ್ಲು IIT ಪೋಲೆ ಆಡ ಕೆಪಾಸಿಟಿ ಜನ ಆಯ್ ಪೋಪುನಂಚ ಆ ಮೆಡಿಕಲ್ ಪೋಲೆ ಆಡ ಕೆಪಾಸಿಟಿ ಜನ ಇಂಚ ಪೋಪಿನಿ ಅಂಚದ್ಪಿನ ಈ ಕಾಂಪಿಟಿಷನ್ ನಮ್ಮ ಉಂತೋಡೆ ಹಾಕೊಂಡು. ಸ್ಟ್ರೆಸ್ ಡ್ಯೂ ಟು ವರ್ಕ್ ಪ್ರೆಷರ್ అయిన ಜೊತೆ ವಾನ್ ಸಿಂಡ್ರೋಮ್ ಬೋಡು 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 ಪನ್ಪೆನ ಒಂಜಿ ಸಿಂಡ್ರೋಮ್ ಅವು ಎಂಕ ಒಂಜಿ ಬತ್ತನಾಡ ಇಲ್ಲಾಂಡ ರಡ್ಡಿ ಇಲ್ಲಿ ಬೋಡು ಗಾಡಿ ಆವಡು ಅವು ಆವಡು ಒಂಜಿ ಹೋಟೆಲನ್ನ ಮೂಜಿ ಹೋಟೆಲ್ ಆವಡು. ಈ ವಾಂಟ್ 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 ಸಿಂಡ್ರೋಮು ನಮ್ಮ ಅಶಾಂತಿಗೆ ಕಾರಣ, ಸೀಕಕ್ಕೆ ಕಾರಣ. ಬುಕ್ಕೊಂಜಿ ಪರ್ಫೆಕ್ಷನ್ ಸಿಂಡ್ರೋಮ್ ನಮ್ಮ DK ಶೆಟ್ಟರ್ನ ಒಂಜಿ 30 ವರ್ಷದಿಂದ ತೂಪೆ ಆರ್ನ ಮೀಸ ಇಂಚ ಕಪ್ಪು ಬಲ್ದ ಥರ ಏಪಲ್ ತೂತಿಜಿ ಆತ ಪರ್ಫೆಕ್ಷನಿಸ್ಟಾರ್ ಪಂಡ ಅರೆಗೆ ಏಪಲ್ ಒಂಜಾರ ಟೈಟ್ ನಿಂದ ಮಿನಿ ಪಾಡ್ದು ಅರಳಿ ಇದೇ ಮಟ್ಟ ಒಂದು ಶಾಬಿ ಡ್ರೆಸ್ಡ್ ಅಂತ ತೂತಿಜಿ ಇಂದು ಪರ್ಫೆಕ್ಷನಿಸಮ್. ಬಟ್ ಬಿವೇರ್, ಪರ್ಫೆಕ್ಷನ್ ಇಸ್ ಅ ಡಿಸೀಸ್, ಇಟ್ಸ್ ಎ ಸಿಂಡ್ರೋಮ್. ಇಟ್ ಈಸ್ ಗೋಯಿಂಗ್ ಟು ಗಿವ್ ಲಾಟ್ ಆಫ್ ಮೆಂಟಲ್ ಸ್ಟ್ರೆಸ್ ಇಫ್ ಯು ವಾಂಟ್ ಟು. ಡಾಕ್ಟರ್ ದೇವಿ ಪಣ್ಲೆಕ್ಕ ಹಾರ್ಟ್ ಅಟ್ಯಾಕ್ ಒಂಜಿ ಕಾರಣ ಪರ್ಫೆಕ್ಷನಿಸಮ್ಗೆ. ಎನ್ನ ಕೆಲಸ ಈತೆ ಪಲ್ತು ಮಲ್ತೆ ಮುಗಿಪೋಡು ಏನು ಈತ ಪೊರ್ತುಬೋದು ನೆಟ್ಟುಕೊಳ್ಳೋಡು. ಆ ಪರ್ಫೆಕ್ಷನಿಸಮ್ ಸಿಂಡ್ರೋಮ್ ನಮ್ಮ ಬುಡೋಡು ಹಾಪುಂಡು. ಬಕ್ಕ ಈ ಲೈಫ್ ಸ್ಟೈಲ್ ಡಿಸೀಸ್ ಲೈಕ್ ಟೈಪ್ 2 ಡಯಾಬಿಟಿಸ್ ಅದ ಮೂಲ ಕಾರಣ ಡಯಟ್ ಆ್ಯಂಡ್ ಸ್ಟ್ರೆಸ್. ಹೈಪರ್ ಟೆನ್ಷನ್, ಡಿಸ್ಲೆಪಿಡಿಮಿಯಾ ಚೂರು ಮಿಸ್ಟೇಕ್ ಆತ ನಾವು. ಕಾರ್ಡಿಯೋವಾಸ್ಕ್ಯುಲರ್ ಡಿಸೀಸ್, ಕ್ಯಾನ್ಸರ್ಸ್ ಇನಿಕೋಡೆಡ್ ಕ್ಯಾನ್ಸರ್ದ ಕಾರಣ ನಮ್ಮ ಸ್ಟ್ರೆಸ್ ಆತನು. ಸೈಕೋಸೊಮ್ಯಾಟಿಕ್ 40% ಡಿಸೀಸ್ಡ್ ಕ್ಯಾನ್ಸರ್ಲ ಬರ್ಪುಂಡು. ರೊಮ್ಯಾಟಿಸಮ್ ಬೇತೆ ನಮ್ಮದ ರೊಮ್ಯಾಟಿಸಮ್, GI ಡಿಸಾರ್ಡರ್ ಮಸ್ತ್ ಜನ ಕಲ್ಸದ ಪ್ರಾಬ್ಲಮ್ ಉಂಡು. ಇರಿಟೇಬಲ್ ಬಾಯ್ಲ್ ಸಿಂಡ್ರೋಮ್ ಉಂಡು. ದಿಕ್ಕ ಮುಖ್ಯ ಕಾರಣನೇ ನಮ್ಮ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್. ಬಕ್ಕ ಅಲ್ಸರೇಟಿವ್ ಕೋಲೈಟಿಸ್ ಇಂಚನ ಮಾತ. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ದ ಪರ್ಫೆಕ್ಷನ್ ಇಂಪೋಸ್ಟರ್ ಲೂಪ್ ಪನ್ಪ. ಪರ್ಫೆಕ್ಷನ್ ಕ್ರಾಸ್ಟಿನೇಷನ್ ಪಂಡ ಎಂಕ್ ಮಲ್ಪೆರೋಣಿನ ಕೆಲಸ ಆಯ್ನ ಎಲ್ಲ ಮಲ್ಪುನು ಎಲ್ಲ ಮಲ್ಪುನು ಮನಸ್ಸು ಸ್ಟ್ರೆಸ್ ಆಯ್ನ ಮಿತ್ತು ಓವರ್ ಫಂಕ್ಷನಿಂಗ್ ಆಯ್ತು ಎಲ್ಲೆಲ್ಲ ಮಲ್ತಲ್ಲಿ ಇನಿ ಆಯ್ನ ಮಲ್ತು ಮುಗಿಪುನ ಲಾಸ್ಟ್ಗೆ ಇಂಪೋಸ್ಟರ್. ಐ ಟ್ರೂಲಿ ಡಿಸರ್ವ್ ದ ಹಾನರ್ ಆರ್ ಸಮಥಿಂಗ್ ಬಟ್ ಮನಸ್ಸುಡನೆ ಯಾನ್ ದಾಯಗ್ ಮಲ್ಪೋಡು ಯಾನ್ ಡಿಸರ್ವ್ಡ್ ಅತ್ತು ಎಂಕ್ ಕೊರ್ಪಿನ ಅಂಚಿನ ಮಾತ. ದಟ್ ಈಸ್ ಪರ್ಫೆಕ್ಷನಿಸಮ್. ಆ್ಯಂಡ್ ತುಯರಮುಲು ಐ ಲೈಫ್ ಸ್ಟೈಲ್ ಡಿಸೀಸ್ ಪಂಡ ಹೈ ಕೊಲೆಸ್ಟ್ರಾಲ್, ಡಿಸ್ಲೈಪಿಡಿಮಿಯಾ, hypertension, cancer, obesity. Next slide. Today, as I said, 60% diseases are physical illness, 40% diseases are due to psychosomatic illness, mind affecting our body. Next slide, please. Effects of stress, and I'll not elaborate. ಸಿಂಪಲ್ ಕೋಲ್ಡ್ ಎಲ್ಲ ಬರ್ರೆ ಸಾಧ್ಯ ಉಂಡು. ಆಯ್ನ ಜೊತೆಟ್ಟು ಕ್ಯಾನ್ಸರ್, ಡಿಪ್ರೆಷನ್, ಎಕ್ಸಿಮಾ, ಪೋಸ್ಟ್ ಟ್ರಾಮ್ಯಾಟಿಕ್ ಸ್ಟ್ರೆಸ್ ಡಿಸಾರ್ಡರ್, ಸ್ಟೊಮಕ್ ಅಲ್ಸರ್, ಹಾರ್ಟ್ ಡಿಸೀಸ್, ಅಸ್ತಮಾ, ಮಲ್ಟಿಪಲ್ ಡಿಸೀಸಸ್ ಬಿಕಾಸ್ ಆಫ್ ದ ಸ್ಟ್ರೆಸ್. ನೆಕ್ಸ್ಟ್ ಸ್ಲೈಡ್. ರೂಟ್ ಕಾಸ್ ಆಫ್ ಫಿಸಿಕಲ್ ಆ್ಯಂಡ್ ಸೈಕೋಸೊಮ್ಯಾಟಿಕ್ ಇಲ್ನೆಸ್ ಒಂಜಿ ಒಬಿಸಿಟಿ. ನೆಕ್ಸ್ಟ್ ಕಮ್ ಸ್ಟ್ರೆಸ್, ಸೆಡೆಂಟರಿ ಲೈಫ್ ಸ್ಟೈಲ್, ಸ್ಮೋಕಿಂಗ್, ಆಲ್ಕೋಹಾಲ್, ಎನ್ವಿರಾನ್ಮೆಂಟಲ್ ಪೊಲ್ಯೂಷನ್, ಏರ್ ಪೊಲ್ಯೂಷನ್. ಸುರೇಂದ್ರ ಶೆಟ್ಟಿ ಬಂಡು ಅಂತೇಳಿ ನಾನು ಮರ್ದು ತಿನ್ನೊಂದಿಲ್ಲ ಎನ್ನ ಎಲರ್ಜಿದ ಪ್ರಾಬ್ಲಮ್ ಹೊತ್ತು ಇನ್ನ ಪ್ರೈವೇಸಿ ಒಪ್ಪಿನತ್ತು ದಾಯಿಗೆ ನಂಗೆ ಇಂಚ ಬಿಕಾಸ್ ಆಫ್ ದ ಕಂಟಿನ್ಯೂಸ್ ಏರ್ ಪೊಲ್ಯೂಷನ್, ಕಂಟಾಮಿನೇಟೆಡ್ ಫುಡ್ ಆ್ಯಂಡ್ ವಾಟರ್. ಇನ್ನು ಒಂಜಿ ವೇಳೆ UP ದಕ್ಲು ಬಿಹಾರ್ ದಕ್ಲು ಬಾಂಬೆ ಇಡ್ತಿದ್ದ ಅರ್ಧ ಡಾಕ್ಟರ್ನಾಗ್ಲಿಗೆ ಪ್ರಾಕ್ಟೀಸ್ ಇತ್ತದೊಂದು ಇನ್ನು ಆತ ಕೊರ್ಪಿನಿ ಫುಡ್ ಆ್ಯಂಡ್ ವಾಟರ್ ಕಂಟಾಮಿನೇಷನ್ ಬರ್ಪುಣು. ರ್ಯಾಪಿಡ್ ಇಂಡಸ್ಟ್ರಿಯಲೈಸೇಷನ್, ಅರ್ಬನೈಸೇಷನ್. ಡಾಕ್ಟರ್ ಶಿಶಿರ್ ಬಂಡೇರಿ ಕ್ಯಾನ್ಸರ್ ಇತ್ತು ಜಾಸ್ತಿ ಆದ ಕಾರಣದಾದ, ಹಾರ್ಟ್ ಡಿಸೀಸ್ ಕಾರಣದಾದ ಒಂದು ರ್ಯಾಪಿಡ್ ಇಂಡಸ್ಟ್ರಿಯಲೈಸೇಷನ್ ಅರ್ಬನ್. ಬಾಂಬೆ 30 ವರ್ಷದ ಮೆಂಚೆತ್ತಂದು ಇತ್ತೆಂಚಾತಂದು ನಿಗಲ್ ತೂತಾರೆ. ದೀಸ್ ಆರ್ ದ ರೀಸನ್ಸ್. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಆಯ್ತು ಮಾತಿಡ್ದಲ್ಲ ಹಾಲು ಪಂಡ್ ಆಯ್ತು ಪ್ರಿವಿಯಸ್ ಸ್ಲೈಡ್. ಒಬಿಸಿಟಿ ಇಸ್ ದ ರೂಟ್ ಕಾಸ್ ಆಫ್ ಎವ್ರಿಥಿಂಗ್. ಎನ್ನ ಮಿಸೆಸ್ PCOS ಪಂಡಲ್ ಮೇರು ನಮ್ಮ ಶಿಶಿರ್ ಶೆಟ್ಟಿ ಕ್ಯಾನ್ಸರ್ ಪಂಡೇರು, ಮೇರು ಆಸ್ಟಿಯೋಆರ್ಥರೈಟಿಸ್ ಪಂಡೇರು ನೆನ ಮಾತ ಮೂಲ ಕಾರಣದಾದ ನಿಗಲ್ ತೂತಾರತ್ತ. 4 ಮಾಲಿಗೆದ ಫೌಂಡೇಶನ್ ಪಾಡ್ನೇಡು 16 ಮಾಲಿಗೆದ ಬಿಲ್ಡಿಂಗ್ ಕಟ್ಟಣದ ಆಧಾರ ಸಾಧ್ಯ ಉಂಡು. ಆ ಬಿಲ್ಡಿಂಗ್ ಬೂರುಂಡ ಇಜ್ಜ ಅಂಚದಪ್ಪನಕ ಸುರೂಟೊಂದು ಒಬಿಸಿಟಿ ಬರ್ಪಿನದಾದ ಜಾಯಿಂಟ್ ಎಫೆಕ್ಟ್ ಆಪುನು ಅಕಲ್ ಪೂರ ನಮ್ಮ ಸುನಿಲ್ ಶೆಟ್ಟಿ ಪೋಪೇರು ಆಯ್ತು ಒಂತೆ ಮಿತ್ ಪೋಂಡ ಆ್ಯಪಲ್ ಬೆಲ್ಲಿ ಪಣ್ಪ.
ನಮ್ಮ ಇಂಡಿಯಾದ ಡಯಾಬಿಟಿಕ್ ಕ್ಯಾಪಿಟಲ್ ಆದ ಕಾರಣ ಈ ಬೆಲ್ಲಿ ಪಂಡ ಮಧ್ಯದ ಭಾಗ ಮಲ್ಲಾಪಿನ ಯೂನಿಫಾರ್ಮ್ ಇದೇ ದೇಶದಕ್ಕೆಲ್ಲ ಮಸ್ತ್ ಜನ ಒಬೀಸ್ ಉಳ್ಳೇರು ಅಂಡಕ್ಲ ಯೂನಿಫಾರ್ಮ್ ಒಬಿಸಿಟಿ ಬಟ್ ಇಂಡಿಯಾ ನಮ್ಮ ಖಾಲಿ ಬಂಜಿ ಮಲ್ಲಾಪಿನಿ ದಿಸ್ ದ ರೂಟ್ ಕಾಸ್ ಫಾರ್ ದ ಡಯಾಬಿಟೀಸ್ ಆ್ಯಂಡ್ ನಮ್ಮ ಅಂದೋಲಕ್ಕೆ ಎಂದಿಪ್ಪರು ಫ್ಯಾಟಿ ಲಿವರ್ಗೆ ಎಂದಿಪ್ಪರು ಹಾರ್ಟ್ ದ ಪ್ರಾಬ್ಲಮ್ ಹೈಪರ್ ಲಿಪಿಡಿಮಿಯಾ ಟೈಪ್ 2 ಡಯಾಬಿಟೀಸ್ ಕ್ಯಾನ್ಸರ್ಸ್ ಮಲ್ಟಿಪಲ್ ಪ್ರಾಬ್ಲಮ್ಸ್ ಕ್ಯಾನ್ ಹ್ಯಾಪನ್ ಇಫ್ ಯು ಆರ್ ಎ ಒಬೀಸ್ ಪರ್ಸನ್ ನೆಕ್ಸ್ಟ್ ಸ್ಲೈಡ್ ಒಂದು ಸಿಂಪಲ್ ಕ್ಯಾಲ್ಕುಲೇಷನ್ ನಿಕ್ಲೆ ಪನ್ಪ್ಯಾನ್ BMI ದ ಕ್ಯಾಲ್ಕುಲೇಷನ್ ಈತೆ ನಿಖಲ್ನ ವೆಯ್ಟ್ ಏತುಂಡ ಡಿವೈಡೆಡ್ ಬೈ ಹೈಟ್ ಇಂಟು ಮೀಟರ್ ಸ್ಕ್ವೇರ್ ನಾರ್ಮಲಿ ಒಂಜಿ 17-16 ಮುಟ್ಟ ಐಕ್ ನಾರ್ಮಲ್ BMI ಪನ್ಪರ್ ಅವು ಐಡಿಯಲ್ BMI ಐಡಿಯಲ್ ಅತ್ತು ಇಟ್ ಶುಡ್ ಬಿ ಅರೌಂಡ್ 18.5 ಆ್ಯಂಡ್ ಅಬೌವ್ ಐದು ಅರೌಂಡ್ 25 ಮುಟ್ಟ normal BMI panda nikal you are not prone to any cardiac disease or diabetes because your BMI is normal. If it goes beyond 25 till 30 adaga overweight in barpundu overweight naal detta foundation ಮಾಡಿದ್ದು ಆಜ್ಮಾಲೆ ಮುಟ್ಟ ಕಟ್ಟೋಲಿ 16 ಬಲ್ಲಿ ಬುಕ್ಕ ಥರ್ಡ್ ನಮ್ಮ 35 ಮುಟ್ಟ ಪೋಪುಣತೆ ಐಕ್ ಗ್ರೇಡ್ 1 ಒಬಿಸಿಟಿ ಪನ್ಪ ಐದು ಬೊಕ್ಕ 35-40 ಮುಟ್ಟ ಬರ್ಪನೆಗ್ ಗ್ರೇಡ್ 2 ಒಬಿಸಿಟಿ ಅಬೌವ್ 40 ಗಿನ್ ಜೀವೋ ಪಂಡ ಏತ್ ದಿನ ಬದುಕೋರನ್ನ ದಾಲ ಗ್ಯಾರಂಟಿ ಪ್ರಾಜೆಕ್ಟ್ ತದವಂಡ ಇವು ನಮ್ಮ BMI ಕಂಟ್ರೋಲ್ ಇಜ್ಜಿನಾಂಡ ಶರೀರದ ಮತ್ತೆ ಇಫೆಕ್ಟ್ ಬರ್ಪುಂಡು ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ನೊತುಯಾರ ಲೈಫ್ ಸ್ಟೈಲ್ ಡಿಸೀಸ್ ಕಾರಣ ಒಬಿಸಿಟಿ ಸ್ಟ್ರೆಸ್ ಅವಲ್ತೋ ಜನತೆ ಸಿಗರೇಟ್ಲ ಗಂಗ ಸರಲ್ಲ ಅವು ಏತ್ ಹಾಲು ತೋಜುಂಡು ఆయన ಮಿತ್ ಇನಿ ಕೊಡೋದು ಮಾತಾಡೋದಾದ ಬೆಡ್ ಜಪ್ಪುನು ಮೊಬೈಲ್ ಇಜ್ಜಿನ ಲ್ಯಾಪ್ಟಾಪ್ ಜೊತೆ ಸೆಡೆಂಟ್ರಿ ಲೈಫ್ ಸ್ಟೈಲ್ ಪನ್ಪೈಕ್ ఆయన ಮಿತ್ ರ್ಯಾಪಿಡ್ ಇಂಡಸ್ಟ್ರಿಯಲೈಸ್ಡ್ ಅರ್ಬನೈಸೇಷನ್ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ಫಿಸಿಕಲ್ ಇಲ್ನೆಸ್ಡ್ ದೆನ್ ಮಾತಲ್ಲ ಇಫೆಕ್ಟ್ ಇಂಚನೆ ಬರ್ಪಿನಿ ಒವ್ವೇ ಪನ್ಲೈಕ್ ಬ್ರ್ಯಾಂಡಿಂಗ್ ಮಲ್ಪಲೆ ಕಡೇಕ್ ಬರ್ಪುನ ಒಡೆಗ್ ಫಿಸಿಕಲ್ ಇಲ್ನೆಸ್ಡ್ ಮೇಯ್ನ್ಲಿ ನಮ್ಮ ಕಮ್ಯುನಿಕೇಬಲ್ ಡಿಸೀಸ್ ಪಂಡ ಇನ್ಫೆಕ್ಷನ್ಸ್ ಇನಿಕೋಡ್ ಇನ್ಫೆಕ್ಷನ್ ಈತ್ ಕಾಮನ್ ಆತನ ಬಂಡ ಜೀವ ಬದುಕೇರ್ನೆ ಬಂಗಾತಂದು ಓ ತಿನ್ಪಿನ ಫುಡ್ ಕಂಟಾಮಿನೇಟೆಡ್ ಪರ್ಪಿನ ನೀರು ಕಂಟಾಮಿನೇಟೆಡ್ ಎಂಚಿನ ಮಲ್ಪಲೆ ಈ ಕೊರೋನಾ ವೈರಸ್ ಈ ಕೋವಿಡ್ ಪೂರ ಏತ್ ಜನಕ್ಲೇನ ಲೈಫ್ ಭಾರತದ 5 ಲಕ್ಷದ ಮಿತ್ತ ಸೈದೇರು ಜನಕ್ಕೆ ನಮ್ಮ ದೇಶೋಡೆ ಅವತ್ತಂದೆ ಪ್ರತಿ ವರ್ಷಲ ಈ ರ್ಯಾಪಿಡ್ ಇಂಡಸ್ಟ್ರಿಯಲೈಸೇಷನ್ ಅರ್ಬನೈಸೇಷನ್ ಅದು ಹೊಸ ಸೀಕಲ್ ಬರೋಂದೇ ಇಪ್ಪುಂಡು ಅವು ಮೇಯ್ನ್ ನಮ್ಮ ಇನ್ಫೆಕ್ಷನ್ ಬರ್ಪುಂಡು ನಾನ್ ಕಮ್ಯುನಿಕೇಬಲ್ ಡಿಸೀಸ್ ಬಂಡ ಮೆಟಬಾಲಿಕ್ ಡಿಸಾರ್ಡರ್ ಪಂಡ ಡಯಾಬಿಟಿಸ್ ಹೈಪರ್ ಟೆನ್ಷನ್ ಕ್ಯಾನ್ಸರ್ಸ್ DI ಡಿಸಾರ್ಡರ್ ರುಮ್ಯಾಟಿಸಮ್ ಏಜ್ ರಿಲೇಟೆಡ್ ಇಲ್ನೆಸ್ ಕೆಲವು ಸಾರಿ ವಯೋಸಹಜ ಕಾಯಿಲೆ ಪನ್ಪ ವಯೋಸಹಜ ಕಾಯಿಲೆ ಪಂಡ ಪ್ರಾಯದಕ್ಲೆ ಬರ್ಪಿನಿ ದುಮ್ಮು ಮಾತ ನಮ್ಮ ಎಲ್ಲಿ ಪುನಃ ಡಯಾಬಿಟಿಸ್ ಹಾಕಿ ಪಂಡ ಮಸ್ತ್ ಪ್ರಾಯದಕ್ಲೆ ಬರುವಂತುಂಡು ಹೈಪರ್ ಟೆನ್ಷನ್ ಜಾಸ್ತಿ ಪ್ರಾಯದಕ್ಕೆ ಇನ್ನು 15 ವರ್ಷದ ಜೋಕ್ಲೆಗೆ BP ಬರೋ ಶುರು ಆತಂಡು 20 ವರ್ಷದ ಜೋಕ್ಲೆ ಡಯಾಬಿಟಿಸ್ ಬರೋ ಶುರು ಆತಂಡು ದಿಕ್ಲ ಅಂದಾಜು ಮಲ್ಪೊಲಿ ಈ ಸಿಕ್ಕದ ಈತ ಇಂಪಾರ್ಟೆನ್ಸ್ ದಾಯ ಕೊಡು ನಮ್ಮ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ಐಟು ಒಂಚೂರು ಈತನಟ ಪಾತೆನಡ ಒಂಜಿ ಕಾರ್ಡಿಯೋವಾಸ್ಕ್ಯುಲರ್ ಡಿಸೀಸ್ ಬಗ್ಗೆ ಒಂಚೂರು ಪಾತೆರಡು ಹಾಕೊಂಡು ಎನ್ನ ಫೀಲ್ಡ್ ಅತ್ತು ಅಂಡ್ ಒಂದು ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ ಬರ್ಪುಂಡು ಮೇಜರ್ ಪಬ್ಲಿಕ್ ಹೆಲ್ತ್ ಬರ್ಡನ್ ಇಂಡಿಯಾ ಈಸ್ ಕಾರ್ಡಿಯೋವಾಸ್ಕ್ಯುಲರ್ ಡಿಸೀಸ್ ಐಟ್ 272 in 1 lakh population suffer from CVD cardiovascular disease 24.8% overall deaths in the country is due to CVD leading cause of death in India is cardiovascular disease and myocardial infarct and stroke contribute 80% of the death in this country. Incidents are very high in Kerala, unchu spelling mistake katande Punjab and Tamil Nadu maximum. God's own country de onji kaladu tare tindonutteru mean tindonutteru akleg heart attack baruntuji. Yepa Christianity I am not going to blame the this one religion. Avu red meat mast tindra surmalteru akalna poterchi bari akleg ista. Avu tindra surmaltika heart rate highest heart attack Kerala tuyartikondu next ಪಂಜಾಬ್ ಅಕಲ್ ತಿನ್ಪುನೇ ಸ್ಯಾಚುರೇಟೆಡ್ ಆಯಿಲ್ ಅಂದಲ್ಲ ಥರ್ಡ್ ನಮ್ಮ ತಮಿಳ್ನಾಡ್ದಕ್ಕಲು ಈತಿತ್ತು ನುಪ್ಪು ತಿನ್ಪನಕ್ಕಲು ಒಬಿಸಿಟಿ ಐನ ಮಿತ್ ಪೂರ ಅಕಲು ಸ್ಯಾಚುರೇಟ್ ಫ್ಯಾಟ್ ತಿನ್ಪನಕ್ಕಲು ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ಕಾಸಸ್ ಆಫ್ ಕಾರ್ಡಿಯೋವಾಸ್ಕ್ಯುಲರ್ ಡಿಸೀಸ್ ಹೈ ಬ್ಲಡ್ ಪ್ರೆಷರ್ 30 ವರ್ಷದಕ್ಕೆ ಪ್ರತಿ ಇಯರ್ಲ ಚೆಕ್ ಮಾಡ್ತಂದು ಉಪ್ಪೋಡು ಡೇಸ್ ಲೈಫ್ ಹಿಡಿಮ್ಯಾ ನಮ್ಮ ಊರ್ದಕ್ಲೆ ಕೊಂಚ ಕೊಲೆಸ್ಟ್ರಾಲ್ ಪ್ರಾಬ್ಲಮ್ ಉಪ್ಪುಂಡು ಅವು ಮೇನ್ ಅದು ತಿನ್ಪನೆಗೆ ದೂರ ಪಾಡುವ ನಮ್ಮ ತಾರೆ ತಿನ್ಪನಕ್ಲು ಪಂಡದು ಅಂಡ್ ಐಟ್ ಆತದಲ್ಲ ನಿಕಲ್ ಟೆನ್ಷನ್ಗೆ ತೊನ್ನಗತ್ತೆಜಿ ಕಂಟ್ರೋಲ್ ದಿಲೆ ಟೈಪ್ 2 ಡಯಾಬಿಟೀಸ್ ಇಸ್ ವೆರಿ ಕಾಮನ್ ಸ್ಮೋಕಿಂಗ್ ಆಲ್ಕೋಹಾಲ್ ಸೆಡೆಂಟರಿ ಲೈಫ್ ಸ್ಟೈಲ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಅಗೇನ್ ಸ್ಟ್ರೆಸ್ ಲಾಸ್ಟ್
ಟೈಪ್ಸ್ ಆಫ್ ಮೇನ್ಲಿ ನಮ್ಮ ಹಾರ್ಟ್ ನೆಟ್ ಕಾರ್ಡಿಯೋವಾಸ್ಕುಲರ್ ಡಿಸೀಸ್ ಒಂದು ಹೈಪರ್ಟೆನ್ಷನ್ ಆಂಜೈನಾ ಮಯೋಕಾರ್ಡಿಯಲ್ ಕಾರ್ಡಿಯಾಕ್ ಅರೆಸ್ಟ್ ಸ್ಟ್ರೋಕ್ ಹಾರ್ಟ್ ಫೇಲ್ಯೂರ್ ಐಕ್ ಸಿಂಪ್ಟಮ್ ಕೆಲವು ಸರಿ ದಾಲ ಉಪ್ಪುಜಿ ಸಡನ್ಲಿ ಬುರ್ದು ತೈತೆಗೆ ಆಯ್ ಮನುತ್ತೆ ಆಯ್ ಕಾಂಡ ರಾತ್ರಿ ಜಪ್ಪುನಾಗ ಸಮರ್ಜಿದೆ ಕಾಂಡ ಇಜ್ಜಿ headache, irregular heartbeat, chest pain, heartburn, fatigue, breathlessness, sudden unconsciousness and death. Cardiac failure are sadhya undu. Next slide please. Preventive health checkup should start in early 30s. Muppo should bukka. ನಮ್ಮ ಹಾರ್ಟ್ ಚೆಕಪ್ ಮೆಡಿಕಲ್ ಚೆಕಪ್ ಮಲ್ತೊಂದುಪ್ಪರು ರೆಗ್ಯುಲರ್ ಬಿ ಪಿ ಚೆಕಪ್ ಬ್ಲಡ್ ಇನ್ವೆಸ್ಟಿಗೇಷನ್ ಲಿಪಿಡ್ ಪ್ರೊಫೈಲ್ ಕ್ರಿಯಾಟಿನಿನ್ ಬ್ಲಡ್ ಶುಗರ್ ಗ್ಲೈಕೇಟೆಡ್ ಹಿಮೋಗ್ಲೋಬಿನ್ ದಟ್ ಈಸ್ ಫಾರ್ ದ ಡಯಾಬಿಟೀಸ್ ಹೈ ಸೆನ್ಸಿಟಿವ್ ಸಿ ರಿಯಾಕ್ಟಿವ್ ಪ್ರೋಟೀನ್ ಆ್ಯಂಡ್ ಟ್ರೋಪೋನಿನ್ ಇ ಸಿ ಜಿ ಮಲ್ಪೋಡು ಟಿ ಎಮ್ ಟಿ ಮಲ್ಪೋಡು ದಾಲ ಸಿಂಪ್ಟಮ್ ಇತ್ತಂದಂಡ ಹಾರ್ಟದ ಫಂಕ್ಷನ್ ತುಯರ ಸ್ಟ್ರಕ್ಚರ್ ತುಯರ 2D ಇಕೋ ಮಲ್ಪೋಡು ಕೆಲವು ಸತಿ ನಮ್ಮ ನ್ಯೂಕ್ಲಿಯರ್ ಇಮೇಜಿನ್ ಲೈಕ್ ಕಾರ್ಡಿಯಾಕ್ ಸಿ ಟಿ ಬೊಕ್ಕ ಕಾರ್ಡಿಯಾಕ್ ಡಾಕ್ಟರ್ ದೇವಿ ಒಂಜಿ ಪಾತೆರ ಬಂತೇರು ಮಸ್ತ್ ಸರ್ಕ್ಯುಲೇಟ್ ಆವಂತಾನೆ ಅಟ್ಲೀಸ್ಟ್ 4 ವರ್ಷದ ಬುಕ್ ಅವರ ಕಾರ್ಡಿಯಾಕ್ ಸಿಟಿ ಮಲ್ಪಲ್ಲಿ ನಿಕ್ಲೆ ಒಂದು 7 ವರ್ಷದ ಪ್ರಾಬ್ಲಮ್ ಬರ್ಪುಜಿಂದ ನೆಟ್ ಒಂಜಿ ಸತ್ಯಾಂಶ ಉಂಡು ನಿಕ್ಲೆ ಕಾರ್ಡಿಯಾಕ್ ದಂಡ ಅವು ನಾನ್ ಇಂಟರ್ವೆನ್ಷನಲ್ ಅಂತ ಪ್ರಾಬ್ಲಮ್ ಇಪ್ಪುಂಡು ಇಂದು ನಂಗೆ ಬಾರಿ ಸಿಂಪಲ್ ಉಂಡು ನಿಕ್ಲೆಗೆಲ್ಲ ಮಲ್ಪರ್ ಎತ್ತಂದಂಡ ಅವು ನಾರ್ಮಲ್ ಇಂಜಿ 15,000 ಖರ್ಚು ಉಂಡು ಐನೆಂಕಲ ಬಾರಿ ಕಮ್ಮಿ ರೇಟೆಡ್ ಹೆಣ್ಣು ಸರಡ್ ಮುಟ್ಟು ಮಲ್ಪದ ಕೊರ್ಪ ಏನೆಲ್ಲ ಮಲ್ಪರ್ ಎತ್ತನ ನಿಕ್ಲೆ ಒಂಜಿ ಗ್ರೂಪ್ ಮಲ್ತದ ಪನ್ಲೆ ನಿಕ್ಲೆಗೆ 50% ಕಾಸ್ಟ್ ಮಲ್ಪದ ಕೊರ್ಪ ಆಂಜಿಯೋಗ್ರಫಿ ಇಸ್ ಇಂಟರ್ವೆನ್ಷನಲ್ ಅವು ಅಗತ್ಯ ಬುಂಡ ಮಾತ್ರ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ದ ಟ್ರೀಟ್ಮೆಂಟ್ ಅವು ನಂಗೆ ಅಗತ್ಯ ಜಿ ಆಂಡ ಸ್ಟ್ಯಾಟಿನ್ಸ್ ಬಾರಿ ಇಂಪಾರ್ಟೆಂಟ್ ಪ್ರೊಫೆಸರ್ ಬಿ ಎಮ್ ಹೆಗ್ಡೆ ಒಂಜಿ ಏಪಲ್ ಅನ್ನಿಕಲು ತೊಗೊಂಡುಪ್ಪರು ಅವ್ರು ಪಂಪೇರು ಸ್ಟ್ಯಾಟಿನ್ ಒಂಜಿ ಗೆತ್ತನ వచ్చి ಅವು ಕೊಡೊಂಜಿ ಸಿಕ್ಕ ಕಾಯಿಲೆ ಹಾಪುಂಡು ಕಾರಣ ಹಾಪುಂಡು ಐಟ್ಲ ಒಂಜಿ ಸತ್ಯಾಂಶ ಉಂಡು ಇತ್ತ ಸ್ಟ್ಯಾಟಿನ್ ಹಿಡ್ದಾದೆ ಕೆಲವು ಕಾಯಿಲೆಗಳು ಬರೋ ಶುರು ಆತಂಡು ಕೊಲೆಸ್ಟ್ರಾಲ್ದ ಟ್ರೀಟ್ಮೆಂಟ್ ಇಡು ಅಂಚದು ಕೊಲೆಸ್ಟ್ರಾಲ್ದು ಇಂದುకు ಸ್ಟ್ಯಾಟಿನ್ ಗೆತ್ತೊನ್ನಾಗ ಅಂಡ್ ಒಂಜಿ ನಿಕ್ಕಲು ತೆರಿಯೋನ ವಿಷಯ ಬಂಡ ಕೊಲೆಸ್ಟ್ರಾಲ್ ಖಾಲಿ 15% ಮಾತ್ರ ನಮ್ಮ ತಿಂದಿನ ಬರ್ಪಿನಿ 85% ನಮ್ಮ ಲಿವರ್ಡ್ ಅಂಚೆನೆ ನಮ್ಮ ನೆಟ್ ಹಾಪುಂಡು ಐಕೆ ಸ್ಟ್ರೆಸ್ ಇಸ್ ಎ ರೂಟ್ ಕಾಸ್ ಅಂಚದಿಪ್ಪನಾಗ ನಮ್ಮ ತಿನ್ಪಿನ ಡಯಟ್ಲ ಸ್ಟ್ರೆಸ್ ಇಲ್ಲ ಐನೊಂಜನ್ ಮಲ್ಪಲೆ ಖಾಲಿ ಬಾರಿ ಹಾಸ್ಟೆಲ್ ಬಂದೊಂಜಿ ಬಾರಿ ಪೊರ್ಲುಡ್ ಬನ್ಪೆ ವಾಟ್ ಯು ಈಟ್ ಡಸಂಟ್ ಕಿಲ್ ಯು ವಾಟ್ ಈಟ್ಸ್ ಯು ಕಿಲ್ಸ್ ಯು ಪಂಡ ನೀನನ್ನು ದಾದ ತಿನ್ಪಲ್ಲ ಅವು ನಿನ್ನನ್ನು ಕೆರ್ಪಿನಿ ಈ ತಿನ್ಪಿನಡ್ದಲ್ಲ ಆಪುಜಿ ನಮ್ಮ ಊರ್ದಕ್ಲೆ ಮಸ್ತ್ ತಿನ್ನೋದು ದಾಲ ಅವಂತು ಜಕ್ಲೆಗೆ ಬಕ್ಕ ಐಟ್ ಹೈ ಆ್ಯಂಟಿ ಹೈಪರ್ಟೆನ್ಸಿವ್ ಮೆಡಿಸಿನ್ ರೆಗ್ಯುಲರ್ಲಿ ಚೆಕಪ್ ಅಂತ ಗೆತ್ತೊಂದಪ್ಪಲೆ ಕೆಲವು ಸರಿ ಸ್ಟೆಂಟ್ ಪಾಡಾಪನು ಕೆಲವು ಸರಿ ಬೈಪಾಸ್ ಸರ್ಜರಿ ಮಲ್ಪೋಡ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್ ಪ್ರಿವೆನ್ಷನ್ ಓನ್ಲಿ ಒನ್ ಥಿಂಗ್ ಲೈಫ್ ಸ್ಟೈಲ್ ಮಾಡಿಫಿಕೇಶನ್ ವೆಯ್ಟ್ ರಿಡಕ್ಷನ್ ಎಕ್ಸಸೈಸ್ ಡಯಟ್ ಕಂಟ್ರೋಲ್ ಲೆಸ್ ಟ್ರಾನ್ಸ್ ಫ್ಯಾಟ್ ನಮ್ಮ ಪಾಲಿಸ್ಯಾಚುರೇಟೆಡ್ ಅನ್ಸ್ಯಾಚುರೇಟೆಡ್ ಫ್ಯಾಟ್ ಜಾಸ್ತಿ ತಿನ್ನೋಡು ನಮ್ಮ ಊರ್ದಕ್ಕಲು ನಮ್ಮ ನೆತ್ತಕ್ಕಲು ಒಂದು ಟ್ರಾನ್ಸ್ ಫ್ಯಾಟ್ ಜಾಸ್ತಿ ತಿನ್ಪ ಇನ್ನಿತ ಈ ಬರ್ಗರ್ ಇನ್ನಿತ ಅಂದು ಬೊರ್ಚಾಂದ್ರ ಪೂರ ತಾರೆ ದಂಡೆ ಒಂಜಿ ಕಾಲುಡ ಪೂರ ಸೈಂಟಿಫಿಕ್ ಪೇಪರ್ ಬಂದು ಇಸ್ ನಾಟ್ ಗುಡ್ ಫಾರ್ ಹೆಲ್ತ್ ಇತ್ತ ಬಂದ್ಪೇರ ಐಟಿ ಕೆಲವು ಅಂಶಗಳು ಎಡ್ಡೆ ಹೆಲ್ತ್ಗೆ ಅಂಚದು ತಾರೆ ದಂಡೆ ಯೂಸ್ ಮಾಡ್ಬಿಡ ಅಣ್ಣ ಒವ್ವೇ ಎಣ್ಣೆ ತಿನ್ಲಿ 15 ml ಜಾಸ್ತಿ ತಿಂದ ಬಲ್ಲಿಂದ ಕುಡೊಂಜಿ ಬರತ್ತೆ ಬಂದ್ಪೇರೆ ಅಂಚದು ಪುನಃ ಎಣ್ಣೆ ಕಂಟ್ರೋಲ್ ಒವ್ವೇ ತಿನ್ಪುಲ್ನ ಕಂಟ್ರೋಲ್ ತಿನ್ನೋಡು ಆಲ್ವೇಸ್ previous slide please diet control more veggies vegetarian ಜಾಸ್ತಿ ತಿನ್ಲೆ vegetable fiber heart the tonic fiber fruits nuts avoid red meat fish is a good alternative ಮೀನ್ ತಿನ್ಪನಕ್ಲೆಗೆ ಪಲ ಕಾರ್ಡಿಯಾಕ್ ಕೇರಳ ಡವೆ ಆತೀನಿ ಅಕಲ್ ಮೀನ್ ತಿನ್ನೋದು ತಿರಾಗ್ಲೆ ಕಾಟದ ಪ್ರಾಬ್ಲಮ್ ಕಮ್ಮಿ ತಿಂದು ಎದಾಗ ರೆಡ್ ಮೀಟ್ ತಿಂದ್ರೆ ಶುರು ಮಾಡ್ತಿರಾಕಲ್ಲ ಪ್ರಾಬ್ಲಮ್ ಶುರು ಅಂಡ್ ಲಾಸ್ಟ್ ಸ್ಟ್ರೆಸ್ ರಿಲೀಫ್ ಯೋಗ ಮೆಡಿಟೇಷನ್ ಸೆಕೆಂಡ್ ಡಯಾಬಿಟೀಸ್ ಬಗ್ಗೆ ಚೂರು ಪನೋಡ ಹಾಕೊಂಡು ಟೈಪ್ 1 ಒಂದು 10% 20% ಜನಕ್ಲೆಗೆ ಒಂದು ಟೈಪ್ 2 ಡಯಾಬಿಟೀಸ್ ಬರ್ಕೊಂಡು ಆಲ್ವೇಸ್ ಡ್ಯೂ ಟು ಇನ್ಸುಲಿನ್ ರೆಸಿಸ್ಟೆನ್ಸ್ ಆರ್ ರಿಲೇಟಿವ್ ಲ್ಯಾಕ್ ಆಫ್ ಇನ್ಸುಲಿನ್ ಪ್ರೊಡಕ್ಷನ್ ಏನು ಪಂಡ ದುಮ್ಲ ಆ್ಯಪಲ್ ಬೆಲ್ಲಿ ಅಂಚಾದಿಪ್ಪನಾಗ ಫ್ಯಾಟ್ ನಮ್ಮ ಐನ್ ಮಲ್ಪೇರು ಯುಟಿಲೈಸ್ ಮಲ್ಪೇರು ಬರೀ ಇನ್ಸುಲಿನ್ ರೆಸಿಸ್ಟೆನ್ಸ್ ಬಂದ್ಪೇರೈಕ್ ಬೊಕ್ಕೊಂಜಿ ಒಂತ ಬೊಕ್ಕ ಲೇಟೆಸ್ಟ್ ಸ್ಟೇಜ್ ಕಮ್ಮಿಲ ಹಾಕೊಂಡು ಡಿಸೀಸ್ ಬರ್ಡನ್ 1 in 11 ಸೌತ್ ಏಷ್ಯನ್ಗೆ ಡಯಾಬಿಟಿಸ್ ಉಂಡು ಆ್ಯಂಡ್ ಇಂಡಿಯಾಸ್ ಬಿಕಮ್ ಎ ಡಯಾಬಿಟಿಕ್ ಕ್ಯಾಪಿಟಲ್ ಆಫ್ ದ ವರ್ಲ್ಡ್ ದುಮ್ಮು ಚೈನಾ ಆತಂದು ಈತ ಇಂಡಿಯಾ ಬೀಟ್ ಮಲ್ತದ್ದು ಮೊಲೊಂದು ಆತಂದು ಮೋರ್ ದೆನ್ 1 million ನಿಯರ್ಲಿ 10 crores ಪಬ್ಲಿಕ್ ನಮ್ಮ ಡಯಾಬಿಟಿಸ್ ಉಳ್ಳೇರು ಕೂಡ ಒಂಜಿ ಸಾಧಾರಣ ಒಂಜಿ 13 ಕೋಟಿ ಜನ ಪ್ರೀ ಡಯಾಬಿಟಿಕ್ ಸ್ಟೇಜ್ ಉಳ್ಳೇರು ನೆಕ್ಸ್ಟ್ ಸ್ಲೈಡ್ Diabetes is the leading cause of death in our country after CVD and cancer. Cardiovascular disease, cancer, the book major nama accident the book barpine nama diabetes. Sudarana karna varsha 95 ಲಕ್ಷ ಜನಕಲು ತೈದರು ಡಯಾಬಿಟಿಕ್ ರಿಲೇಟೆಡ್ ಕಾಯಿಲೆ ನಿಖಲ್ ಅಂದಾಜು ಮಲ್ಪೊಲಿ ಅಂಡ ನಿಯರ್ಲಿ 1 ಕೋಟಿ ಜನಕಲು ಡಯಾಬಿಟಿಸ್ ರಿಲೇಟೆಡ್ ಕಾಂಪ್ಲಿಕೇ ಒಂದು ಸ್ಟ್ಯಾಟಿಸ್ಟಿಕ್ಸ್ ನಮ್ಮ ಕುಲ್ಲುದು ಬರೀತಿನ ಹತ್ತು ಸಿಂಪ್ಟಮ್ ಇಂಚಿನಂಡ ಏರೆಗಲ ಮೂಜಿ ಸಿಂಪ್ಟಮ್ ಪ್ರಾಮಿನೆಂಟ್ ಆದಿತ್ತನ ಕೂಡಲೇ ನಿಖಲ್ ಮೆಡಿಕಲ್ ಟ್ರೀಟ್ಮೆಂಟ್ ಗೆತ್ತಲ್ಲಿ
ಪಾಲಿಯೂರಿಯಾ, ಪಾಲಿಫೋಜಿಯಾ, ಪಾಲಿಡಿಪ್ಸಿಯಾ ಪಂಡ ಜಾಸ್ತಿ ಬಡವು, ಜಾಸ್ತಿ ಪಡಿಕೆ, ಜಾಸ್ತಿ ಒಂದು ಬಾಜ್ಯಲ ಹಣ್ಣುದಾಂಡ ಅವು ಫಸ್ಟ್ ಸಿಂಪ್ಟಮ್. ಮಸ್ತ್ ಸರಿ ಅನ್ಎಕ್ಸ್ಪ್ಲೈನ್ ವೆಯ್ಟ್ ಲಾಸ್, ನಮ್ಮ ವೆಯ್ಟ್ ಕಡಿಮೆ ಅಂದ್ಪಂಡು ನಂಗೆ ಕಾರಣ ಗೊತ್ತಿಜ್ಜಿ. ಫೆಟೀಗ್ ಒಂದು ನಮ್ಮ ಸುಸ್ತಾಪಿನ ಮೈ, ಅಲ್ಸರ್ಸ್, ನಾನ್ ಹೀಲಿಂಗ್ ಅಲ್ಸರ್ ಒಂದು ಪುಡಿ ಹಾಕೊಂಡು ನುಂಗುಜಿ, ಎಸಿಟೋನ್ ಸ್ಮೆಲ್ ಬರ್ತದೆ ಕೆಲವು ಸರ್ತಿ ಸೀರಿಯಸ್ ಅನ್ನಾಗ ಮೂಗು ಕುಡ್ದು ಎಸಿಟೋನ್ದ ಸ್ಮೆಲ್ ಬರ್ಪುಂಡು ಐನ ಮಿತ್ತ ಲೇಬರ್ಡ್ ಬೆಳೆದ ಅನ್ಕಾನ್ಷಿಯಸ್ ಆದ ಕೊಮಾಗಲ ಪೋಪಿನ ಒಂದು ಚಾನ್ಸಸ್ ಉಂಡು. ನೆಕ್ಸ್ಟ್ ಸ್ಲೈಡ್. ಖಾಲಿ ಸಿಂಪಲ್ ಟೆಸ್ಟ್ ಬ್ಲಡ್ ಶುಗರ್ ಆ್ಯಂಡ್ ಪೋಸ್ಟ್ ಲಂಚ್, ಓರಲ್ ಗ್ಲುಕೋಸ್ ಟಾಲರೆನ್ಸ್ ಟೆಸ್ಟ್ ಐನ ಮಿತ್ ಸಿರಮ್ ಕ್ರಿಯಾಟಿನ್ ಲಿಪಿಡ್ ಪ್ರೊಫೈಲ್ ಜೊತೆ ಮಲ್ಪೋಡು ಅವ್ರ ಗ್ಲೈಕೇಟೆಡ್ ಹಿಮೋಗ್ಲೋಬಿನ್ H1AC, ದಟ್ ದ ಮೋಸ್ಟ್ ಇಂಪಾರ್ಟೆಂಟ್ ಟೆಸ್ಟ್. ಎವ್ರಿ 3 months ಡಯಾಬಿಟಿದಾಗಲಿ ಮಲ್ತೊಂದು ಉಪ್ಪೋಡು ದಯಮಂಡ ನಾರ್ಮಲ್ ಆಕಲ್ನ ಗ್ಲೈಕೇಟೆಡ್ ಹಿಮೋಗ್ಲೋಬಿನ್ ದಟ್ಸ್ ಎ ಪ್ಯಾರಾಮೀಟರ್ ಟು ಡಿಸೈಡ್. ಒನ್ಸ್ ಇನ್ 3 months ಅಟ್ ಲೀಸ್ಟ್ ಡಯಾಬಿಟಿದಾಗಲಿ ದಯ ಮಲ್ಪೋಡು ಬಂಡ ಇಫ್ ಇಟ್ is less than 5.7% ನಮ್ಮ ನಾರ್ಮಲ್. ಒಂದು ವೇಳೆ 5.7 ಇರ್ತದೆ 6.4 ಮಟ್ಟ ಬರ್ತಂಡ ಯು ಆರ್ ಇನ್ ಎ ಪ್ರೀ ಡಯಾಬಿಟಿಕ್ ಸ್ಟೇಜ್. 6.4 and above till 7 it's a controlled diabetes. If it is 7 to 8 moderate control, beyond 8 yearna nunda ಅವು ಅನ್ಕಂಟ್ರೋಲ್ಡ್ ಡಯಾಬಿಟೀಸ್, ರ್ಯಾಪಿಡ್ ವಿಗರಸ್ ಟ್ರೀಟ್ಮೆಂಟ್ ಬಾರಿ ಅಗತ್ಯ ಉಂಡು. ನೆಕ್ಸ್ಟ್ ಸ್ಲೈಡ್. ಸೊ ಟ್ರ್ಯಾಡ್ ಪ್ರತಿ ಒಂಜಿ ಕ್ಯಾನ್ಸರ್, ಕಾರ್ಡಿಯೋವಾಸ್ಕ್ಯುಲರ್ ಡಿಸೀಸ್, ಡಯಾಬಿಟೀಸ್, ಹೈಪರ್ ಟೆನ್ಷನ್ ಐಕೆ ಟ್ರೀಟ್ಮೆಂಟ್ ಈತೆ ಡಯಟ್, ಎಕ್ಸಸೈಸ್, ಮೆಡಿಕೇಶನ್ ಅಕಲ್ ರೆಗ್ಯುಲರ್ ಫಾಲೋ ಅಪ್ ಡಯಾಬಿಟಿಸ್ ಮಲ್ಪಲೆ ಕಣ್ಣನ್ನು ತೊಗೊಂಡು ಪ್ಲೇ ಕಣ್ಣಡ ಗ್ಲೋಕೋಮಾ ಬರ್ಪಿನ ಚಾನ್ಸ್ ಉಂಡು. ಕೆಲವು ದೃಷ್ಟಿ ಪೋಯಿ ನಿಕ್ಲಿಕ್ಕೆ ಡಾಕ್ಟರ್ ಪೈರ ಬಲ್ಲಿ ಐಕೆ ದುಂಬೆ ತೊಗೊಂಡು ಪ್ಲೇ, ಹಾರ್ಟ್ ಚೆಕಪ್ ಮಲ್ತೊಂದು ಪ್ಲೇ, ನ್ಯೂರಾಲಜಿಕಲ್ ಎಕ್ಸಾಮಿನೇಷನ್ ಮಲ್ಪಲೆ, ಪಾಲಿನ್ಯೂರೈಟೈಸ್, ಪೆರಿಫೆರಲ್ ನ್ಯೂರಾಲಜಿ ಪೂರ ಆಪುಂಡು. ಆ್ಯಂಡ್ ಮಿತ್ ಬ್ಲಡ್ ಇನ್ವೆಸ್ಟಿಗೇಷನ್ ಪ್ರತಿ 3 ತಿಂಗಳವರ ಗ್ಲೈಕೇಟೆಡ್ ಹಿಮೋಗ್ಲೋಬಿನ್ ಮಲ್ತೊಂದು ಪ್ಲೇ, ಕಿಡ್ನಿ ಫಂಕ್ಷನ್ ಮಲ್ತೊಂದು ಪ್ಲೇ, ಕಂಟಿನ್ಯೂಸ್ ಗ್ಲೂಕೋಸ್ ಮಾನಿಟರಿಂಗ್ ಐತೆ ಬೈದನ CGM ಪನ್ಪ ಐನ ಒಂಜಿ ಪ್ಯಾಚ್ ಪಾಡ್ದು ಬಿಟ್ಪರೆ ಐತೆ ನಮಕ್ ಶುಗರ್ ಏತ್ ಮಿತ್ ಫ್ಲಕ್ಚುಯೇಷನ್ ಆಪುಂಡ ಅವೇ ನಮ್ಮದು ನಮ್ಗೆ ಟ್ರೀಟ್ಮೆಂಟ್ಗೆ ತಂದ್ರೆ ಸಾಧ್ಯ ಉಂಡು. ಬೊಕ್ಕ ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಮ್ಯಾನೇಜ್ಮೆಂಟ್ ಆಫ್ ಫಿಸಿಕಲ್ ಇಲ್ನೆಸ್ ಈತೆ ಸಿಂಪಲ್ ಒಂಜಿ ಅಂಡರ್ಸ್ಟ್ಯಾಂಡ್ ದ ಡಿಸೀಸ್ ಆ್ಯಂಡ್ ಟ್ರೀಟ್ ದ ಡಿಸೀಸ್. Periodic preventive health checkup is required. Diet, exercise, sleep, breathing, plenty of water intake and stress-free life. That is 5 plus 1 is equal to 100 in Panpir. Dadanda normally 5 plus 1 is equal to 6. Net 100. E 5 dada diet number 1, exercise number 2, sleep number 3, breathing exercise ನಮ್ಮ ಅರ್ಧಲ ನಮ್ಮ 30% ಲಂಗಲ ಏಪಲ್ ಎಕ್ಸ್ಪಾಂಡ್ ಆಪುಜಿ. ಬ್ರೀದಿಂಗ್ ಯೋಗ ಐಟು ಇನ್ನು ಪ್ರಾಣಾಯಾಮ ಮಲ್ಪನ ಭಾರಿ ಅಗತ್ಯ. ಐನ ಮಿತ್ ನಮ್ಮ ಬಾಡಿದ ಕಾಂಪೋಸಿಷನ್ ದುಂಡ 70% ನೀರು, 30% ಮಾತ್ರ ಸಾಲಿಡ್ ಅಂಚದಿಪ್ಪನಾಗ ನೀರ್ದ ಇಂಟೇಕ್ ಭಾರಿ ಶರೀರ ಅಗತ್ಯ. ದಿನೊಟ್ಟು ಒಂಜರೆ 2 ಲೀಟರ್ ನೀರು ಪರ್ಪಿನ ಭಾರಿ ಅಗತ್ಯ. ಐನ ಮಿತ್ ಸ್ಟ್ರೆಸ್ ಫ್ರೀ ಅಂಡ ತುಲೆಂದು ಪೂರ ತೋಜದಾಯ್ತು ಕಂಟ್ರೋಲ್ ಅಂಡ ಎಡ್ಡ ಡಯಟ್ ತಿನ್ನೋಡು ಐಟ್ ಮಾತಲ್ಲೊಂದು ಕಾಂಬಿನೇಷನ್ ಡಯಟ್ ಇಡೊಂಜ 50% ನಮ್ಮ ನೂತನ ಅಂಡ ಕ್ಯಾಲರಿ ಇತ್ತನ 30% ಫ್ಯಾಟ್, 20% ಪ್ರೋಟೀನ್ ಅಂಚ ಒಂಜಿ ಬ್ಯಾಲೆನ್ಸ್ ಡಯಟ್ ತೋಜದಿಂದ ಪೂರ ನೆಟ್ಟು ತೋಜ. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಈತ್ ಮಲ್ತಾರನಾಂಡ ಮೋದಿ ಆವಲಿ ನಿಕ್ಲೆ ಗೊತ್ತಾಣತೆ ದಾಂಡ 75 ವರ್ಷೋಡು ಸಾಧಾರಣ 11 ವರ್ಷೋಡು ಒಂಜಿ ದಿನಲ ರಜೆಗೆ ತಂದ ಕೆಲಸ ಮಲ್ಪೊಡು, ಒಂಜಿ ದಿನಲ ಸೀಕಡ್ ಬೂರ್ದಿಜೇರಿ ಅಂಚಾದಪ್ಪನಾಗ ಅವ್ರನ್ನ ಫಾರ್ಮುಲಾ ಐತೆ 5 plus 1 is equal to 100 ಗೊತ್ತಾಣತೆ. ಅಂಚಾದಪ್ಪನಾಗ ಏತ್ ಅವ್ರನ್ನ ನಿದ್ರೆ ಏತ್ ಗಂಟೆ ಜೆತ್ತರದು ಇಂಪಾರ್ಟೆಂಟ್ ಅತ್ತು. ನಿದ್ರೆದ ಲಕ್ಕಿ ಬುಕ್ಕ ನಿಕ್ಲೆ ಫ್ರೆಶ್ ಫೀಲಿಂಗ್ ಅಂಡ ದಟ್ ಈಸ್ ಅ ಕಂಪ್ಲೀಟ್ ಸ್ಲೀಪ್. ಇದು ನನ್ನ ನಿದ್ರೆಡ್ ಕಣ ಗಟ್ಟೊಂದು 8 ಗಂಟೆ 10 ಗಂಟೆ ಜೆತ್ತನಲ್ಲ ದಾಲ ಯೂಸ್ ಇಜ್ಜಿ ಕಣ ದಾಂತಿನ ನಿದ್ರೆ 5 ಗಂಟೆ ತಿಕ್ಕಲ್ನ ಪ್ರಾಯದಕ್ಲೆಗೆ 5 ಗಂಟೆ 6 ಗಂಟೆನೇ ಬರ್ಪಿನಿ ಐಟ್ ಜಾಸ್ತಿ ಬರ್ಪೂಜಿ. ಅಂಚೆನಾಗ ಡಯಟ್, ಎಕ್ಸಸೈಸ್, ಬ್ರೀದಿಂಗ್, ವಾಟರ್ ಆ್ಯಂಡ್ lastly stress-free life. He lived for 100 years. He is a live example. I think we'll have to follow him. Next, treat the illness different way. ಮಸ್ತ್ ಜನಕ್ಕೂ ಆಯುರ್ವೇದ, ಹೋಮಿಯೋಪತಿ, ನಮ್ಮ ಎಲೋಪತಿದ ಮಿತ್ ಈತ ನಫ್ರತ್ತುಂಡು ಮಾತಿರಲ್ಲ ಅವು ತಿಂದ ಯಾನ್ ಗಂಗಸರ ಬರ್ತೀನಿ ದೂರುಜಿ ಆ ಮರ್ದು ತಿಂದನೆಗೆ ದೂರುನು ಹೋಟೆಲ್ ಬುದ್ದು ತಿಂದದ ಬರ್ಬೇ ಮನದಲ್ಲಿ ಲೂಸ್ ಮೋಷನ್ ಅಂಡ ಡಾಕ್ಟ್ರ್ ಗೋಲಿ ಬರ್ದು ಬೋತೀನಿ ಆ ತಿಂದನೆ ಬರ್ತೀನಿ ಎಪ್ಪಲ ಎಲೋಪತಿದಾತ ನಫ್ರತ್ ಏರಿಯಾಗಲ ಇಜ್ಜಿ ಐಕ್ ಡಿಫ್ರೆಂಟ್ ವೇಸ್ ನಿಕ್ಲು ಒಂಚೂರು ಆಯುರ್ವೇದ, ಒಂಜಿ ಚೂರು ಹೋಮಿಯೋಪತಿ, ಒಂಚೂರು ಎಲೋಪತಿದ ಬಗ್ಗೆ ತಿರಿಯೋಡು. ನೆಕ್ಸ್ಟ್ ಸ್ಲೈಡ್ ಪ್ಲೀಸ್. ಆಯುರ್ವೇದ 5,000 ವರ್ಷದ ಪಿರಾಕದ ಒಂಜಿ ಮಲ್ಲ ವೇ ಆಫ್ ಮೆಡಿಸಿನ್. ಧನ್ವಂತರಿ ಗಾಡ್ ಆಫ್ ಮೆಡಿಸಿನ್ ಪನ್ಪ.
ಸಮುದ್ರ ಮತನ ಮಲ್ಪನಾಗ 14 ವಸ್ತುలు ಪಿದಾಡ್ದಂಡು ಐಟು ಸುರುಟ್ ಬೈದಿನ ವಿಷೋನಿ. ನೆಕ್ಸ್ಟ್ ವರುಣಿ ಪನ್ಪೇರು ವರುಣಿ ಪಂಡ ನಮ್ಮ ವೈನ್ ಐನು ದೇವತೆಯಲ್ಲಿ ಬರೋದಾಗಲೇ ಸೂರ್ಯರನ್ನು ಬತ್ತೇರು. ನಮ್ಮ ಇನ್ನು ಶೆಟ್ನಾಗ್ಲ ಗಂಗಾಸರ ಮಾರ್ನಾಗ ಸಂಜೆ ಗಾಯಕೋಡ್ ಪನ್ಪೆ ದಿಕ್ಲೆಂಗ್ಲ ಜೋಗಲೇನ್ ಬರೋ ಹಾಲು ಮಲ್ತಾರೆ ಅಂಡ್ ದೇವರೆಲ್ಲ ಪರೊಂದುತ್ತೇರ ಅದಕ್ಕೆ ಸೂರ್ಯರು ಆ ಸೂರ್ಯರನ್ನು ಪುದರ್ ಬೈದಿನ ಅಂಚನೆ ಅಕ್ಲೆ ತಿಕ್ಕದಿ ಜಾದಾಗ ಐಕ್ ಅಸುರೇರು ನಮ್ಮ ಸೂರ್ಯರು ಮೂಜಿನದ ಕಡೇತ್ ಬತ್ತಿನ ಲಕ್ಷ್ಮಿಲ ಮೆಕ್ಕಲ್ಲ ಧನ್ವಂತರಿಲ್ಲ ಧನ್ವಂತರಿ ಬನ್ನಗನೆ ಒಂಜಿ ಕೈಟ್ ಗಿಡಮೂಲಿಕೆ ಪತವಾರ್ಪೆ ಕೊಡೊಂಜಿ ಕೈಟ್ ಅಮೃತ ಪತವಾರ್ಪೆ. ಈ ಮೇರಕಂತಿನ ಗಿಡಮೂಲಿಕೆನೇ ಆಯುರ್ವೇದದ ಒಂದು ಪಂಡು ನಮ್ಮ ಅಥರ್ವ ವೇದಡು ಬರೆತಂಡು ಐನ ರೂಟ್ ಕಾಸ್ ಆಫ್ ಇಲ್ನೆಸ್ ಆಯುರ್ವೇದ ಪದ್ಧತಿಡು ವಾತ ಪಿತ್ತ ಕಫ ಒಂದು ಮೂಜಿ ಕಾರಣ ಅಂಚ. ನೆಕ್ಸ್ಟ್ ಸ್ಲೈಡ್. ಅಂಚಾದಿಪ್ಪನಾಗ ಪ್ರತಿ ಒಂದು ಆಯುರ್ವೇದ ಪಂಡಿತಲ್ಲ ಟ್ರೀಟ್ ಮಲ್ಪನಾಗ ದೇವರೇ ಕಾಯ್ಮೋದು ಐ ಟ್ರೀಟ್ ಇತ್ತೆಲ್ಲ ಡಾಕ್ಟರ್ನ ಬರೀಪೇರು ಐ ಟ್ರೀಟ್ ಈ ಕ್ಯೂ ಪಂಡ ಆರನ ಬ್ಲೆಸ್ಸಿಂಗ್ ಇತ್ತನ್ನು ಮಾತ್ರ ಗುಣ ಸಾಧ್ಯ ಉಂಟು. ನೆಕ್ಸ್ಟ್ ಸ್ಲೈಡ್. The ancient Ayurvedic system emphasizes treating the person suffering from the disease rather than the treating the disease per se, treating the soul, mind and body. ಒಂದು ಏನ್ಷಿಯಂಟ್ ಆಯುರ್ವೇದಿಕ್ ಸಿಸ್ಟಮ್. ಸುಶ್ರುತ is the first surgeon operate ಮಲ್ತಿನೈ ಆಯುರ್ವೇದ ನೆಟ್ಟು. ಚರಕ is the father of Ayurvedic medicine. ಪುನಃ ನಾಡ್ದು ಬತ್ತಿನೈ ಇಟ್ಸ್ ಒನ್ ಆಫ್ ದ ಬೆಸ್ಟ್ ಥಿಂಗ್ ಹರ್ಬಲ್ ಮೆಡಿಸಿನ್. ಚರಕ ಸಂಹಿತಡು ಬರೀತಿನ ಹರ್ಬಲ್ ಮೆಡಿಸಿನ್ ಹಾಕ್ಲು ಕೊರೊಂತೀರು ಶರೀರದ ಕಾಯಿಲೆ ಗುಣ ಮಲ್ಪೇರೆ. ಸಂಸ್ಕೃತದ ಶ್ಲೋಕತನ ಅಥರ್ವ ವೇದಡಿ 75 ಶ್ಲೋಕ ಉಂಡು. ಆ ಶ್ಲೋಕಡು ನಮ್ಮ ಮನಸ್ಸದ ಅಂದೋಲ ಬಾಪುಂಡು ಅಂಚದ ದೇವರೆಡು ಪ್ರಾರ್ಥನೆ ಮಲ್ತದೆ ಆಯುರ್ವೇದದ ಡಾಕ್ಟರ್ಗಳು ಮದ್ದು ಕೊರೋತಿನ ಈ ಉದ್ದೇಶಡು. ನೆಕ್ಸ್ಟ್ ಕಮ್ಸ್ ಅವರ್ ಎಲೋಪತಿ ಒಂದು ವೆಸ್ಟರ್ನ್ ಮೆಡಿಸಿನ್ 2400 ಪಿರಾಕದ ಒಂಜಿ ಒಂದು ಗ್ರೀಕ್ದ ಶುರುವಾತಿನ. Lot of myth about allopathy. People think that allopathy treats only disease, not the person suffering from the disease. But let me tell you one thing, modern allopathy medicine include all the different pathies, or not just allopathy. It treats the disease as well as the root cause of the disease. Since most of the medicine contains chemical compound, some of the side effects are known. Anchadipunaga, proper dosage schedule, proper advice. Ini mast sarti ಮಾರೋಡಿನಕಲ್ಲ ಅಂಗಡಿ ಕೆಮಿಸ್ಟ್ ಶಾಪು ಪೋಪೇರು ಕೌಂಟರ್ ಗೆತ್ತು ತಿನ್ಪೇರು ಅಕ್ಕಲಿಗೆ ಹೋಗು ಸಿಕ್ಕು ಹೋಗು ತಿನ್ನೋಡನೆಲ್ಲ ಗೊತ್ತು ಪೂಜಿ ಓವಲ್ಲ ಗೆತ್ತದ ಆಯ್ಕೊರ್ನ ಗೆತ್ತು ತಿನ್ಪೇರು ಆ್ಯಂಟಿಬಯೋಟಿಕ್ ಕೌಂಟರ್ ಸೇಲ್ ಹಾಕೊಂಡು ಐಡ್ದಾದಿ ಎಲೋಪತಿದ ನಾ ಪುದರು ಬರ್ಬಾದು ಒಂದುಂಡು ಪ್ರಾಪರ್ ಕ್ಯಾಲ್ಕುಲೇಟೆಡ್ ಡಿಸೀಸ್ ಪ್ರಾಪರ್ ಡಿಸೀಸ್ ಡಯಾಗ್ನೋಸಿಸ್ ಮಲ್ತಿ ಗೆತ್ತೊಂಡ ದಿಸ್ ಇಸ್ ಒನ್ ಆಫ್ ದ ಬೆಸ್ಟ್ ಮೆಡಿಸಿನ್ ಬಿಕಾಸ್ ಇಟ್ ಟ್ರೀಟ್ ದ ಡಿಸೀಸ್ ಆಸ್ ವೆಲ್ as the person if you just see, because 40% of the illness, as I told you, it is psychosomatic. Unless you treat the psychosomatic problem, the disease will not get cured. Last slide. Homeopathy, mast janakund allopathy doctor nade dai popun mara homeopathy pola. Homeopathy ನಿಖಲೆಗೆಲ್ಲ ಇನ್ನು ಸಮಟ್ಟು ಗೆತ್ತೋರು ಜನ ಏತ್ ಡೇಂಜರ್ ಅಂದ ನಿಖಲೆಗೆ ಇನ್ನು ತಿರುದಿಜಿ ಮಸ್ತ್ ಜನಕ್ಕೂ ಜ್ಞಾನ ಇಜ್ಜೆ ಏನ ಬಗ್ಗೆ. ದ ಬೇಸಿಕ್ ಪ್ರಿನ್ಸಿಪಲ್ ಆಫ್ ಹೋಮಿಯೋಪತಿ ಈಸ್ ಲೈಕ್ ಕ್ಯೂರ್ಸ್ ಲೈಕ್ ಆರ್ ಆಪೋಸಿಟ್ ಕ್ಯೂರ್ಸ್ ಆಪೋಸಿಟ್. ಸಪೋಸ್ ಒಂಜಿ ವಿಷುವಲ್ನ ಒಂಜಿ ಸ್ಮಾಲ್ ಡೋಸ್ಡ್ ಶುರು ಮಲ್ಪೇರು ಮಲ್ತದಾಕ್ಲ ಒಂಜಿ ಡಿಸೀಸ್ ಕ್ರಿಯೇಟ್ ಮಲ್ಪೇರು ದಟ್ ಈಸ್ ಗೋಯಿಂಗ್ ಟು ನ್ಯೂಟ್ರಲೈಸ್ the main disease. Panda opposite cures opposite. Ancha small dosage sur malpere potency banpere. And just malton bodu only disease condition create malpere which is going to treat, mimic the disease and it gets cured. Again it is started in the 18th century, became popular all over the world, and Dr. Samuel Hahnemann Panpinaye is the father of homeopathy, and in many countries they practice it. He is a German scientist, German doctor. It not only treats the disease, but also the persons are from the disease. Next slide, please. Management of psychosomatic disease. Tu yarate mind, body, soul is to be treated, not the only body. So holistic approach in subject it in a way. It is yoga, meditation, bhajan, satsang. Nikle surute bande. Nama acharane, nama aradhane, adhyatmika, arogya. Nana muttada sambandhundu. Next. Nikle tu yarata humor is the best medicine. ಈ ಬಾಬುರಾವ್ ನಮ್ಮ ಹೆರಾಫೇರಿದೆ ಬೊಕ್ಕ ಆಯ ಒಂಜಿ ಅಮೇರಿಕದ ಒಂಜಿ ಕಾರ್ಟೂನಿಸ್ಟ್ ಬಾರಿ ಮಲ್ಲ ಒಂಜಿ ಕಾಮಿಡಿಯನ್ ಬಟ್ ಆ ಬಾಯಿಗೆ ಎತ್ತ ನನ್ನ ಜೋಕೆ ಬರ್ಪುಂಡು ನಂಗೆ ತೆಲ್ಪೊಡುಂದೆ ಆಪುಂಡು ಅಂಚಿನ ಒಂಜಿಂದು ಅಂಚ ಅದು ಪುನಃ ಹ್ಯೂಮರ್ ಇಸ್ ದ ಬೆಸ್ಟ್ ಮೆಡಿಸಿನ್. ಪ್ರತಿ ಒಂಜಕ್ಕೆಲ್ಲ ಮಾನಸಿಕ ಆರೋಗ್ಯಕ್ಕೆ ಹ್ಯೂಮರ್ ಶುಡ್ ಬಿ ದ್ಯಾರ್. ನೆಕ್ಸ್ಟ್ ನೃತ್ಯರಥ ಕುಂಡಲಿನಿ ಯೋಗ ವಜ್ರಾಸನೋಡು ಕುಲ್ಲರು ಏಳು ಕುಂಡಲಿನ ಜೋಡವನ ಮೂಲಾಧಾರ ಚಕ್ರ,
ಮಣಿಪುರ ಸ್ವಾಧಿಷ್ಠಾನ ಚಕ್ರ ಮಣಿಪುರ ಐಟ್ ದ ಬುಕ್ಕ ನಮ್ಮ ಸ್ವಾಧಿಷ್ಠಾನ ವಿಶುದ್ಧಿ ಚಕ್ರ ಆಜ್ಞೆ ಚಕ್ರ ಬೊಕ್ಕ ನಮ್ಮ ಸಹಸ್ರಾರ ಚಕ್ರ ಪಂಡ ಶಿಖರ್ದು ನಮ್ಮ ಮೂಲಾಧಾರ ಮಟ್ಟ ಕನೆಕ್ಟ್ ಮಲ್ಪುನ 7 ಪಾಯಿಂಟ್ ಉಂಡು ಕುಂಡಲಿನಿ ಇಟ್ ಜನರೇಟ್ಸ್ ಎನರ್ಜಿ ಇಟ್ ಅಸಿಮ್ಯುಲೇಟ್ಸ್ ಎನರ್ಜಿ ಇಟ್ ಡಿಸ್ಟ್ರಿಬ್ಯೂಟ್ಸ್ ಎನರ್ಜಿ ಈ ಒಂದು ಮಲ್ಪೆರೆ ಕುಂಡಲಿನಿ ಯೋಗ ಇದನ್ನು ಸಾದಾ ಯೋಗ ನಮ್ಮ ಪದ್ಮಾಸನ ಕೊಲ್ದು ಮಲ್ತನ ನನಗೆ ಈತ ಬೆನಿಫಿಟ್ ಉಂಡು ಆಯ್ನ ಬೇತೆ ಬೇತೆ ಆಸನ ಆಯ್ನ ಮಿತ್ ಒಂದು ಭಜನೆ ಸತ್ಸಂಗ ನೆಕ್ಸ್ಟ್ ಸ್ಲೈಡ್ ಒಂದು ಯೋಗದ ಬೆನಿಫಿಟ್ ಒಂಜಿ ರಡ್ಡತ್ತು ಎಡ್ಡ ನಿದ್ರೆ ತಿಕ್ಕುಂಡು ಸೆಕ್ಷುವಲ್ ಲೈಫ್ ಎಡ್ಡಾರ ಸಾಧ್ಯ ಉಂಡು ಹಾರ್ಟ್ದ ಪ್ರಾಬ್ಲಮ್ ಪ್ರಿವೆಂಟ್ ಮಲ್ಪೊಲಿ ಬಾಡಿ ರಿಲ್ಯಾಕ್ಸ್ ಆಪುಂಡು ಜಾಯಿಂಟ್ಸ್ ರಿಲ್ಯಾಕ್ಸ್ ಸುನೀಲ್ ಶೆಟ್ಟಿ ನಡೆ ಪೋಪಿನ ಅಗತ್ಯ ಇಜ್ಜಿ ಎನ್ನ ಬುಡದ ನಡೆ ಪಿ ಸಿ ಒಡಿಗಳ ಪೋಪಿನ ಅಗತ್ಯ ಇಜ್ಜಿ ಯೋಗದ ಆತ ಬೆನಿಫಿಟ್ ಉಂಡು ನೆಕ್ಸ್ಟ್ ಒಂದು 6 ಪ್ರೊಂಗ್ ಅಪ್ರೋಚ್ ಪನ್ಪ ಖಾಲಿ ಸೀಕಿಗೆ ಮರ್ದತ್ತು ಐಟ್ ಮೇನ್ ಕೊಡು ಫಿಸಿಕಲ್ ಆಕ್ಟಿವಿಟಿ ಮ್ಯಾನೇಜ್ ದ ಸ್ಟ್ರೆಸ್ ರಿಲೇಷನ್ಶಿಪ್ ಯೂನಿವರ್ಸಲ್ ಲವ್ ಒರೆಕೊರೆ ಪ್ರೀತಿ ಮಲ್ಪೊಡು ಪನ್ಪೇರು ಸ್ಲೀಪ್ ಎಡ್ಡ ತಿಕ್ಕೊಡು ಐನ ಮಿತ್ ಕ್ವಿಟ್ ಸ್ಮೋಕಿಂಗ್ ಆ್ಯಂಡ್ ಆಲ್ಕೋಹಾಲ್ ಆ್ಯಂಡ್ ಹೆಲ್ದಿ ಈಟಿಂಗ್ ಲಾಸ್ಟ್ ನುಮಾತ ತುಯರತ ಒಂಜಿ ಸತ್ಯನಾರಾಯಣ ಪೂಜೆ ಬುಕ್ಕೊಂಜಿ ಹವನ ಬುಕ್ಕೊಂಜಿ ನಮ್ಮ ಕಾಂತಾರ ಬುಕ್ಕೊಂಜಿ ನಾಗಾರಾಧನೆ ಆಚರಣೆ ಪಂಡ ಇನಿ ನಿಖಲ್ ಮಲ್ತಾರ ಆಟಿದ ಪರ್ಬ ಆಟಿದ ಕೂಟ ಮಲ್ತಾರೆ ನಿಜವಾದ ದೃಷ್ಟಿಡ್ ಸಾಮಾಜಿಕ ಆರೋಗ್ಯಕ್ಕೆ ಒಂದು ಭಾರಿ ಮುಖ್ಯ ಒರೆಕೊರೆ ಪ್ರೀತಿ ಬೊಲೆ ಉಂಟು ಗೊತ್ತಾಣತ ಬೇತೆ ಹೆಂಚಿನಲ್ಲೇ ಪಡ ಆಟಿದ ದುಮ್ಮದ ಬಡತನ ನಮ್ಮ ಮಜಾ ಕೂಡ ಒಂದಿಲ್ಲ ಇನಿ ಎನ್ ಪವೇ ಪಂಡ ಸುರೇನ್ ಶೆಟ್ಟಡ ಆನಿ ಬಡಪತ್ತಡ ಅವು ಮಲ್ತೊಂದಿತ್ತೀನಿ ಇನ್ನು ನಮ್ಮ ಇನ್ನು ಐಸಿರೋಡು ಮಲ್ತೊಂದಿಲ್ಲ ಅಣ್ಣ ಈಗ ಒವ್ವೇ ರೀತಿಡಿ ಮಲ್ಪಲೆ ಐಟು ಸಾಮಾಜಿಕ ಆರೋಗ್ಯ ಬೊಲೆ ಉಂಡು ಆರಾಧನೆ ಈತ 21 ನಾಗರ ಪಂಚಮಿ ಬತ್ತುಂಡು ಸಂತತಿ ಸಂಪತ್ತು ಆರೋಗ್ಯಗೂ ನಮ್ಮ ನಾಗರಾಜನ್ ಮಲ್ಪುವ ಪ್ರಿವಿಯಸ್ ಸ್ಲೈಡ್ ಪ್ಲೀಸ್ ಅವು ಭಾರಿ ಅಗತ್ಯ ಆರಾಧನೆ ನಮ್ಮ ಭೂತಾರಾಧನೆ ದೈವಾರಾಧನೆ ಈ ನಾಗಾರಾಧನೆ ಒಂದು ಓವುಲ ಮಲ್ಪಲೆ ಇನಿ ಕಾಂತಾರ ಇಡೀ ಇಂಡಿಯಾಡತ್ತು ವರ್ಲ್ಡ್ ಫೇಮಸ್ ಆತಿನ ದಾದಂಡ ನಮ್ಮ ಭೂತಾರಾಧನೆ ಇಂಪಾರ್ಟೆನ್ಸ್ ಇಡೀ ವರ್ಲ್ಡ್ ತಿಳಿದಿನಿ ಆಯ್ನ ಮಿತ್ತ ಹವನ ನಮ್ಮ ಪೂಜೆಯಲ್ಲಿ ಪುನಸ್ಕಾರಗಳು ನಮ್ಮ ಸಾಮಾಜಿಕ ಆರೋಗ್ಯ ಮಾನಸಿಕ ಆರೋಗ್ಯ ಬೊಕ್ಕ ದೈಹಿಕ ಆರೋಗ್ಯನೇ ಸುಧಾರ ಸಾಧ್ಯ ಉಂಡು ಲಾಸ್ಟ್ ಒಂದು ತುಯರತ ಆಟಿಕೆಲೆಂಜೆ ಮಲ್ಪಲೆ ಖಂಡಿತ ಮಲ್ಪಲೆ ಈತ ಜನನು ಒಟ್ಟು ಪಾಡ್ದಾರು ಈತ ಜನಕ್ಕೊಂದು ಸೇರ್ದು ಒರೆ ಅಣ್ಣ ಅಕ್ಕ ಮೆಗ್ಗಿ ಪಲ್ಯ ಪೂರ ಬತ್ತದ ನಿಕಲು ಕುಲ್ದು ಆಟಿದ ತಿಂಡಿ ತಿಂದರು ಎಡ್ಡೆಡೆ ನಿಕಲೆಗೆ ನಿಕಲ ಆರೋಗ್ಯ ಸುಧಾರುಂಡು ಅವಳು ತುಯರ ಬಿಸುಕಾಣಿ ತಂದು ಕೇರಳ ಸ್ಟೈಲ್ ಬಿಸುಕಾಣಿ ಬನ್ಪೆರೆಕ್ ನುಲ ಆಚರಣೆ ಒಂದು ಎಡ್ಡೆನೆ ಲಾಸ್ಟ್ ಗುಡ್ ಹಾರ್ಮೋನ್ಸ್ ಆ್ಯಂಡ್ ಬ್ಯಾಡ್ ಹಾರ್ಮೋನ್ಸ್ ಈ ಮಲ್ತಿನದ ಫಾಯ್ದದಾದ ನಮ್ಮ ಶರೀರೋಡು ಎಡ್ಡೆಡ್ಡ ಹಾರ್ಮೋನ್ ಪ್ರೊಡ್ಯೂಸ್ ಆಪುಂಡು ಐಟ್ ಮೇನ್ ಎಂಡಾಫಿನ್ ಪನ್ಪ ಫೀಲ್ ಗುಡ್ ಹಾರ್ಮೋನ್ಸ್ ಪಣ್ಣ ನಮ್ಮ ಪಿಟ್ಯೂಟರಿ ಗ್ಲ್ಯಾಂಡ್ ನಮ್ಮ ಮನಸ್ಸು ಖುಷಿ ಆಗ್ಬಿಟ್ಟಿಗೆ ಹೈಪೋಥಾಲಮಸ್ ಪನ್ಪುಂಡು ಮ್ಯಾಗ ಕುಸಿಟ್ಟು ದಿಕ್ಕ ಅಂಚದ ಎಡ್ಡೆ ಹಾರ್ಮೋನ್ ಡೋಪಮಿನ್ ಫೀಲ್ ಗುಡ್ ಹಾರ್ಮೋನ್ ಸೆರೋಟನಿನ್ ಸ್ಲೀಪ್ ಎಪಟೈನ್ ನಂಗೆ ಎಡ್ಡೆ ಬರ್ಪುಂಡು ಐನ ಮಿತ್ ಆಕ್ಸಿಟೋಸಿನ್ ಐಕ್ ಲವ್ ಹಾರ್ಮೋನ್ ಪನ್ಪ ಒರಿಯರನ್ ಪ್ರೀತಿ ಮಲ್ತನ ಕಂಡನಿ ಬಡೇದು ಯಾವಡು ಪ್ರೇಮಿಕ ಪ್ರೇಮಿ ಆದುಪ್ಪಡು ಬಂಜಿನಾಲ್ ಆದುಪ್ಪಡು ಬ್ರೆಸ್ಟ್ ಫೀಡಿಂಗ್ ಆದ್ಬಿಟ್ಟು ಸುರೂಟ್ ಆದಾಗ ಸೆಕ್ರೆಟ್ ಆಪಿನ ಹಾರ್ಮೋನ್ ಅವು ನಮ್ಮ ಆಕ್ಸಿಟೋಸಿನ್ ಲವ್ ಹಾರ್ಮೋನ್ ಐಟ್ ಶರೀರದ ಆರೋಗ್ಯ ಬಾರಿ ಇಂಪಾರ್ಟೆಂಟ್ ಸುಧಾರುಂಡು ಐಟ್ ಮೆಲಟೋನಿನ್ ಈತ ಬರ್ಸ ಉಂಡು ದುಂಬು ಇಜ್ಜಿ ಉನ್ನ ಮೂಡ್ ಕಮ್ಮಿ ಉಂಡು ಈತ ಮೆಲಟೋನಿನ್ ಗಮ್ಮಿಂದ ಜೋಕುಲು ತಿಂದ್ರೆ ಸುರುಮಲ್ದ ಒಲ್ಲ ಟ್ರಾವೆಲಿಂಗ್ ಮಲ್ಪನ ಆ ಗಮ್ಮಿಗೆ ತಂದುಬೋದು ಪೊರ್ಲುಡು ಜಪ್ಪುವರು ಅವು ನಿದ್ರದ ಹಾರ್ಮೋನ್ ಸ್ಯಾಡ್ ಹಾರ್ಮೋನ್ ಪನ್ಪ ಬ್ಯಾಡ್ ಹಾರ್ಮೋನ್ ಮಂಡ ದುಂಬೆ ಪಂತೆ ಕೆಟಕೊಲಮೈನ್ ಸ್ಟೀರಾಯ್ಡ್ ನಮ್ಮ ಸ್ಟ್ರೆಸ್ ಅಣ್ಣಗೆ ನಮ್ಮ ಶರೀರ ಐನು ಕಾಂಪನ್ಸೇಟ್ ಮಲ್ಪುನ ಲಾಸ್ಟ್ಗೆ ಪನ್ಪಿನ ಹ್ಯೂಮರ್ ಫಿಸಿಕಲ್ ಎಕ್ಸಸೈಸ್ ಎಂಟರ್ಟೈನ್ಮೆಂಟ್ ಗುಡ್ ಫುಡ್ ಆ್ಯಂಡ್ ಸ್ಲೀಪ್ ಇನ್ಕ್ರೀಸಸ್ ಗುಡ್ ಹಾರ್ಮೋನ್ಸ್ ನಂಗೆ ಬೋಡಾಯಿನಿ ಎಡ್ಡೆ ಹಾರ್ಮೋನ್ ಸೆಕ್ರೆಟ್ ಮಲ್ಪೆರೆ ಈತ ಮಾತ ಭಂಗ ಬರೋಡ ಹಾಪುಂಡು ಎಡ್ಡೆ ನಿದ್ರೆ ಪ್ರೀತಿ ಮಲ್ಪುನ ಯೂನಿವರ್ಸಲ್ ಲವ್ ದಟ್ ಇಸ್ ದ ರೂಟ್ ಕಾಸ್ ಆಫ್ ಗುಡ್ ಹೆಲ್ತ್ ಲವ್ ಯುವರ್ ಸೆಲ್ಫ್ ಏರ್ ಮನುಷ್ಯ ನಮ್ಮನ್ನೇ ಪ್ರೀತಿ ಮಲ್ಪೆನ ಆ ಕುಡೋರೇನು ಮಲ್ಪೆರೆ ಸಾಧ್ಯ ಉಂಡು ದಟ್ ಈಸ್ ಅ ಫಾರ್ಮುಲಾ ಫಾರ್ ಗುಡ್ ಮೆಂಟಲ್ ಆ್ಯಂಡ್ ಫಿಸಿಕಲ್ ಹೆಲ್ತ್ ಲಾಸ್ಟ್ ಕನ್ಕ್ಲೂಷನ್ ಆಸ್ ಯು ನೋ ಹೆಲ್ತ್ ಈಸ್ ಅಲ್ಟಿಮೇಟ್ ವೆಲ್ತ್ ಹೆಲ್ದಿ ನೇಷನ್ ಇಸ್ ಅ ವೆಲ್ದಿ ನೇಷನ್ ನಮ್ಮ ಒಂದು ಎಲ್ಲಿ ಎಕ್ಸಾಂಪಲ್ ನಮ್ಮ ಮಹಾರಾಷ್ಟ್ರದ ಪಾಪ್ಯುಲೇಷನ್ ಸಾಧಾರಣ 12.8 crores ఆయన అర్ధదాతల ఇజ్జి జపాన్ ఆయన పాపులేషన్ 16 కోటి 12.3 crores 42 ಬಾಂಬಾಡು ಹಿರೋಶಿಮಾ ನಾಗಸಾಕಿ ಹಿಡ್ದು ಅಕ್ಲಿಗೆ ಅಂಡರ್ಸ್ಟ್ಯಾಂಡ್ ಮಲ್ತೇರಿ ಶಾಂತಿ ಕಾಪಾಡೋಣ ಏತ್ ಇಂಪಾರ್ಟೆಂಟ್ ಇನ್ ಒನ್ ಆಫ್ ದ ವೆರಿ ಪ್ರೋಗ್ರೆಸಿವ್ ನೇಷನ್ 4th GDP ಅಕ್ಕಲ್ಲ ಇಡೀ ವರ್ಲ್ಡ್ ಲೆಟ್ ಅಸ್ ಟ್ರೈ ಟು ಮೇಕ್ ಅವರ್ ಕಮ್ಯುನಿಟಿ ಯಾನ ದೇಶದ ವಿಶ್ವದ ಪಾತ್ರನ ಮೊದಲ
ನಮ್ಮ ಪ್ರತಿ ಒರಿಲ ಆರೋಗ್ಯಕ್ಕೆ ಇಂಪಾರ್ಟೆನ್ಸ್ ಕೊರಲೆ ನಮ್ಮ ಖಂಡಿತವಾದಲ್ಲ ಒಂಜಿ ಎಡ್ಡ ಕಮ್ಯುನಿಟಿ ಬಂಟ ಸಮಾಜದಲ್ಲಿ ಹೆಲ್ದಿ ಪನ್ನದು ಮಲ್ಪನೊಂಜಿ ಪ್ರತಿಜ್ಞೆಗೆ ತಂದು ಆಯ್ನ ಮಿತ್ತ ಆ ದೃಷ್ಟಿಕೋನದ ಇದು ಆಟಿದ ಕೂಟ ಹೋಗುದಿಲ್ಲಲ್ಲ ಹೆಲ್ತ್ಗೆ ಇಂಪಾರ್ಟೆನ್ಸ್ ಕೊರಲೆ ನಿಖಲೆಗೆ ಮಂಡ ತಿಂದ್ರೆ ಬೋಡೋದು ಬೈದಿನ ಹತ್ತೀನಿ ಇನಿ ಪೂರ ಡಾಕ್ಟರ್ಗಳು ಬತ್ತಿನಕಲು ಎಂಗ್ಲ ಪ್ರಾಕ್ಟೀಸ್ ಬುಡ್ದು ಇನಿ ಡೇ ಬೈದಿನಿ ದಾಯ ಬೈದಿನಿ ಒಂಚೂರನ್ನ ನಿಖಲೆಗಡ್ಡೆ ಕೇಂದ್ರ ತಿಕ್ಕಂಡ ಜ್ಞಾನ ತಿಕ್ಕಂಡ ನಿಖಲು ಪುಂಜನಕಲು ಮಸ್ತ್ ಸಂಖ್ಯೆ ಉಳ್ಳರು ನಿಖಲ ಕಣ್ಣನೆಲ್ಲ ನಿಖಲ ಫ್ಯಾಮಿಲಿ ಸುಧಾರಣೆ ಅಂಡ ಎಡ್ಡೆ ಬಂಟ ಸಮಾಜದ ಸೃಷ್ಟಿ ಆಪುಂಡು ಬಂಟ ಸಮಾಜದ ಪುದರ್ ಆರೋಗ್ಯವಂತರು ದುಂಬು ಕ್ಷತ್ರಿಯರು ನಮ್ಮ ಕೃಷಿಕರು ನಮ್ಮ ಕರವಸೂಲಿ ಕೃಷಿ ಆಡಳಿತ ಮಲ್ತೊಂತ ನಕಲು ಗಟ್ಟಿ ಮುಟ್ಟದ ಶರೀರ ಮೀನು ಮಾಸ ತಿಂದು ನಕಲು ಆರೋಗ್ಯವಂತರು ಇತ್ತ ನನ ಈ ಬಾಂಬೆಡ್ ಬತ್ತದು ಇತ್ತಿನ ಪೂರ ನಮ್ಮ ಮಲ್ತದು ದುಡ್ಡು ಮಲ್ದ ಆರೋಗ್ಯಲ ದುಡ್ಡನ್ನ ಕೂಡ ಮಲ್ಪೊಲಿ ಆರೋಗ್ಯ ಮಲ್ಪ ಅವು ಏತ್ ಅಂಬಾನಿ ಪಾಡು ಏರೆ ಪಾಡು ದುಡ್ಡು ಆರೋಗ್ಯನ ಖರೀದಿ ಮಲ್ಪೆ ಸಾಧ್ಯಜ್ಜಿ ಲೆಟಸ್ ವರ್ಕ್ ಟುಗೆದರ್ ಟು ಮೇಕ್ ದಿಸ್ ಎ ಕಮ್ಯುನಿಟಿ ಹೆಲ್ದಿ ಆ್ಯಂಡ್ ವೆಲ್ದಿ ಕಮ್ಯುನಿಟಿ ಲಾಸ್ಟ್ ಸರ್ವೇ ಭವಂತು ಸುಖಿನ ಸರ್ವೇ ಸಂತು ನಿರಾಮಯ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖಮ ಪ್ರಯಾತ್ ಎರೆಗ್ಲ ಭಂಗ ಕೊರೊಡ್ಚಿ ಮಾತೆರೆಲ್ಲ ಸುಖ ಕೊರಲಿ ಮಾತನ್ನ ಕಷ್ಟೊಲ್ಲ ದೂರ ಮಲ್ಪಲೆ ಪಂಡದ ನಮ್ಮ ದಿನೋಲ ನಮ್ಮ ಪ್ರಾರ್ಥನೆ ಮಲ್ಪುಗ ಖಾಲಿ ನಂಕ್ ಮಾತ್ರ ಇಡೀ ವಿಶ್ವಕ್ಕೆ ಸುಖ ಕೊರೋಡು ನಮ್ಮ ಮಲ್ತಂಡ ಒಂಜಿ ಓಲು ನಮ್ಮ ಎಡ್ಡ ಹಾರ್ಮೋನ್ಸ್ ವಾಪುಂಡ ನಮ್ಮ ಸಮಾಜ ನಮ್ಮ ದೇಶ ವಿಶ್ವಲ ಐಟ್ ಪ್ರಗತಿಯಾರ ಸಾಧ್ಯ ಉಂಟು. Thank you for patient listening. Before that, onji announcement dada banda August 10 ತಾರೀಕಿಗೆ ಇಂಕಲ Association of Bunts Doctors panda we are more than 750 doctors Bombay ಐಟ್ ಡೆಂಟಲ್ ಫೀಲ್ಡ್ ಅವಲೇರು ನಮ್ಮ ಬೇತೆ ಸ್ಪೆಷಲಿಸ್ಟ್ ಸೂಪರ್ ಸ್ಪೆಷಲ್ ಜನರಲ್ ಪ್ರಾಕ್ಟಿಷನರ್ಸ್ ಹೋಮಿಯೋಪತ್ ಮಾತಾಡ್ಲವ್ಲೇರು ಇಂಕಲ ಇಡೀ ಮುಟ್ಟ ಒಂದು 32 ವರ್ಷದ ಪಿರೋದ ಆರ್ಗನೈಸೇಷನ್ ಸೈಲೆಂಟ್ ಆದಿತ್ತಂಡು ಕರ್ನ 24 ಸೆಪ್ಟೆಂಬರ್ ತಿಂಗಳು ಇನ್ನು ಒಂಚೂರು ರಿಜ್ಯುವಿನೇಟ್ ಮಲ್ತದ್ದು ಒಂಜಿ ಅಸೋಸಿಯೇಷನ್ ಬಂಟ್ಸ್ ಡಾಕ್ಟರ್ಸ್ ಒಂಜಿ ಮಲ್ದ ಎಂಕ್ಲೊಂಜಿ ಇಂದೇ ರೀತಿಡು ಒಂಜಿ ಮಲ್ಲ ಸೆಮಿನಾರ್ ದಿವೊಂದುಲ್ಲ ಥೌಸಂಡ್ಸ್ ಮಿತ್ ಎಂಕ್ಲ ಎಕ್ಸ್ಪೆಕ್ಟೇಷನ್ ಉಂಡು ಮಾತ ಒರ್ಂಬ ಎಲಾಯ್ಡ್ ಆಹಾರದಕ್ಲ ಚಾರ್ಟರ್ಡ್ ಅಕೌಂಟೆಂಟ್ ಅಡ್ವೊಕೇಟ್ಸ್ ಮಾತ ಲೈಕ್ ಬರೋಂದುಲ್ಲೇರು ದಯದೀದ್ 3 ಗಂಟೆಗೆ ಸರಿಯಾದ ಬಲೆ ನನ್ನ ಬೊಕ್ಕ ಕುಲ್ಲೆರ್ಲ ನಿಕ್ಲೆತಿಕೆರೆ ಬಂಗೊಂಡು ಎಂಕಲ 10 ಸ್ಪೀಕರ್ಸ್ ಪೂರ ಮಸ್ತ್ ಇನಿತಲೆಕ ಎಂಕಲ ಮಲ್ಪುಜ 15 ಮಿನಿಟ್ ನನ್ನ ಬಗ್ಗೆ ಪಾತೆರೊಲ್ಲೇರು ಎಂಕಲ ಥೀಮ್ ಮೇನ್ ಬಂಡ 4+1 = 100 ಇನಿ ಯಾನ 6+1 5+1 ಬಂಡೇತ ಎಲ್ಲಂಜಿ ಫಿಸಿಕಲ್ ಹೆಲ್ತ್ ಮೆಂಟಲ್ ಹೆಲ್ತ್ social health, spiritual health, plus disease-free body, you will live for 100 years. Panna unja theme do spiritual health, mental health, physical health, lifestyle diseases. ನನ್ನ ಬಗ್ಗೆ ನಿಕ್ಲೆಗೆ ಜ್ಞಾನ ಕೊರ್ರೆ ಉಲ್ಲ ಬಕ್ಕ ಸೆಕೆಂಡ್ ಸ್ಟೇಜ್ ಪ್ರೋಗ್ರಾಮ್ ಮಾತ ಉಂಡೆಂಕಲ್ಲ ಡಾಕ್ಟರ್ ಶಶಿಕಿರಣ್ ಶೆಟ್ಟರ್ ಗೆಸ್ಟ್ ಆದ ಬರ್ಪೇರು ಅಂಚದ ದಯದೀದು ರಿಕ್ವೆಸ್ಟ್ ನಿಖಲ ಬಲೆ ಈ ನಮ್ಮ ಬಂಟರ ಸಮಾದಾಯಗ ನಮ್ಮ ಈತ ಮಲ್ಲ ಡಾಕ್ಟರ್ನಾಗಲ್ಲ ಅಂಜಿ ಇಂಟೆಲೆಕ್ಚುವಲ್ ರಿಸೋರ್ಸಸ್ ಆಡೆ ಮುಟ್ಟೋಡು ಉದ್ದೇಶಡು ನಮ್ಮ ಮಲ್ತೊನ್ನಲ್ಲ ನಾನು ಜಾಸ್ತಿ ಬತ್ತನ್ನು ಬುಡದಿ ಚಿಟ್ಟಿ ಬಾಡೋರು ನಾನು ಜಾಸ್ತಿ ಬಣ್ಣನ ಬುಡದಿ ಕಿಸ್ ಬಂದು ಕಡ್ಪಡೋಲ್ಲ ಒಂಜಿ ಸ್ಟೇಜ್ಡ್ ಒಂಜಿ ಕಣ್ಣನಿ ಬುಡದಿನ ಕುಲ್ಲದೆ ಡಿ ಕೆ ಶೆಟ್ಟರ್ ನಕ್ಲಕ ಪಂಡರಿಗೆ ನಾನು ಬೇ ಕಣ್ಣನಿ ಅನ್ನ ಲೆಕ್ಕನೆ ಬಿಡೋನುಲ್ಲೇ ಆತನಾಗ ಬಿಡಿದ ಎಲ್ಲ ಚಿಟ್ಟು ಕಡಪುಡಿ ಅಲ್ಲಿಗೆ ಟಿಶ್ಯೂ ಪೇಪರ್ ಬರೀದು ಅಟ್ ಕಿಸ್ ಅಂತ ಬರೀತಲ್ಲ ಅವು ಪೋದ ತಿಕ್ಕಿನ ಕೂಡ ಬರಿತಾಯಿ ಕುಲ್ನಾಯಕ ಕೊಡನಿಗೆ ಅಷ್ಟಿಗೆ ಆಯ್ಪಂಡ ಅಂದ ಮರದೇನ ಬುಡಿದು ಈತ್ಲ ಮೋಕೆ ಮಲ್ಪಲ್ಲ ಹತ್ತು ಮರ ಮಣ್ಣಂಗಟ್ಟಿ ಅಲ್ಲಿ ಮೋಕೆ ಹತ್ತು ಕೀಪ್ ಇಟ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಸ್ಟುಪಿಡ್ ಪಂಡದು ಬರೆದು ಕಡಪುಡಿನಿ ಕೀಪ್ ಇಟ್ ಕಿಸ್ ಪಂಡ ಕೀಪ್ ಇಟ್ ಶಾರ್ಟ್ ಸ್ಟುಪಿಡ್ ಪಂಡ ಮಲ್ಲೆ ಮಲ್ಪೊಚ್ಚಿ ಎಲ್ಲೆಡು ಪಾತಿರದು ಮುಗಿಪಲ್ಲ ಅಂದ ಅಂಚನೆ ಇನ್ನು ಒಂಚೂರು ಕಿಸ್ ಬೈದಿಜಿ ಅಂಚದು ಒಂತೆ ಬತ್ತು ಪಾತಿರೋಡ ಅಂಡ್ ಸಬ್ಜೆಕ್ಟ್ ಅಂಚೆ ಇತ್ತಂಡು ಥ್ಯಾಂಕ್ ಯು ಒನ್ ಆ್ಯಂಡ್ ಆಲ್. ನಮ್ಮ ಒಂಜಿ ಕರ್ತವ್ಯ ಆಪುಂಡು ಈತ ಹೊರತು ಆರೋಗ್ಯದ ಬಗ್ಗೆ ಒಂಜಾತ್ ನಂಗೆ ಗೇನ ಕೊರದು ನಮ್ಮ ಆರೋಗ್ಯದ ಕಾಲೇಜ್ ಮಲ್ತಿನ ಡಾಕ್ಟರ್ಸ್ನಗಳಿಗೆ ನಮ್ಮ ಮಾನದಿಗ ಮಲ್ಪ ನಮ್ಮ ಕರ್ತವ್ಯ ಆಪುಂಡು ಬಜ್ಜಿ ಒಂಜಿ 5 ನಿಮಿಷೋಡು ಎಂಗುಲು ಈ ಕಾರ್ಯಕ್ರಮ ಮುಗಿತೊಂದಿಲ್ಲ. ಸಿ ದಿವಾಕರ್ ಸೆಟ್ ದಿವಾಕರಣ್ಣೆ ದಯದಿದ್ದ ವೇದಿಕೆ ಬಲ್ಲೆ ಜಯರಾಜ್ ರಾಯ್ ಬಲ್ಲೆ ಸರ್ ವೇದಿಕೆ ಬದಲು ನಮ್ಮ ಮಾತಿರಲ್ಲ ಸೇರಿದ ಮಗಲಿ ಒಂಜಿ ಗೌರವ ಮಲ್ಪುಗ ಜಯರಾಜ್ ರೈ ಬತ್ತರು
ಜಯರಾಜ್ ರೈ ಹಾಂ ಬರ್ತೀರಿ ವೆಲ್ತ್ ಕಮಾಯಿ ರಾಷ್ಟ್ರ ಹೆಲ್ತ್ ಹಾಳು ಮಾಡ್ತದೆ ಲಾಸ್ಟ್ ಹೆಲ್ತ್ ರೆಸ್ಟೋರ್ ಕಮಾಯಿ ದುಡ್ಡು ಬೇಕಾಗಿ ಬಂತು ಇದು ಮಾಡಿ ಒಟ್ಟಿಗೆ ಡಾಕ್ಟರ್ ಪೂರ ಎಣ್ಣೆ ಮುಟ್ಟಬೇಕಲ್ಲಿ ಡಾಕ್ಟರ್ ಸತ್ಯಪ್ರಕಾಶ್ ಒಂದೊಂದು ಕಾಲ ಲಂಗೋಟಿ ದೃಷ್ಟಿ ಬಂದಿದ್ದು ಬಾರಿ ಬಂದು ಎಂಟು ದೋಸ್ತಿ ಡಾಕ್ಟರ್ ಸಂಗೀತ ಆರನ ಪಪ್ಪ ಎಲ್ಲ ಊರ್ದಾರು ಅದನ್ನು ಪೊದ್ದಿರು ಐದು ಪಕ್ಕ ಆರನ ಅಮ್ಮ ಎಲ್ಲ ಪಪ್ಪನ ಊರಿದ್ದಾರೆ ಬೋಳದಾರು ಐದು ಪಕ್ಕ ಡಾಕ್ಟರ್ ಶಿರೀಶ್ ಆರನ ಪಪ್ಪ ಅಮ್ಮ ಇರುವರಲ್ಲಿ ಎಲ್ಲ ಬಾರಿ ಮುಟ್ಟದವರು ಹಾಗೆ ನಾನು ವಿಜಯ್ ಬ್ಯಾಂಕ್ ಅಂದಿನ ಬ್ಯಾಂಕ್ ಮೈನ್ ಬ್ಯಾಂಕ್ ಮ್ಯಾನೇಜರ್ ಬಂದಾಗ ಆರು ಕಷ್ಟಪಟ್ಟಿರ್ತೇವೆ ಎಬ್ಬರ ಬ್ಯಾಂಕ್ ಬಂದಿರ್ತೇವೆ ಐದು ಪಕ್ಕ ಡಾಕ್ಟರ್ ಶಿರೀಶ್ ಫಾದರ್ ಶಿವಾನಂದ ಯಾನ ಒಟ್ಟು ಒಳ್ಳೆಯ ಕಾಲೇಜ್ ಇರುತ್ತೆ 2 ವರ್ಷ ಸೀನಿಯರ್ ಇರ್ತೇವೆ ಅದನ್ನು ಮಾತ್ರ ಬಾರಿ ಜಯಂತಿ ಇದ್ದಾರೆ ಯಾರು ಒಂದೊಂದು ಸಪೋರ್ಟ್ ಯಾರು ಬರೀತಿದ್ದಾರೆ ಪೋಡಿ ಹೊಂದಿರ್ತಾರೆ ಸೊ ಈಗ ಒಟ್ಟು ಹೋದಾಗ ಡೇವಿಡ್ ಗೋಲಿ ಹತ್ತು ಲೆಕ್ಕ ಅವನಿರ್ತದೆ ಬೊಕ್ಕ ಡಾಕ್ಟರ್ ಸುನೀಲ್ನ ಪಪ್ಪ ನಮ್ಮ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಅಧ್ಯಕ್ಷರು ಐದು ಬೊಕ್ಕ ಬೈ ಮ್ಯಾರೇಜ್ ಎನ್ನ ಫಸ್ಟ್ ಕಸಿನ್ ಮ್ಯಾರೇಜ್ ಟು ಸುನೀಲ್ ಫಸ್ಟ್ ಕಸಿನ್ ಅಂತ ಮ್ಯಾರೇಜ್ ಲ್ಯಾಂಗ್ವೇಜ್ ರಿಲೇಷನ್ ಐದು ಬೊಕ್ಕ ನಮ್ಮ ಡಾಕ್ಟರ್ ಅಶ್ಮಿತಾ ಆಗ ಎಂತೆಲ್ಲ ಕೈಟೆ ಬರಲಿಕ್ಕಿರಲ್ಲ ಎನ್ನ ಬ್ರದರಿನ್ ನಮ್ಮ ಮಗಳು ಎಲ್ಲಿ ಬಾಲ್ಯ ಬೀಚ್ ಬಂದು ಒಟ್ಟು ಅಲ್ಲಿ ತುತ್ತೂರಿನವರು ಅಂಚಾದು ಇದು ಏನು ಕಾಪುಂದು ಏನು ಡಾಕ್ಟರ್ ತಗೊಂಡು ಇಟ್ಟಿದ್ವಿ ಏನು ಇಲ್ಲ ತಗೊಂಡು ಇಟ್ಲಿಕ್ಕೆ ಅಂಚಾಡು ಬೊಕ್ಕ ಇಲ್ಲಿ ನಮ್ಮ ಪ್ರೋಗ್ರಾಮ್ ಭಾಗಷ್ಟು ಲೇಟ್ ಆಡು ಐ ವೆರಿ ಸಾರಿ ಅಂಡ್ ಬೊಕ್ಕ ಇದು ಪೇಷಂಟ್ಸ್ ನೆಟ್ಟೆ ಗುದ್ದಿದ್ದಾರೆ ಯಾಕಂದರೆ ಥ್ಯಾಂಕ್ ಯು ವೆರಿ ಮಚ್ ಆ್ಯಂಡ್ ಥ್ಯಾಂಕ್ ಯು ಆಲ್ program vote of thanks here andale ini speaking lecture ಗೊತ್ತಿನ ನಾನು ಡಾಕ್ಟರ್ಗಳು ಡಾಕ್ಟರ್ ಸತ್ಯಪ್ರಕಾಶ್ ಶೆಟ್ಟಿ ಡಾಕ್ಟರ್ ಸುನೀಲ್ ಶೆಟ್ಟಿ ಡಾಕ್ಟರ್ ಸಂಗೀತ ಶೆಟ್ಟಿ ಡಾಕ್ಟರ್ ಶಿಶಿರ್ ಶೆಟ್ಟಿ ಅಂಡ್ ಅಶ್ವಿತ್ ಶೆಟ್ಟಿ ಮುಗ್ಲಿಗೆ ಬಂಟ್ಸ್ ಅಸೋಸಿಯೇಷನ್ ತರಫು ಧನ್ಯವಾದ ఒక ఇది ಸೇರಿದ ಮಾತಾ ಸಭಿಕರಿಗಳ ఒక ಅಸಿಸ್ಟೆಂಟ್ ಮಂದಿನ ಕಾಲೇಜ್ ಸ್ಟಾಫ್ ಒಕ್ಕ ಬಾಕಿ ಪೇಪರ್ ಫೋಟೋಗ್ರಾಫರ್ ಮುಗಿಲೆ ಮಾತಿರಲ್ಲ ಧನ್ಯವಾದಗಳು ಎನ್ನ ಪಾತ್ರ